ಅದು ಬರೋದು ಕಲಿತು ಚಾಲಿಯ ಅರವತ್ತೈದು ಸಮಯ ಹೋದ ಇಂಚೋ ಬೈನ वादा किया तुमने मुझे वादा किया तुमने మాస్టర్ లేరు ఎన్న క్లియర్ ఇజ్జి క్లియర్ ಸರಿ ಅಪ್ಪಜಿ ಮಾರೆ ಅದನ್ನ ಆತನ ಕ್ಯಾಮರಾ ಬರೋದಿಲ್ಲ ಬಲೆ ಬಲೆ ಮಾತಾ ಮೊಬೈಲ್ ಕ್ಯಾಮರಾ ಕರೆಕ್ಟ್ ಕ್ಲಿಯರ್ ಇಜ್ಜಿ ಶೋ ಅನಿತಾ ದಾದಾಡು ದಾಲ ಆತಿಜಿಯಾ ಮೊಬೈಲ್ದ ಕ್ಯಾಮರಾ ಕರೆಕ್ಟ್ ಕ್ಲಿಯರ್ ಇಜ್ಜ ನಮ್ಮ ಪೋತಿನಾತ ಮೊಬೈಲ್ ಹಾಳಾತನ ಫುಲ್ಲು ಡ್ಯಾಮೇಜ್ ಆತನ ಡ್ಯಾಮೇಜ್ ಬೊಕ ದಾದಮ್ಮನ ಫೋನ್ ಅಂಚೆನುಂಡು ಅಂತೆ ಸರಿ ಆಯ್ತು ಜೋ ಆಯ್ತಾ ಕ್ಯಾಮರಾ ಒಂಚೂರು ಅಂಚ ಮೋನಿಗೂ ಸಲಿ ಎಫೆಕ್ಟ್ ಕೊರ್ಪುಜಿ ದಾಲ ಹೌದಾದ ಅಂದೇ ಗೊತ್ತುಜ್ಜಿ ಹೋಯ್ನಾತ ದಾದನ ಆತನ ಮಾರ ನಂಜಿ ಸರಿ ಕಟ್ಟಡು ದಾಲ ಒಂದು ಇಜ್ಜಿಯ ಶೆಕ್ ಅಕ್ಕ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ఏం చాపుండు అంచ మల్పి లైక్ డన్ థ్యాంక్ యూ ఏం చాపుండు అద ముట మనుపు ఆయన అతాపుండు అద ఏం చాపుండు అంచ లైక్ డన్ థ్యాంక్ యూ దాదా ఎలా అర్పరా అయితే కాడు శోభా శోభక్క గుడ్ మార్నింగ్ బల శోభా బల శోభ బల ఈ పైన బన్న గప్పులు గిప్పులు హాయ్ శోభ ఇత్తే సరి అండ డిస్ప్లే చూడు తూ కరెక్ట్ క్లియరెన్స్ ఇజ్జి ಕಟ್ಟಾಪುಂಡ ಲೈವ್ ಬತ್ತುಂಡ ಜಾಗ್ರತೆ ಶೋಭಕ್ಕ ಇಜ್ಜೆ ಐಕೆ ಲೇಟ್ ಬರ್ತೀನಿ ಗುಡ್ ಮಾರ್ನಿಂಗ್ ಅನ್ನೋದು ఎందుకు ಮೀಂದಿನ ಜನ ಮೀಂದಿನ ಜನ ದೇ ಮಲ್ಲ ಮಲ್ಲ ನೀರು ಆಯ್ ನಮಸ್ಕಾರ ಎಂಚ ಉಳ್ಳಾರು ನಮಸ್ಕಾರ ಅವನ ಸಾಂಡ್ ಅನ್ನದ ಆಲ ಅವನಿನ್ಪಿನೇ ಪೂರಲ ನಿಖಲವನ ಸಾಂಡ ಮಾತಾ
ಶೋಭಕ್ಕ ಮನಸ್ಸಾಂಡ ಒಂದೇ ಸರಿ ಆಂಡ್ ಚೂಚೂರು ಆಂಡ್ ಇಜ್ಜಿನಲ್ಲ ಅಂದು ದಾದ ಕಜಿಪು ಶೋಭು ಗೀತರಾಜ್ ಹಾಯ್ ಅಕ್ಕ ಉಂಡಾರಾ ಉಂಡೆ ನಸಾಂಡ್ ಎಂಕ್ ವೆಜ್ ಫ್ರೈಡ್ ರೈಸ್ ಯಾ ಎಂಕ್ ನಂಗ್ ಪಜ್ಜಿ ನಂಗ್ ಎಂಕ್ ಪಜ್ಜಿ ನಂಗ್ ಮೊಬೈಲ್ ಚೇಂಜ್ ಮಾಡ್ತಾರಾ ಹಾಂ ಅಮ್ಮ ಒಂಜಿ ಅರ್ಧ ಮುಂಜುಲೊಟ ಯಾವ ಅಂದು ಒಂಜರೆ ಪಾಡ್ರೆ ಒಂಜರೆ ಯಾವ ಅಂದು ತಿನ್ಪು ನತ್ಯ ಅರಿಪಾಡ್ರವನ್ನಿ ಸರಿ ಇದನ್ನು ಶೋಭಾ ಅಕ್ಕ ಬಾಯ್ ದೂರ ಹೋಪಿನಿ ಬಾಯ್ ಬಂಡ್ರೆ ಕಾವ್ಯ ಅನಸ ಫ್ರಿಜ್ಜ ಕಾವ್ಯ ಹ್ಞೂ ಉಂಡಾಳು ಬಾಯಿ ಬಾಯಿ ಓಡೆ ಬಾಯಿ ಇನಿ ದೂರ ಪೋಂದಿತ್ತಾರೆ ಏಪ ಯಾನ್ ಪೋತಿದ್ದೆ ಓಡಿಗ್ಲ ಏರಿ ಹೌದಾದ ಮುಲ್ಲಪ್ಪಿ ಅವಕುರ್ಗೆ ಇರೇ ಓಲಾಂಡಲ ಒಂಜಿ ಕಡೇತ ನೆಲೆ ಒಂಚೂರು ಉಂತಲೆ ನೆಲೆ ಆಪ ಗೀತು ಬೂದಿ ಕಿಟ್ಟನ ಬೆಕ್ಕು ಬರ್ಪುಂಡು ಇತ್ತೆ ಬತ್ತೆ ಬತ್ತೆ ಮನ್ಪರಂಡ ಇದು ಬಿಡ್ಚಾನೆ ಪನ್ಪರ್ಕದ ವೇತ್ ನಾಲಿಂಚಿಯ ಪನ್ನಿ ಬಂದವರೆಲ್ಲ ಲೈಕ್ ಕೊಡಿ ಮಾರಾಯರ ಅವೇರು ಹೌದು ಏರು ಮಾರ ಪೊಸತ್ ಬಂಡಪಲಿಂಗಯ್ಯತಾ ಓಕೆ ಹಾಂ ಲೈಕ್ ಕೊಡಿ ಲೈಕ್ ಪ್ಲೀಸ್ ಎಲ್ಲರೂ ಲೈಕ್ ಕೊಡಿ ಶೋಭಾ ಎಂಗ್ ಪಜ್ಜಿ ನಂಗೆ ಕಜಿಪು ಎಂಗ್ ಪಜ್ಜಿ ನಂಗೆ ಆಂಡಲ ಕೆಮರ ಒಂಥರ ಡಲ್ಲತಾ ಬೊಕದಾದ ಶೋಭಾ ಫುಲ್ ಸ್ಕ್ರೀನ್ ಉಂಡಾ ಎನ್ನ ಸ್ಕ್ರೀನ್ ಫುಲ್ ಉಂಡಾ ಅತ್ತು ಕೋಡದ ಲಕ್ಕನೆ ಎಲ್ಲಿ ಲಕ್ಕ ತೋಜುನ ನೆಟ್ಟು ಪುರಂತ ಅವರ ಬ್ರಲ್ ನೆಟ್ಟು ಪುರ ಬರ್ಲ್ ಬರ್ಲ್ ಬ್ರಲ್ ಬರ್ಲ್ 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 ಉಂಡು ಒಂಥರ ಮನೆ ನೆಟ್ಟೆ ಅಂದೆ ಎನ್ನ ಕಳೆ ಉಂಡು ನೆಟ್ಟು ಒಂಜಿ ಬೊಕದಾದ ಜಾತ್ರೆ ಸ್ಟಾರ್ಟ್ 15ನೇಕ್ ಬರ್ಪೆ ಜಾತ್ರೆ ಬರ್ಕ ಜಾತ್ರೆ ಬರ್ಕ ಜಾತ್ರೆ ಬರ್ತಾ ಎಂಬತ್ತೆ ಇಲ್ಲೆತ್ತನ ಮಾತ್ರ ಅವ ಅಂದಿಯೇರು ಹಾರ್ದಿಕ್
పడ్ పడ్డాయి. ఇది పొరులు ಆತ ಏನ್ ಬರ್ಪೇಸಬ್ಬ ಫುಲ್ ಸ್ಕ್ರೀನ್ ಉಂಡು ಅಂದ ಕೋಡಲಕ್ಕೆ ಅರ್ಧ ಇಜ್ಜತ ಸರಿ ಅಪ್ಪಜಿ ಅಂದು ಎನ್ನ ಮೊಬೈಲ್ ಕತ್ತತ ಬತ್ತಿನಕ್ಕೆ ಒಂದು ಲೈಕ್ ಕೊರ್ದು ಪೋಲೆ ಮಾರ ದಾನ ನೆಟ್ವರ್ಕ್ ತಿಕ್ಕುಜ ಹೆಂಗ ಆನ ನೆಟ್ವರ್ಕ್ ಉಂಡು ಗೊಬ್ಬನ ಬೋಡು ಸೋಬಾ ನಿಕ್ ಏನ್ ಪೀಪಿ ದೆತ್ತು ಕೊರ್ಪೆ ಬೆಲೆ ಬೆಲೆ ತಕ್ಕ ನಿಕ್ ಏನ್ ಪೀಪಿ ದೆತ್ತು ಕೊರ್ಪೆ 0% ಉಂಡು ಏಳು ಇಜ್ಜೇರು ಮಾತ್ರ ದಾದಂದೆ ಗೊತ್ತಾ ಒಂದು ಇಜ್ಜ ಏ ತಿಕ್ಕೊಂದು ಇಜ್ಜಿ ಮಾರ ಫುಲ್ಲು ಹಾಂ ಗೊಬ್ಬರದು ಒಂದೇ ಒಂದು ಗೊಬ್ಬರ ಕೊಡ್ತೇನೆ ದಾದಿನ ಓದು ಕೊಡ್ತೀನಿ ಲೈಕ್ 3 ಉಂಡು ಓಲ್ ಹೋಗಿತಾರ ರಾಜು ನಟ್ಟಿ ಸುನಾ ಅವಸ್ಥೆ ಮಾರ ಶುರುವಾಂಡು ವೇ ಅಪ್ ಜಂಕಿ ಸುನಾ ಅವಸ್ಥೆ ಮಾರ ಶುರುವಾಂಡು ವೇ ಅಪ್ ಜಂಕಿ ಯಾನ್ ಮನ್ಪುನ ಹತ್ತು ಶೋಭಾ ಯಾನ್ ಮನ್ಪುನ ಇಂಚೊಲ್ಲೆನಾ ಮೊಬೈಲೇ ಸರಿ ಇಜ್ಜಿನ ನಾನು ಎರಡ ಬನ್ಪುನ್ ನನ್ನ ಜಾಬ್ ತೋರಿಸ್ಬಾರ್ದು ದಾದನ ಆತ ನಂದು ದಾದ ಮಾರ ಗೊತ್ತಿಜ್ಜ ನೆಟ್ವರ್ಕ್ ಇಟ್ಟು ಎನ್ನ ಮೂಲೆ ತಿಕ್ಕು ನೆಟ್ವರ್ಕ್ ಶೋಭ ಅಂದ ಯಾ ಮೂಲ ಕುಲ್ವೇತ ಎನ್ನದು ಪರ್ಮನೆಂಟ್ ಕೋಡಿ ಬರ್ ನೆಟ್ವರ್ಕ್ ತಿಕ್ಕುಜಿ ಒಂದು ದಾನ ಎನ್ನ ಸೆಟ್ಟಿಂಗ್ ಉಪ್ಪುಂಡು ಅವಲಾ ಇಜ್ಜಿ ನೆಟ್ ಸೆಟ್ಟಿಂಗ್ ಏನ ಮನ್ಪುನಂದು ಗೊತ್ತಿಜ್ಜಿ ದಾಯಿಗೆ ಅಂಚಾತ ಗೊತ್ತಾ ಒಂದಿಜ್ಜ ದುಂಬು ಕ್ಲಿಯರ್ ಇತ್ತು ನೆಟ್ ಅಂದು ಇತ್ತು ಇಜ್ಜಿ ನೆಟ್ ಪೂರ ಜನ ಪೋಯೇರು ಸಿಮ್ ಸರಿ ಉಂಡೆ ಹೆಂಗ್ ದಾದ ಮನ್ಪೊಡುಂದೆ ಗೊತ್ತಾ ಶೋಭಾ ಸೈಟ್ ಸನ್ನಿ ಮಿದ್ದು ಗೊತ್ತಿನ ಕಣ್ಣ ಬುರ್ದು ನಂದು ಲೈವ್ ಬತ್ತಂದು ಒಂಜಿ ಪ್ರಾಬ್ಲಮ್ ಆಪುಂಡು ಮಾರ ದಾಲ ಒಂಜಿ ಕ್ಲಿಯರ್ ಬರೊಂದಿಜ್ಜ ಅವು ದಾದನ ಸೆಟ್ಟಿಂಗ್ ಉಂಡಿ ಆಯ್ತು ಅವು ಸೆಟ್ಟಿಂಗ್ ಆತಿಜಿ ಗೊತ್ತಂಡ ನೆತ್ತ ಏನು ದಾದ ಮಲ್ಪುನ್ ಪನಿಗೆ ಎಂಕೆ ಮಂಡೆ ಬೆಚ್ಚಾಪುನು ಎನ್ನಗನೆ ಮಂಡೆ ಚಾಪುನೆ ದುಂಬುದ ಮೊಬೈಲ್ ಎಡ್ಡೆತ್ತಿನ ಮಾರ ಸರಿ ಮಂತ್ ಕನ್ಪುನ ಎಡ್ಡೆನಾ ಅಂದು ಕರೆಕ್ಟ್ ಇತ್ತು ತೆಜ್ಜಿ ಅವು ದಾದನ ಎಂಚಿನ ಬರ್ಪುಂಡಿಯ ಅಪ್ಡೇಟ್ ಅವು ಹೆಂಗೆ ಗೊತ್ತುಜ್ಜಿ ನೆಟ್ ಮೊಬೈಲ್ ದಾಟಿ ಪತ್ತ ಬೋಡು ನಾನು ಎರಡಾಡ್ಲ ಗೊತ್ತಿತ್ತಿನಕ್ಕೆಲ್ಲ ಕೊರೋಡು ಬೇಜನಪ್ಪುಯ್ಯ ಸತ್ಯ ಬೇಜಾರಪ್ಪನ ಎಂಕಿತ್ತೆ ಓಲ ಎಂಚಿನ ಎಂಕೆ ಬೇಜಾರ ಅಂದ್ರೆ ಸಟ್ಟಿಂಗ್ ಮಂತ್ ಕೊಡು ಹೆಂಗೆ ಸಟ್ಟಿಂಗ್ ಹೆಂಗೆ ಸುರು ಗೊತ್ತಿತ್ತು ನಾನು ಯಾರು ಹೆಂಗೆ ಒಲ್ಲೆನಾ ಆ ಒಂದು ಇಜ್ಜ ಫುಲ್ ಬ್ರಲ್ ಲೆಕ್ಕ ತೋಜೊಂದು ಪ್ರಾಬ್ಲಮ್ ಅಣ್ಣ ಮಸ್ತ್ ಪ್ರಾಬ್ಲಮ್ ಅವು ಯಾನ್ಕ್ ಗೊತ್ತಿತ್ತು ನಾನು ತೋಜುನ ಹೆಂಗೆ ಕಡೆ ಬಂದು ಕೊರಿಯರ್ ಮಾರೆ ಇಜ್ಜಿ ಕಮ್ಮಿ ತಾನೆ ಮೊಬೈಲ್ ಅಡ್ಡ ನಂದು ಇಂಚಿನ ಮೊಬೈಲ ಹೆಂಗೆ ಅರ್ಥ ಒಂದಿಜ್ಜ ಯಾವ್ದನ್ನ ಬೇತೆ ಮೊಬೈಲ್ ಇಜ್ಜಿಯ ನಿಕ್ಕದು ಎಂಚ ತೋಜು ಮೊಬೈಲ್ ಒಂಥರ ತೋಜ ಒಂಜಿ ಒಂಥರ ಮೋನೆ ಪುರ ಮಸ್ತ್ ತೋಜುಂಡಿಯ ನರಕ ಎನ್ನ ದುಂಬದ ಮೊಬೈಲ್ ಉಂಡದ ಕಮ್ಮಿ ದಾಂಡಲ ಒಂಜಿ ಬೆಸ್ಟ್ ಮೊಬೈಲ್ ಮಾರ್ರೆ ಫೋನ್ ನಂಬರ್ ಎಲ್ಲ ಕೂದು ಪಾತಿರ್ದು ಸರಿ ಮನ್ಪರ ಕೊರೋಡ ಅಂದು
ಅಜ್ಜುನೆ ಕ್ಲಿಯರಿಟಿ ಮತ್ತು ಸರಿ ಇಜ್ಜಂಬೆ ಸೆಟ್ಟಿಂಗ್ ಎಂಕ್ ಸಮ ಆಪುಜಿಯ ಕಾಪರ್ ಪುಣ ಎಂಕ್ ಇಂಚಾತಿನ ಅವು ಕ್ಲಿಯರ್ ಮಂತ್ ಕೊಡು ನನಗೆ ಎರಡು ಕೊರಪು ನೀನು ಸೆಟ್ಟಿಂಗ್ಲ ಸರಿ ಇಜ್ಜಿ ಎಂಕ್ ಸರಿ ಇಜ್ಜಿ ಒಂಥರ ತೋಜುನೆ ಎಂಕ್ ಎನ್ನ ಮನೆ ತೂನಗ ನರಕೊಂಡು ಹೌದಾ ಲೈವ್ ಸಿಸ್ಟಮೇ ಸರಿ ಇಜ್ಜಿಯಾ ಅವು ಒಂಜಿ ರೊಟೇಟ್ ಆನ್ ಉಂಡು ಅವು ಆನೇ ಉಂಡು ಮಾರೆ ಅವು ಆಫೇ ಆಪುಜಿ ಲೈಟ್ಸ್ ಆಫ್ ಉಂಡು ಲೈಟ್ ಆನ್ ಉಂಡು ಬಾ ರಾಮದೇ ರಾಮದೇ ನಮಸ್ತೆ ನಮಸ್ತೆ ನೀರು ಪಾತಿರ್ಲಿ ನೆಟ್ವರ್ಕ್ ಇಶ್ಯೂ ಸುಮಾರು ಇಶ್ಯೂ ನೆಟ್ ಇಂಕ ಅವು ಮಸ್ತ್ ಮಂಡೆ വെച്ചാപ്പുണ ಇಂಕ ಎನ್ನ ಸೆಟ್ಗ ದೇವರ 5 ಸೆಟ್ಟಿಯಾ ಮಂಡೆ ಪೂರಾಲಾಪುಣ ಇಂಕ ಊಲ ನಿಂಚೊಪ್ಪುನ ಗಿಂಚಾಯರ ಬಲ್ಲಿ ಓ ಏರಣ್ಣ ಸರಿ ತಕ್ಲುಪ್ಪೋಡು ಯಾನ್ ಒಂಜಿ ಮುಲ್ಪನೆ ಏಪಲ ಕುಲ್ಲುನವುಲೆ ಕುಲ್ಲುನಿಯೇ ಅವು ಅಂಚೆನೆ ಮಾರ್ರೆ ಸಾವು ಅವು ನೆಟ್ವರ್ಕ್ ಏ ಸರಿ ಮಲ್ಲೆಜ್ಜಿ ಪಾತೆರ್ಲೆ ಪಾತೆರ್ ನಂಚಿ ಓದಿಯೇ ತೆರಡು ಕುಲ್ಲೊಡುಗೆ ಏರ್ನ ಇರ್ನ ಮಣ್ಣೆಡು ಕುಲ್ಲಡ ಬಾತದು ಇರ್ನ ಮಣ್ಣೆಡು ಕುಲ್ಲ ಮಣ್ಣೆಡು ಕುಲ್ಲ ಯಾರು ಮಲ್ಲೆಜ್ಜಿ ಪಾತೆರ್ಲಿ ಪಾತೆರದುಲ್ಲ ಇದಕ್ಕೆ ಮಸ್ತ್ ಕಣ್ಣುಂಡು ಅಂದಿಜಿನಲ್ಲ ಸೈತ್ పోయేది ಕಟ್ಟು ಮಲ್ಪೊಡ್ಚಿನನಾ ಚಿಯಾ ಕಟ್ಟು ಮಲ್ಪುಜಿ ಮಸ್ತ್ ಕಣ್ಣುಂಡು ಗೊತ್ತುಂಡು ಇಂಕ ಮಾತ ಸೈತೇರದ ಕಟ್ಟು ಮಲ್ತಂಡ ಸೀದಾ గుడి పాడదు చెప్పా చెప్పరా చెప్పు ಸಾಪ ಏನಲ್ಲ ತಟ್ಟು ಜೋಕಿ ಅಂದು ಸನ್ ಸೌಂಡಾ ಸೌಂಡ್ ಫ್ಯಾನ್ ಸೌಂಡಾ ಫ್ಯಾನ್ కొంచెం మెల్లదిగా వెళ్తాను ఇంక సెకి ఉందండి ಯಾವುದು ಅಮ್ಮ ತೆಕ್ಕೈನಾ ಹೌ ಆರ್ ಯು ದಾದಾ ಕನ್ನಡ ತಾದೆಯಾ ರಾಮದಾಸ್ ದೇವದ ಫ್ಯಾನ್ ಸೌಂಡ್ ಬಂಡೇರು ಓಕೆ ಫ್ಯಾನ್ ಏನು ಸ್ಲೋ ಮಂತ್ ಓಕೆ ಯಾವಾಗ ಶಿಫ್ಟು ಮಾಡೋದು ನೋಡಬೇಕು ಎಂತ ಡಿಸೈಡ್ ಆಗಲಿಲ್ಲ ಇನ್ನು ಕೂಡ ಅದಕ್ಕೆ ರೀಡ್ ಮನ್ಪರೆ ಈಸಿ ಒಂದುಂಡು ಕನ್ನಡ ಎಂಚಲ ಮನ್ಪೊಲಿ ಕನ್ನಡಲ ರೀಡ್ ಮನ್ಪೊಲಿ ಇಂಗ್ಲೀಷ್ಲ ರೀಡ್ ಮನ್ಪೊಲಿ ಓದೋದು ಇಜ್ಜೆನ ಯಾನು ಅಂದ ಸಬ
ಆತಲ ಓದದಿನಲ್ಲ ಯಾನು ದೀಪಕಣ್ಣ ಇಜ್ಜೇರು ಯಾನ್ ಕೋಡೆ ಆಯ್ ಬರ್ಪೆ ಪೈನೊಂದು ಯಾನು ಎಂಚಿನ ಮಂದಿನಿ ಎಂಚಿನ ಹೌದ 2 ಜಲ್ಲ ಮಂಪಿರತಾವು ಎಕ್ಸ್ ಎಕ್ಸಲೆನ್ಸ್ ಹೊಸ ಚಿನ್ನ ಬತ್ತೀರಿ ಹಾಯ್ ದೀಪಕನ್ನೆನೇ ಆ ಜನ ಬೈಜಿ ತಾರು ನಮಸ್ತೆ ಒಂಜಿ ಲೈಕ್ ಕೊರ್ದು ಪೋಲೆ ಯಾನ ಲೈವ್ ಉಡಿತ್ತೆ ಅಂಚ ಇಂಕ್ ಹಾಯ್ ಚವೆ ಯಾನ ಬ್ಲರ್ ಮಂದೆನಾ ಅಂದು ಒಂದು ನಿಮಿಷ ಇಂಜಿರೇಕ್ ಬ್ಯಾಡ್ ಕಮೆಂಟ್ಸ್ ಬತ್ತೆಂಡ ಗೆತ್ತದಕ್ಲೆ ಅಜ್ಜಿಗೆಲ್ಲ ಸೆಟ್ಟಿಂಗ್ ಉಂಡು ಯೋಜನೆಟ್ಟು ಹಾ ದಾದಾ ದಾದಾ ದಾಲ್ ಎಜ್ಜೆ ಇಟ್ ಸೆಟ್ಟಿಂಗ್ ಉಂಡು ಬೇ ದಾಲ್ ಎಪ್ಪುನ ಇಟ್ ನೆಲ್ಪೆ ಮಾತೆಲ್ಲ ತೂಲೆ ಆಯ್ನ ನೆಲ್ಪಿ ನೆರ್ಪೆ ಈತಕ ಓಕೆ ಇಜ್ಜಿ ಇದೀಗ ಸೆಟ್ಟಿಂಗ್ ಇಲ್ಲ ಬರ್ರೆ ದುಂಬು ಚೆಕ್ ಮಲ್ಪಿ ಯಾ ಮೂಲು ಕುಲ್ಲುಜಿ ಎಂಕ ಮೂಲೆ ಎನ್ನ ತಿಕ್ಕುಜಿ ಎನ್ನ ಜಾಗಕ್ಕೆ ನನ್ನ ಜಾಗಕ್ಕೆ ನಾನು ಮೂಲ ಸ್ಥಾನಗೆ ಏನು ಪೋಂದಿಲ್ಲ ಎನ್ನ ಮೂಲ ಸ್ಥಾನಗೆ ಏನು ಪೋಂದಿಲ್ಲ ಏನು ಮೂಲ ಸ್ಥಾನ ಡೇಕುಲ್ವೆ ಓಕೆ ಎನ್ನ ಒಂದು ಮೂಲ ಸ್ಥಾನ ಯಬ್ಬಾ ಎನ್ನ ಮೂಲ ಸ್ಥಾನ ಓಕೆನಾ ಮಿತ್ತುಪ್ಪಡು ಯಬ್ಬಾ ಚೂರು ಬೇಜಾರ ಬಚ್ಚಿ ಒಂದು ರೆಟೆಗುಲ್ವೆ ಓ ದೇವಾ ಕೇರುಡ್ಚಿ ಯಬ್ಬೋ ಅಚ್ಚರಿಯಾ ಮಂಗಿ అయంచేని అయ పత్తేరినంచేని కలుక్కుని ಎಲ್ಲಂಚೇರಿ ತೆಪ್ ಎಂದಾಯ ಬೊಕ್ಕ ತನ್ನ ಅತಿಗೆ ಬ್ರೇಕ್ನೆಸ್ ಕಮ್ಮಿ ಆಪಿನೀತ ಕಾರ್ಮದ ಪೂರ ಕೊಡ್ತುನಿಯಾ ಬನ್ನಿ ಲೈವ್ಗೆ ಎಲ್ಲರೂ ಬನ್ನಿ ಗೆಂಡರ್ದಿ ಓಡ ಮೊಬೈಲ್ ನಾನು ಬೆಚ್ಚಾರ ನಂಗೆ ಸಾರು ಮಾಡ್ತೀನಿ ಗಜ್ಜಿಪು ಇಕ್ಕಾಂಡು ಶುಂಠಿ ಕಾಯಿ ಮುಂಚಿ ನೀರುಳ್ಳಿ ಮತ್ತು ಪಾರ್ದು ಶೋಕುಡು ಮಲ್ದೆ ಉಂತವ ಕೆಮರ ಅಂತ ಒಚ್ಚುವೆ ಕೆಮರ ಒಚ್ಚು ಸಾಯ್ತು ಓದಿನ ಕಾರ್ಮದ ಅಡ್ಡಾಡವತ್ತದು ಕೆಲವು ಸಟ್ಟಿಂಗ್ ಬುರುಂಡು ಗೊತ್ತಂಡ ಆ ಒಂದು ಜೇಂಕ್ ಸಟ್ಟಿಂಗ್ ಬುರ ಸಾಂಗ್ ಪಲ್ನೆ ಬರ್ಪೇರು ಬೂದಿಗಿಟ್ಟ ಬೈಜ್ಯ ಸಾಂಗ್ ಏನ್ ದಾದ ಪನ್ಪುನಿ ಗೊತ್ತಂಡ ಇಂಕ್ ಇಜಿನ ಸಾಂಗ್ ಬರ್ಪುಂಡು
ಇಂಚ ಐಜಿ ಇಂಕ್ ಸಾಂಗ್ಗೆ ಬರ್ಪುಜಿ ಖಾಲಿ ಇಪ್ಪುನಾಗ ಸಾಂಗ್ ಬರ್ಪುಣ ಇಂಕ್ ಸೋಗತ ವನ್ನಸ್ ನಂಗೆ ಇಷ್ಟ ಇಂಕ್ ಮಸ್ತ್ ಇಷ್ಟ. ದೇವ ಅಲ್ಲ ಪೋಯಿರ್ ಪೂರ ಮಸ್ತ್ ಹೆಂಗ್ ಹೊರ್ತಿಗೆಂದತ್ ನೆಟ್ವರ್ಕ್ ಇಶ್ಯೂ ಸುಮಾರು ಜನ ಹೆಂಗಿತ್ತೆ ಶಾರ್ಟ್ ವೀಡಿಯೋ ಮನ್ಪೇರೆ ಅಂದು ತಿಕ್ಕುಜಿ ಹೆಂಕ್ ಹೌದಾದನ ಇಶ್ಯೂ ಒಂದು ಬರ್ಪುಂಡಿಯ ಶಾರ್ಟ್ ವೀಡಿಯೋ ಮನ್ಪೇರೆ ಆ ಒಂದಿಜ್ಜಿ ಅದಕ್ಕೊಂದು ಗೊತ್ತಿಜಿ ಆ ಒಂದಿಜ್ಜಿ ಎಡ್ಡೆ ವನಸ್ ಅವು ಹೆಂಕ್ ಮಾತ್ರ ಮಾತಿರೆಗಳನ್ನ ಗೊತ್ತಿಜಿ ಮಾರ್ರೆ ಶಾರ್ಟ್ ವೀಡಿಯೋ ಮನ್ಪೇರೆ ಆ ಒಂದಿಜ್ಜಿ ಸಾಂಗ್ ಇಂಚ ವೀಡಿಯೋ ಮನ್ಪನಾಗ ಸಾಂಗ್ ಸೆಲೆಕ್ಟ್ ಮನ್ಪದ ಅಲ್ಪ ಅವು ಹೆಂಕ್ ಸೆಲೆಕ್ಟ್ ಮನ್ಪನಾಗ ಐಟ್ ಇಶ್ಯೂ ದಾದನ ಬರ್ಪುಂಡಿಯ ಅಂಚಿನ ದಾದನ ಬರ್ಪುಂಡು. ಅಜಯ್ ಸೂರ್ಯ ಮಸ್ತ್ ಉದ್ದುಂಡು ಐಕ್ ಹಾಯ್ ಶೋಭು ಓ ಹೆಲೋ ಹೆಲೋ ಗೀತಕ್ಕ ಬೈಜ್ಜಿ ಹೆಲೋ ಹೇಳಿ ಮಾತಾಡಿ ಕನ್ನಡನ ತುಳು ಮಾತಾಡೋದಾ? ನಾವು ಮ್ಯಾಂಗ್ಳೂರ್ನವರು. ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರು. ನಿಮ್ದು ಯಾವ ಊರು? ಏಪ ನಿನ್ನ ಲೈವ್ ಶೋಭಾ ಟುಗೆದರ್ ಲೈವ್ ಮಂತೆ ಕೋಡೆ ಒಂಜಿ ನರಮಲ್ಲ ಜಾಯಿನ್ ಆಪುಜಿ ರುಪಡೇಟಿ ಪನ್ಪೆ ಟುಗೆದರ್ ಜಾಯಿನ್ ಆವುಲತ ಮೆಲ್ಲ ಆಫ್ ಪೇ ಮಲ್ಪೊಡತ ಆಫ್ ಪೇಸ್ ಫಸ್ಟ್ ಮನ್ಪೊಡು ಐಟ್ ಟುಗೆದರ್ ಬರ್ತೇನಲ್ಲ ಬ್ಯಾಕ್ ಕ್ಯಾಮರಾ ಮಂತದ್ದು ಮನ್ಪೊಡು. ದಾದೆ ಎಸ್ ಪಿನಿ ಎಸ್ ಪಿನಿ ಬಂಡ ಎಲ್ಲ ಆಫೀಸ್ ಮಲ್ಪೆ ಲಿಂಕ್ ಪಾಡೆ ಎಲ್ಲ ಇಂಬೇರೆಗ್ ಫಂಕ್ಷನ್ ಉಂಡು ಅಂದ ತೂಕ ಮನ್ಪೆ ಮದನ ಸತೀಶ್ ಕುಮಾರ್ ಹಾಯ್ ಅಕ್ಕ ಎಂಚ ಉಳ್ಳಾರು ವನಸಾಂಡ ಎನ್ನ ವನಸ ಎಕ್ಕಡೆ ಆತಂಡು ನಂಗದ ಕಜ್ಜಿಪತ್ತ ಅಂಚ ದಾದಿ ಎಸ್ ಪಿ ಪಂಡ ಸ್ಪೆಷಲ್ ದಾದೆ ಎಂದು ಬನ್ನಿ ಅಂಚನಾ ಆಯ್ ದಾದೆಯಾ ಬೇತ ಬ್ಯಾಡ್ ಕಮೆಂಟ್ ಪಾಡ್ನ ಶೋಭಾಯೇ ಶೋಭಾ ಬ್ಯಾಡ್ ಕಮೆಂಟ್ ಇತ್ತನ ಅದೇ ದಕ್ ಅಂಚ ಕೇಂಡರ ಎಂಕಿನಿ ಮೀನು ನಂಗ್ ಪಜ್ಜಿ ಶುಂಠಿ ಕಾಯಿ ಮುಂಚಿ ಮತ್ತೆ ಪಾಡ್ದು ಸಾರು ಮಂದೆ ಗೊತ್ತಂಡೆ ಶೋಕಾತನು ಉಂಡೆ ಉಂಡೆಜಿ ವ್ಲಾಗ್ ಇಜ್ಜಾ ವ್ಲಾಗ್ ದಾದ ಮನ್ಪುನು ಪನ್ ಪಕ್ಕಿಲ್ ಮೂಜಿ ನೀರೇ ತಮ್ಮರಾಣಿ ಪದ್ಯ ಮತ ಪನಂದು ಬಂತೀನಿ ನೀರೇ ತಮ್ಮರಾಣಿ ಪದ್ಯ ಪುರ ಪಾಡ್ದು ಪದ್ಯ ಪನಂದು ಪಂದಿತ್ತೀನಿ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕುದುಂಡುಗೆ ಎಕ್ಕಸಕ ಬಲ್ಲೆ ಎಕ್ಕಸಕ ಗೊತ್ತಿಜೆ ಎಂಕ್ ಹಾಯ್ ಹಾಯ್ ಸುರತ್ಕಲ್ ನಮಸ್ತೆ ಬೊಕ್ಕ ಏನ್ ಚೊಲ್ಲರು ಯಾನ್ ಮಸ್ತ್ ಹುಷಾರುಳ್ಳ ಈರೇನ್ ಚೊಲ್ಲರು ಪೊಡ್ಜವೆ ಓ ಅಂಜವೆ ಒಲ್ಲರ್ ಮಾರೇರು ಕೂ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟ್ ಒಂಜಿ ಕಿನ್ನಿಗಿರಿಕ್ಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂರುಡು ಇತ್ತಿನ ಸಂಸಾರ ಎಲೆಗು ಸಂತಸ ಉಂಡುಗೆ ಇದೇ ನಾ ಯೂಟ್ಯೂಬ್ ವೀಡಿಯೋಸು
ಪುಂಡಿ ಅಂದ ತುಯ್ಯಾರ ಅಂಚೆನೆ ತೂಪುನ ಮಾತ್ರ ಒಂಜಿ ಲೈಕ್ ಮಾತ ಕೊರಡು. ಹಾಯ್ ವನಿತಾ ಒಂಜಿ ಚಾಪ್ ದಿಲೆ ಎಂಕ್ ವೆಜ್ ಎಂಕ್ ಮೀನು ಪುಂಜವೆ ಕೋಡೆ ಟೈಟ್ಗೆ ಅಂದಿ ಫುಲ್ ಟೈಟ್ ಪಾತೆರಜಿ ಆಮಕ ಸೀದ ಪೊಜ್ಜಿ ಎತ್ತೀನಿ ಅಲ್ಪ ಜೆತ್ತೀನಿ ಬಿದೆ ಜಾಲ್ಡ್. ಓಕೆ ಬೆಲೆ ಬೇಗ ಓಕೆ ಲೈಕ್ ಕೊರಿಯಾ ಅಂದೆ ದಾದ ಉಂಡು ವನಿತಾ ತಿಂಡಿ ತಿಂಡಿ ಪುಂಡಿಗೆ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ. ಓ ಶೋಭಾ ಓ ವನಿತಾ ಶೋಭಾ ಓ ಶೋಭಾ ಅಲಾ ತಪಲ ಇಸ್ ಕಮಿಂಗ್ ಕೋಡೆ ಫುಲ್ಲು ಮಾರ ಪುಂಜಗು ಮಾ ತೈಟಿ ಪುಯ್ನಿ ಪುಂಡಿಗಸಿ ವಾಟ್ ಇಸ್ ದಿಸ್ ಸುಕ್ಕ ಮುರಣಿದ ದಕ್ಕ್ಯಾರ ಓಯ್ ಕೋರಿ ದೆತ್ತಯ್ಯ ಹೋಯ್ತಾ ಇರೋದಕ್ಕೊಚ್ಚು ಬನ್ನಿ ಎಂಚಿನ ದಕ್ಕೊಚ್ಚು ಬನ್ನಿ ಮಾರೇರು ತೆತ್ತಿದ ಕಜಿಪು ದಕ್ಕೊಚ್ಚು ಬಿಡಿಸಿ ದೀತ ಇರು ಬತ್ತಿಜಾರ ಯಾಕ ಯಾನೆ ತಿಂಡೆ ಪುಂಡಿ ಇರು ತಿನ್ನೆ ತಪಲ ಯಾನು ಜಾತ್ರೆ ಡುಲ್ಲೆ ಗರಡಿ ಮಸ್ತುಂಡು ಗೋಡೆ ದಾದ ಮಾತ ಉಂಡು ತಿಂಡಿ ಅಂದ ಓ ತಪಲೆ ಸಚಿನ್ ತಪಲೆ ಯಾನು ಕೊರಿ ಯಾನು ಕಾರಿಂಜಗ್ ಪೋರೆಂಡು ಪೋ ಪೋ ಏಪ ಎಲ್ಲೆ ಗರಡಿಡು ದಾದುಂಡು 15ಕ್ಕೆ ಸ್ಟಾರ್ಟ್ ಮಾಲುಂಡಾ ಇಜ್ಜಿಯೇ ಯಾನು ಇಲ್ಲಡುಲ್ಲೆ ವನಿತಾ ಕೋಡೆ ಕೋಡೆ ಆಟಗೆ ಪೋದಿತ್ತೆ ಕಾಟಿ ಪಲ್ಲಾಡು ಮಂಗ ಕಾಟಿ ಪಲ್ಲಾಡು ಕೋಡೆ ಓಲಿ ಆಟ ಎತ್ತೀನಿ ಉಂಡು ಬಲೆ ನಂಗೆ ಮೀನು ಎಂಚ ರೇಟು ನಂಗೆ ಮೀನು ಎನ್ನ ಫ್ರೆಂಡ್ ಇಲ್ಲಡ ಕಂತೀನಿ ಅಲ್ಲಿಗೆ ಮಸ್ತ್ ಕಂತಿತ್ತೇರಿಗೆ ಜಾಸ್ತಿ ಆತನ ಬಂದು ಹೆಂಗೆ ಕೊಂತ ಕಂತು ಕೊರಿಯಲ್ಲ ಅವಿನ ಫ್ರಿಜ್ ಇರ್ದೀನಿ ಮಂತೆ ಕಜ್ಜಿಪುಲ ಆಯ್ಕಿತ್ತನು ನಂಗೆ ಜಾಸ್ತಿ ರೇಟ ಹಿಂಗೆ ಮಸ್ತ್ ಇಷ್ಟ ಆಯ್ತು ಆಯ್ತು ಮಾಸೇಜ್ ಕಾಲಿ ನಂಗೆ ಮುಳ್ಳು ಆಕೆ ಟೈಲರ್ನ ಗಣೇಶ್ ಕಟ್ಟೆಡು ಬೋಳಿ ಮಗನೇ ನೀನು ಯಾರಂತ ಗೊತ್ತಾಗ್ಲಿಲ್ಲಲ್ಲ ಸಿಕ್ಕು ಮಾರಾಯ ನಿನ್ನ ಕೈಗೆ ಒಮ್ಮೆ ಚರ್ಬಿ ಎಲ್ಲ ಇಳಿಸ್ಲಿಕ್ಕೆ ಉಂಟು ಯಾರಂತ ಗೊತ್ತಿಲ್ಲಲ್ಲ ನೀನು ಗೊತ್ತಾಗಬೇಕು ನನಗೆ ಯಾರಂತ ಆಯ್ತಾ ನಿನ್ನ ನಾನು ದುರ್ಬಿನಿಟ್ಟು ಹುಡುಕ್ತಾ ಇದ್ದೇನೆ ಆಯ್ತಾ ದುರ್ಬಿಂದಿದ್ದು ನಾಡೊಂದಿಲ್ಲ ನಿನ್ನ ನಾನು ತಿಕ್ಕಡೊಂದು ಪೊಂಜು ಹೊಸ ಮೊಬೈಲ್ಗೆ ತಂಜ ಇಜ್ಜಿ ಒಂದು ಕುಡಂಜಿ ಮೊಬೈಲ್ ಸಿಂಪಾಡ್ನೆ ಅಲ್ಲ ಸೈಯರ್ ಅವೇ ಅಲ್ಲ ಮೊಬೈಲ್ ಸರಿ ಇಜ್ಜಿ ಅಂಚ ನೆಕ್ ಪಾಡ್ನೆ ಆಯ್ತಾ ಕ್ಯಾಮರಾ ಪೂರ ಕರೆಕ್ಟೇ ಇಜ್ಜಿ ಎಂಕ್ ವಿಡಿಯೋ ಕಾಲ್ ಮಂತನಲ್ಲ ಬ್ರರ್ಲೇಜು ಸರಿ ತೋಜ್ಜಿ ಎಂಕ್ ಡಿಸ್ಕೋ ಇಷ್ಟ ಎಂಕ್ ಡಿಸ್ಕೋ ಶಾಂತಿ ಇಷ್ಟ ವನಿತಾ ಮಸಾಲ ದೋಸೆ ಉಂಡ ಹನಿ ಹಾಯ್ ಸಿಸ್ ಹಾಯ್ ಹನಿ ಹೇಗಿದ್ದೀರಾ ಹೊಸ ಮೊಬೈಲ್ ಐಫೋನ್ ಗೆತ್ತನ್ ಬೇ ಒಂದು 50,000 ಕುರ್ಮಾರ ಇದೆ ಅದೇ ತನ್ವೆ ಎಲ್ಲಬಹುದು ಕೋಡೆ ಆತ ಕೋಡೆ ಆಟಗು ಬತ್ತಿತ್ತರ ಯಾನ್ ಬೈಜ್ಜಿ ಏರ್ಲ ಬೈಜ್ಜಿರ ಆಟಗು ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಹನಿ ಮಲ್ಪೆ ಬಲಿ ಶೋಭಾ ಸಿಸ್ ಹಾಯ್ ಯಾನ್ ಪದರ ಮುಟ್ಟ ಇತ್ತೆ ಬಕ್ಕ ಪೋಯ್ನಾ ಅವು ಒಂತೆತ ಇತ್ತೆ ಜಾಸ್ತಿ ಇಜ್ಜಾತ ಆಟ ಐಫೋನ್ 14 ಪ್ರೋ ಅವೇ ದೆತ್ತ ನೋಡೊಂದಿಲ್ಲ ಅಜ್ಪಸಾರ ಕಡುಪುರ್ಲೆ ಅಣ್ಜವೆ ಹಾಯ್ ಚೂರು ಇತ್ತೆ ನಂಗೆ ನಾಲ್ಕು ಕರಿ ನಿಂಗೋಗು ಎಂದ್ರಡಿ ಹಾಯ್ ಚೋರು ಉಂಡುತ್ತಾಯ್ತಾ ನಕ್ಕು ಕೊಕ್ಕೆ ನಂಗೆ ವನಿತಾಗದ ಅದು ಸ್ಪೆಷಲ್ ಇಲ್ಲೇ ಚೋರು ಉಂಡುತ್ಲ ಇಲ್ಲೇ ನಕ್ಕು ಫಿಶ್ ಕರಿ ಅವಳಿಗೆ ಬೇಡ ಅವಳು ತಿನ್ನಲ್ಲ ಸೋಬಕ್ಕ ಅಕ್ಕ ಎಲ್ಲ ಗರಡಿಗೆ ಜಾತ್ರೆ ಉಂಡ
ಎಂಕ್ ಪರಿಯರೆ ಕಾಸಿಜ್ಜಿ ಮಾರೆ ಒಂಜಿ ಐನು ತಿಕ್ಕಲಿ ವೆಜ್ ಮಾತ್ರ ಫ್ರೈಡ್ ಅತೆ ಅಂಚ ಎಲ್ಲ ಉಂಡು ಒಂದು ಜನಕ್ಲೆನ ಪ್ರೋಗ್ರಾಮ್ ಉಂಡು ಜೋಕ್ಲೆನ ಪ್ರೋಗ್ರಾಮಾ ಸರಿ ಸರಿ ಜನಕ್ಲ ಪ್ರೋಗ್ರಾಮ್ ಬಂದು ಓದಿನ ಮಾರೆ ಜೋಕ್ಲ ಪ್ರೋಗ್ರಾಮ್ ಉಂಡಿಗೆ ಮಾತ ಪೋಲೇವೆ ಬಲೆ ತಿಕ್ಕಗ ಸಚ್ಚು ಎಂಕ್ ಗೊಪ್ಪುನಾವ ಏನಿಗೆ ವೆಜ್ಜಿಡ್ ಆಯ್ನಿ ವನಿತಾ ಇನಿ ಶೋಭಗ್ಲ ವೆಜ್ ಮಾತಿರಗ್ಲ ವೆಜ್ಜೆ ಹಾಯ್ ನಾಗವಲ್ಲಿ ಮ್ಯಾಮ್ ನಮಸ್ತೆ ಇರೇ ನಾಗವಲ್ಲಿ ಈ ಸರ್ ತಿನ್ನತ್ತೆ ಬೇರಿಟೆ ಬರ್ಪಲ್ಲ ಉಂತುಲೇನೆ ಎಲ್ಲ ನಾಗವಲ್ಲಿ ಬರಡು ಬೊರ್ಚಿ ಜೋಕ್ಲೆನ್ನ ಎದುರು ಮರ್ಯಾದಿದೆ ಪರೆಗ ಆಯ ಪನ್ವೆತ್ತು ಶೋಭಾನಿಕ್ಕೆ ಮರ್ಯಾದುಂಡಾ ಅಂದು ಬೊಕ ಎರೆಗದ ಅಂದು ಮಾಲ್ಗ್ ಕಾಸು ಕೊರ್ಲೆ ಮಾರ್ರೆ ಇರಿಗ್ ವೆಜ್ ಹತ್ತತೆ ನಂಗ್ ಕಜಿಪು ಬಂಡ ಎಂಕ್ ನಂಗ್ ಕಜಿಪು ಶೋಭಗ್ ವೆಜ್ ಬೋರ್ಮಂಡೆ ಕಾಕಾ ಕಾಕಾ ಎಂಕ್ ಕೋರಿ ಜಗದೀಶ್ ಜಗು ಮ್ಯಾಮ್ ಜಪ್ಪಿನ ಮೊಗರುಡು ಕಂಬಳ ಉಂಡು ಬಲೆ ಎಲ್ಲವೇ ಓ ಜಪ್ಪಿನ ಮಗಡು ಕಂಬಳನಾ ನೇ ಅಲ್ಪ ಇರ ಎರ್ಮೆ ಬೋಡ ಆಯನ್ಲೆತ್ತ ಬಲೆ ಸಚ್ಚು ಒಂಜಿ ಆಯನ ಕೆಕ್ಕಿಲಿ ಕಟ್ಟದು ಬಲಿಪಲೆ ಒಂಜಿ ಪೊನ್ನು ಎರ್ಮೆಗೆ ಆನೆ ಎರ್ಮೆ ಇರ್ಲಿ ಆಯನ ಕಟ್ಲೆ ಬಲಿಪೆ ದಿನೋಲವೇ ಅದೇ ಅಂದಿಯೇ ಅಂದ್ ಮ್ಯಾಮ್ ಸಚ್ಚುನು ಲತಂಪೋಲೆ ಪೊನ್ನು ಎರ್ಮೆ ದೊಟ್ಟಗೆ ಮೇನ್ ಬಿಡ್ಲಿ ಬರ್ತೇರು ಬರ್ತೇರು ಚೆನ್ನಯ್ಯ ಕರೆತ ಎಂಗ್ ದಿನೋಲ ಕೋರಿ ಅವಡು ಅಂದ ಎಂಗ್ ಕೋರಿ ಬನ್ನಗ ಆಸೆ ಆಪುನು ಕೋರಿಲ ಮೂಡೆಲ್ಲ ಮನ್ಪೊಡು ಎಂಗ್ ದಿನೋಲ ಕೋರಿ ಅವಡು ತಿನ್ನೆ ಸರಿ ಕೋರಿ ಬೊಕ ಮೂಡೆ ಮನ್ಪೊಡು ಅದೇ ಸೂಪರ್ ಆಪುನು ಕಜಿಪ್ಲ ಎಂಕೆಲ್ಲ ಇಲ್ಲಾಡು ಕೋರಿ ಮೂಡೆ ಬರ್ದು ಇಲ್ಲಾಡು ಎಂಕ ಅವು ಯಾವನ ಸುನ್ಪುಜಿ ಬೊಕ ತಿನ್ನಂದೆ ಎಂಕೆಲ್ಲ ಮಟನ್ ಅಲೆ ಮಟನ್ಗೆ ಪಾಪ ಅಗ್ಲೆಂದಾಯೆ ಅಂಚ ಬನ್ ಪರೀರ್ ಬಾಯ್ ಏರ್ಮೆ ಒಟ್ಟಿಗೆ ಕಟ್ಟುವೆ ಅವಿ ಏರು ಫಸ್ಟ್ ವಿನ್ನರ್ ಕೊರ್ಕವೆ ನೇ ಬಾಯ್ ಏರ್ ಮೇಲೆ ಪೆಟ್ಟು ಬಂತ ಪೋಪೇರಿ ಹಾಕಲು ಬಾಯ್ ಏರ್ ಮೇಲೆ ದೊಟ್ಟು ಕೊರ್ನ ಪೊನ್ನೆ ಏರ್ ಮೇಲೆ ಪೊಂಡ ಪೆಟ್ಟು ಬಂಪುಜೆ ಬಲಿಪಿ ಫಾಸ್ಟ್ ಕೋರಿ ಬೊಕ್ಕ ಮಾಲುಂಡು ಗ್ರೀನ್ ಚಿಕನ್ ಮಲ್ಪೊಡು ಮೂಡಿಗ ಸೋ ಕಾಪುನ ಎಂಕ್ ಚಿಕನ್ ಓ ಮಂತ ಕೊರ್ನ ಸುಕ್ಕ ಓಕೆ ಗ್ರೀನ್ ಓಕೆ ರೆಡ್ ಓಕೆ ಬೋಲ್ದಕ್ಕೆ ಪೂರ ಓಕೆನೆ ತಿಲ್ನೆ ಸರಿ ಓಕೆ ಮೇಡಮ್ ಆಯ್ ತಪಲೆ ಬಲ್ತಿ ಸಚ್ಚು ಇಜರ ಕೇಂದೊಲಿತ್ತು ಕೋರಿಗೆ ಮಾಲ್ಬೋಡು ಈರ್ ಮಾಲ್ ಪರ್ಪುಂಡು వచ్చి ಪೂರುಂಡು ಬರೆ ಬಾಯ್ ಮ್ಯಾಮ್ ಗುಡ್ ನೈಟ್ ಮೇಡಮ್ ಸ್ವೀಟ್ ಡ್ರೀಮ್ಸ್ ಥ್ಯಾಂಕ್ ಯು ಓಕೆ ಬಾಯ್ ನಮ್ಮ ಇಲ್ಲಡು ಮಾಲಿಜ್ಜಿ ಬೆರಿ ಪೊಡಿ ಮಲ್ಪರೆ ಕೆಲವುಂಡು ಕೋಲುಲ್ಲ ಕೋಲುಂಡಿಗೆ ಉಲ್ಲೆ ಉಲ್ಲೆ ದೊಡ್ಡ ನಿನ್ನ ಹಚ್ಚಿಕೊಡು ಮಾಲುಂಡು ಬಲೆ ಏರಿಗೆ ಮಾತಾಬೋಡು ಅಲ್ಲ ಯಾರು ಬರ್ಪೇರು ಅನ್ನೋಮಿನುಲೇರತೆ ಆಂಜೋ ಬರ್ಪೇರು ವನಿತಾ ಎಲೆಂಜಿ ಬನ್ನಗ ಪುಳಿ ಮುಂಚಿ ಮಲ್ಪಲೆ ಬೊಕ್ಕ ಕಂಬಲ್ಲ ಕಂತದಿಲೆ ಓ ಲೈಟ್ ಕಂಬವ ಮಂಡರಾಯ ನೀನು ಊಸು ಬಿಡುವಾಗ ಜೋರು ಸೌಂಡ್ ಮಾತ್ರ ಬರುತ್ತಾ ಅಥವಾ ಬೇರೆ ಸೈಲೆಂಟ್ ಮೇಲೆ ಮಾತ್ರನಾ ಸಚ್ಚು ನೀನು ಎಂತ ಜೋರು ಬಿಡುವಾಗ ಸೌಂಡ್ ಬರ್ತದಾ ಸೈಲೆಂಟಾ ಅದು ನಿನ್ನ ಅಪ್ಪನಲ್ಲಿ ಕೇಳು ಮಲ್ಪೆ ಬಲೆ ಸಚ್ಚು ನಿಂಗೆ ಎಂತ ಹೇಗೆ ಬರ್ತದೆ ಸಚ್ಚುನ ಹತ್ರ ಕೇಳಿ ಅವನು ಹೇಳ್ತಾನೆ ಆಯ್ತಾ ಯಾರೋ ಅದು ಮಂಡರಾಯನಾ ಮಂಡರಾಯ ತೊಳ್ದ್ರ ರಾಯ ಹತ್ತವು ಮಂಡುಗೆ ಆಯಗ್ ಬತ್ತು ಕೆಬಿ ಕೊರ್ರೆ ಪಲ್ನೆ
ಭತ್ತದ ಪೂಕಿ ಬಂದಾಗ ಬರ್ಪ ನನ್ನ ಕಮೆಂಟ್ಸ್ ಓದಿ ನಗಬೇಡಿ ಪ್ಲೀಸ್. ನಾನೊಂದು ಹೇಳ್ತೀನಿ, ನೀನು ಊಸ್ ಬಿಡುವಾಗ ಜೋರ್ ಸೌಂಡ್ ಮಾತ್ರ ಬರುತ್ತಾ? ಅದು ನೀವು ಕೇಳಿ ಮಾರ, ಯಾರ ಕಿವಿ ಉಂಟಲ್ಲ ಅವರ ಬ್ಯಾಕ್ ಸೈಡ್ ಕುಂಡೆ ಹತ್ರ ನೀಡಬೇಕು ನೀವು. ಅಲ್ಲೇ ಮಲಗಬೇಕು. ಸಚ್ಚಿನ ಹಿಂದು ಬದಿ ಮಲಗಿ, ಗೊತ್ತಾಗ್ತದೆ ಏತು ಕಾಸು ಬೋಡಿಯೇ. ಮತ್ತು ಮುಸುರೆ ಬಲ್ಲೆ ಸ್ಮೆಲ್ ಸ್ಮೆಲ್ ಅಂದು ಮಾರ ವಾಸನೆ ಬಿಡೊಂದು. ನೀವು ಅಲ್ಲಿ ಕೂತ್ಕೊಳ್ಳಿ, ಯಾರು ಬಿಡ್ತಾರೆ ಅವ್ರ ಮನೆಗೆ ಹೋಗಿ ಆಯ್ತಾ. ಉಲ್ಲಲ ಅರ್ಜುನು ಏನ್ ಟೈಟ್ ಆತೆ, ಟೈಟ್ ಆಂಡ ಚೆಪ್ಪಲೆ ಬರೀಟು ಲೂಸ್ ಮಂಪ್ಲೆ ಪೂರ ಟೈಟ್ ಆಂಡ. ಓಲ್ ಬಸ್ ಸ್ಟ್ಯಾಂಡ್ ചെയ്താರ ಟೈಟ್ ಅದು ಇಲ್ಲ ചെയ്താರ. ಅದೇ ಕತ್ತಿ ಬಾಡ್ವೆ ಪಾಡ್ಲೆ ಪೂಕಿ ಬೋಂಡ ಕೇನರ ಬರಲಿ ಆಯ್ಡನಕ್ಕೆ ನೋಡಿ ಇರ್ನಾನ ಸಾವಯದ ಇರ್ದಾದೆ ಓ ಉಲ್ಲಲ ಅರ್ಜುನ್ ದಾದೆ ಬಾಡ್ನು ಕತ್ತಿ ಪಾಡ್ವೆ ಏರೆಗೆ ಬಾಡ್ವಾರ ಕತ್ತಿ ಉಂಡಾ ಕತ್ತಿ ಓ ಇಲ್ಲದ ಪೆರದೆನನ ತರಕಾರಿ ಮುರ್ನನ. ಓ ಮಂಡುರಾಯ, ನಿನ್ನ ಅಪ್ಪನ ಮೇಲೆ ಆನೆ ಆನೆ ಹಾಕಿ ಹೇಳು, ನೀನು ಉಸು ಬಿಟ್ಟಿಲ್ವಾ ಅಂತ. ಯಾನ್ ಮಲ್ಲ ರೌಡಿ ಆವಡುಲ್ಲೆ ಈರು ಮಲ್ಲ ರೌಡಿ ಆವಡ ಕತ್ತಿ ಬತ್ತಂದಾದ ತಿರ್ಗಲೇ ಬೀಜ ತಿರ್ಗಲೇ ತಿರ್ಗೊಂದು ಬೀಜ ಪೋಲೆ ಏರಾಂಡ ತಿಕ್ಕುವೇರು ಸುರೂಟು ನಾಯಿ ಪುಚ್ಚೇನು ಕೆರ್ರೆಗಳು ಕಲ್ಪಲೆ ಅವೇ ಎಲಿ ಬೆರಿ ಬತ್ತಲೆ, ನಾಯಿ ಬೆರಿ ಬತ್ತಲೆ, ಪುಚ್ಚೆ ಬೆರಿ ಬತ್ತಲೆ, ತಲವಾರು ಬರ್ತದೆ ತಿಕ್ಕಡ ಓಕೆ. ತಲವಾರು ಬರ್ತದೆ ಒಪ್ಪಿದಾಡ್ದ್ರು ಗ್ಯಾಜು ಒಬ್ಬರು ಇದ್ದಾರೆ ಬರ್ತಾರೆ ಕತ್ತಿ ಬತ್ತು ಉಬ್ಬರು ಗುದ್ದಾರೆ ಬರ್ಪೆರಿಗೆನ ಕತ್ತಿ ಬತ್ತೊಂದು ಇರ್ನ ಬಂಜಿ ಪಾಡ್ವೆ ಬಿಸತಿ ಏರ್ನ ಬಂಜಿಗೆ ಏರ್ನ ಬಂಜಿ ಬಿಸತಿ ಪಾಡೋರು ಯಾರು ಬತ್ತು ಬಂಜಿ ಬಿಸತಿ ಪಂಡ ಪಿರೋಡು ಬರೋಡು ಇರ್ನ ಮನುಷ್ಯರುಡ ನಾಯಿ ಬೆಟರ್ ಮನುಷ್ಯರದಿಲ್ಲ ನಾಯಿ ಬೆಟರ್ ಓಕೆ ಅಂದು ಐಕೆ ತಿಂಡಿ ಪಾಡಿನ ಮನದಾನೆ ಅವೇ ಟೈಮ್ ಬತ್ತು ಬೀಲಾಡವನು ಇರ್ ಪಾಡ್ಲೆ ಕತ್ತಿ ತೂಪನ್ ಬಿಸತಿ ಪಾಡ್ಲೆ ಇರ್ ಪಾಡೋಡು ಯಾನ್ ತೂಡು ಅವೇ ಎಡ್ಡ ಬಾತಾರೆ ಇರ್ನ ಸುರೂಟ್ ಇರನ್ ಬುಡ್ತಾಲತೆ ಅಲೆಗ್ ಪಾಡ್ಲೆ ಇರ್ನ ಬ್ರೇಕಪ್ ಆತಲತೆ ಅಲೆನ್ ಪಾರ್ದು ಇರ್ರೌಡಿ ಅಲೆ ಅತ್ತ ಸೋಬಾ ಇನಿದಾನೆ ಇರೇ ಕಪ್ಪು ಕಪ್ಪು ತೂ ಅತ್ತೆ ಯಾನ್ ಕತ್ತಲ್ಲ ಲೈಟ್ ಬಾರ್ದಿಜಿ ಯಾನಿಂಚ ಲೈಟ್ ಬಾರ್ದಿಜಿ ನಾನು ಕತ್ತಲೆ ಗುಲ್ದೆ ಲೈಟ್ ಅವಳುಂಡು ಬೊಲ್ಪುಂಡತೆ ಅವಳು ಯಾನಲ್ತು ದಿಂಚಿ ಬತ್ತೆ ವನಿತಕ್ಕ ಒಲ್ಲೆ ಅವು ಲೈಟ್ ಕಮ್ಮಿ ಪೆಟ್ಟು ಕಮ್ಮಿ ಆಯ್ತು ಲೈಟ್ ಕಮ್ಮಿ ಬಕ ವನಿತಾ ನಮ್ಮ ಮಂಚೇನೈತಿ ಜೀವ ಹೋದರುನು ಈ ಜೀವಕ್ಕೆ ಜೀವೇ ನೀನು ರೈಟ್ ಪಲ್ಲೆ ಟ್ಯೂಬ್ಲೈಟ್ ಪಾಡ್ಲೆ ಪೊಂಜಬೆ ಎನ್ನ ಟ್ಯೂಬ್ಲೈಟ್ ಇಜ್ಜೇನೆಟೆ ಪೂರ ಪೋತ ಸಮಾಚಾರ
ಇನ್ನ ಫ್ರೆಂಡ್ ಗೌತು ಅಬ್ಬಿ ಇಜ್ಜೆರಾ ಯಾ ಇಜ್ಜೆ ಬಾರೆ ಓಡಿ ಪೋತೆರ ಅಂದೆ ಗೊತ್ತಾ ಒಂದಿಜ್ಜಿ ಎಂಚಿನ ಮಾತ ನಾಟಕದಕ್ಕಲು ಬರ್ಪೇರಿಂದೆ ಬಂಡ್ರ ಆಪು ಜೆಂಕ್ ಅರ್ಥ ಅಂಡ ಸಬಾ ನಿಕ ಅರ್ಥ ಅಂಡ ಸಮಾಚಾರದಾದ ಪನ್ಪುನಿ ತಿನ್ಪುನಿ ಐನು ತಿರ್ಗಲೆ ವನಿತಾ ಓ ಶೋಭಾ ಓ ಅಂದ ಓಡೆ ಪೋಪುನಿ ಅವ ಐಡಿ ಉಂಡ ಎರೆ ಗೊತ್ತು ಶೋಭಾ ಕಲ್ವೇದಿಗೆ ಇರ್ನದಾದ ಕಂಡರೆ ವೈದಲಿಯಾಲು ಹಾ ಶೋಭಾ ಕಲ್ವೇದಿ ಬಂಡ್ರೆ ಇರ್ನ ಕಂಡ ತುಪ್ಪೋಡು ದಾದ ಅಂಡಲ್ಲ ದಾದ ಕಂಡರೆ ವೈದಲಾಲು ಪಾಡ್ವೆತ್ತೆ ದಾದೇನು ಏರ್ಲೆಜ್ಜೇರ್ ಏರ್ ಕಲ್ವೇದಿಯಾ ಈ ಕಲ್ವೆದ್ದಿಗೆ ಐಕೆ ಬನ್ನಿ ನಿನ್ನ ದಾದ ಕಂಡರೆ ಬೈದಿ ನಿಂದು ನೀನು ನಿಕ್ಲೆ ಬತ್ತದ ಒಂಜಿ ಪೊನ್ನುಲೆಗೆ ಮರೆದು ಕೊರ್ರೆ ಗೊತ್ತೇ ಇಜ್ಜ ಒಟ್ರಾಸಿ ಕಲಿವೆ ಬಂದು ಒಂಜಿ ಬ್ಯಾಡ್ ವರ್ಡ್ಸ್ ಪಾತೆರಂದೆ ಎಪ್ಪಡ ನಿಗಲೆಗ್ ಅವ ದಾಯಿಗೆ ಪೊಂಜುಲೆಗ್ ಮತ್ತೆ ಅಂಚ ಬನ್ಪುನಿ ಒರಿಲೆಜ್ಜೇರು ಮಾತೆರ್ಲೆಜ್ಜೇರು ಇನ್ನ ಲೈವ್ ಬೋರ್ ಅಂಚನ ಎಡ್ಡೆ ಲೈವ್ ಇತ್ತಿನಡೆ ಪೋಲೆ ಮಲ್ಲೆಜ್ಜಿ ಇಂಕಾಪುಂಡು ಇಂಕಲ್ಲ ಎನ್ನ ನೆಡೆ ಉಳ್ಳೇರು ತಕ್ಲೆ ಮತ್ತ ಬೋರ್ ಆಪು ಜಡ್ಡೆ ಉಳ್ಳೇರಿ ಎನ್ನ ಮಂಡೆ ತಿರ್ಗುನು ಮಾರ್ರೆ ಇರಿಗೆ ಓಲ್ ಮಾತ ಎಂಟರ್ಟೈನ್ಮೆಂಟ್ ಕೊರ್ಪಿರ ಅಡೆ ಪೋಲೆ ಓ ಉಲ್ಲಾಲ ಅರ್ಜುನ್ ಐಕೆ ಆ ಜನಕ್ಕೆ ರೀಪ್ಲೇ ಕೊರ್ಪುಜಿ ರೆಸ್ಪೆಕ್ಟ್ ಕೊರ್ಪುಜಿ ಆ ಜನ ಅಂದ್ ಎನ್ನ ಲೈವ್ ಬೋರ್ಗೆ ಓಕೆ ಎಡ್ಡ ಎಂಟರ್ಟೈನ್ಮೆಂಟ್ ಕೊರ್ಪು ನಡೆ ಪೋಲೆ ಉಲ್ಲಾಲ ಅರ್ಜುನು ಅವೇ ಎಂಗೆ ದಾಲ ಬೇಜಾರಿಜ್ಜಿ ಎಂಕೆ ಏತು ಜನ ಬತ್ತದ ಪಾತಿರರು ಆ ತೇಟೆ ಪಾತಿರುವ ಗೊತ್ತಣ್ಣ ಎಂಗ್ಲಿಗೆ ಏತು ಜನ ಎಂಟರ್ಟೈನ್ಮೆಂಟ್ ಕೊರ್ಪಿರ ಎಂಕ್ಲೆ ಆ ತೇಟೆ ಇಲ್ಲ ನಲಿಪೆರ ಮಾತ ಆಪುಜಿ ಗೊತ್ತಣ್ಣತೆ ಹಾಯ್ ಓಕೆ ಮಂಡೆ ತಿರ್ಗುಳ ತೋಜುಜಿ ಅಲ್ಲ ವನಿತಾ ನಿನ್ನ ಮಂಡೆ ತಿರ್ಗುಡ ಒಂಚೂರು ತೋಜ್ಪಲ ವಿಡಿಯೋ ಎಂಕು ತೂಡು ನಿನ್ನ ಮಂಡೆ ತಿರ್ಗುಣ ಗರ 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 ಗರನೆ ಗರ ಗರನೆ ಓ ಉಲ್ಲಲ್ಲ ಅರ್ಜುನು ಇರು ರೌಡಿ ಅವಡಾ ಕುಡ್ಲಾ ಬತ್ ಬೀಜಾರ ತಲ್ವಾರ್ನ ಕಂಡುದು ಐಡಿ ಮಲ್ತದು ಮುಲ್ಪ ಡ್ರಾಮಾ ಮಲ್ಪನಕುಲು ಬರ್ಪುನ ಬುಡ್ಚಿ ಅಂದು ಬುಗರಿ ಲೆಕ್ಕ ತಿರ್ಕೊಂಡ ವನಿತಾ ಮಸ್ತ್ ತಿರ್ಗುಡು ಮಾರ ಜೆಪ್ಪು ವನಿತಾ ಲಕ್ಕೊರ್ಸಿ ಜೆಪ್ಪು ಚೆತ್ತದ ಮೊಬೈಲ್ ತುಲ ಆಡ್ಜ ವಂಚೇನೆ ಬನ್ಪುನು ಅಲ್ಲಿಗೆ 500 ರೂಪಾಯಿ ಕೇನ್ನಾಗ ಅಲ್ಲೇ ತರ ತಿರ್ಗುನು ಅತೆ ಆಣ್ಜವೆ ಓ ಆಣ್ಜವೆ 500 ರೂಪಾಯಿ ಕೇನ್ನಾಗ ಅಲ್ಲಿಗೆ ತರ ತಿರುಗುನಿ ಗಿರಿ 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 ಇಂದು ಕೋಳೆ ಜಾಸ್ತಿ ಆತರಾಗ ಕೋಡೆ ಜಾಸ್ತಿ ಅಲೆಗ್ಲಾತಿನ ಎಂಕ್ಲಾತಿನ 2 ಜನ ಎಂಕ್ಲು ಫುಲ್ ಟೈಟ್ ಯಾಲ ಮನಿತಲ್ಲ ಐನದಕ್ಕೇನು ಮಾರ ಇಜ್ಜಿ ಅಂಚ ಕೊರ ಏನು ಐನದೇಕೇನು ಸ್ವಲ್ಪ ವನಿತ ಕೊರಡ್ಚಿ ಇನಿ ಹೊರ ಕೊರ್ದು ಅಭ್ಯಾಸ ಮಾತ್ರ ಎಲ್ಲೆಲ್ಲ ಕೇನು ಬೇರಾರು ನಿಂಡ ಇತ್ತೆ ಫೇಕ್ ಐಡ್ ಕಮ್ಮಿ ವನಿತ ಐನು ತಿರ್ಗಲೇ ಇತ್ತೆ ಫೇಕ್ ಐಡಿ ನೆಂಗ್ಲು ಪೂರ ಬ್ಲಾಕ್ ಮಂತಿನೆಟ್ಟು ಫೇಕ್ ಐಡಿ ಇಜ್ಜಿ ಈಜಿನ ರಾಸಿ ಬತ್ತುಕುಲ್ದು ನೆಟೆ ಪೊಜ ಕೋಡ ನೈಟ್ ಕಿನ್ನೆಕ್ ಬುರ್ದಿ ಕನಿಕ ಬುರ್ದಿನ ಅಂದಿಯೇ ಕಾಣ್ಲಕ್ಕ ಬತ್ತೀನಿ ನಾನು ಎನ್ನ ಮಂಡೆ ತಿರ್ಗುನವ್ರೆ ಇಂಕ ಒಂಥರ ಸರಿ ಜಲ್ಲಕ್ಕ ಒಂಥರ ಒಂಜಿ ಅಂಚೆನೆ ಇಂಕ್ ಒಂಜಿ ಮೀನು ತಿಂದನ ಬರ ಎನ್ನ ಮಂಡೆ ತಿರ್ಗುಡು ಹಾ ಅಮ್ಮ ಅಮ್ಮ ಚೆತ್ತಿನ ಈ ಡೈಲಿ ಲೈವ್ ಬರ್ಪಾರ ಯಾಂದಿನೋಲ ಬರ್ಪೆ ನರಮನಿಯ ಇಜ್ಜಿಗೆ ಡೈಲಿ ಬರೋದ ಬಕ ಯಾಂದಿನೋಲ ಬರ್ಪೆ ಲೈವ್ ಬರ್ಪು ನಾಕಲು ಬರ್ಪೇರು ಗೊತ್ತಂಡೆ ಉಲ್ಲಲಾರ್ಜುನು ಉಲ್ಲಲಾರುನು ಅರ್ನ ಇಷ್ಟ ಅರ್ನ ಇಷ್ಟ ಅವ ಮೀನು ತಿಂದಿನಿ ಪೊಂಜವೆ ನಂಗಿಯೇ
ನಂಗೆ ಮಗ ನಿಂಗೆ ಎಲ್ಲ ತೋಜುಜೇರು ಅವಂಚೆನೆ ಇರ್ತೈತೆ ಎಲ್ಲ ಬರ್ಪುಜೇರು ಮಾರ ತುಂಬ ಎಡ್ಡೆ ಬರಂತೀರು ಆದ ವಿಷಯ ಅಂದೆ ಗೊತ್ತಿಜ್ಜಿ ಕೆಲವೇರೇನು ಮಾತ ಪೋದು ಪನ್ಪೇರು ಅಡೆ ಪೋಡ್ಚಿ ಇಡೆ ಪೋಡ್ಚಿ ಒಂದು ಕೋ ಕೋಡಿ ಬೈದ್ದೀರಾ ಹಾಂ ಪ್ರಕಾಶನ್ನೇ ಇಜ್ಜೇರು ನಂಗೆ ಮಗ ನಿಂಗೆ ಗೀತು ನಮ್ಮ ರಿಕ್ಷಾ ಡ್ರೈವರ್ ಇಜ್ಜೇರು ಮಾರ ನಂಗದು ಮಾಸದ ಮರ್ಡರ್ ಎಂಚಿನ ಪ್ರಕಾಶನ್ನ ಇಜ್ಜಿ ಮಾರ್ರೆ ಅದು ಆಲಿಜ್ಜಿ ಇನ್ನ ಟೈಮಿಂಗ್ ಎನ್ಮ ಮುಪ್ಪ ಐದು ಐಕೆ ಅಂದು ಟೈಮ್ ತತ್ತನ ಬರ್ಪುಜರ್ ಅಂದು ಗೀತಾ ಇರೇನಾ ವಾಯ್ಸ್ ಮಸ್ತ್ ಇಷ್ಟ ಅಕ್ಕ ಕೇನೇರೆ ಅಂದ ಕೆಪಿತ ಕೈತಲ್ದಿ ಜೆಪ್ಲೆ ಅವ ಪದ್ಯ ಬರ್ಪೆ ಅವು ನಿನ್ನ ಅಮ್ಮೆ ಜೈದಿನ ಓಕೆ ಅಂದು ಯಾನ ಮೆಸೇಜ್ ರೀಡ್ ಮಂತಿಜಿ ಶೋಭಾವು ಉಲ್ಲಾಲ ಅರುಣ್ಣ ಮೆಸೇಜ್ ರೀಡ್ ಮಂತಿಜಿ ಯಾನು ಸಯ್ಯಡ್ ದಾದಾಂಡು ఆయన ಕಮೆಂಟ್ಸ್ ತೂಲೆ ಮಿತ್ ಯಾನ್ ತುಯ್ಯ ಯಾನ್ ರೀಡ್ ಮಂತಿಜಿ ಬುಡ್ಡಿಯಾನ್ ಅಯ್ಯ ಒಟ್ರಾಸಿ ಪಾತಿರದುಲ್ಲೆ ಪರಾಕಾಶರೇ ಬತ್ತೇರು ಎನ್ಮಗಂಟೆ ದಾದೆ ಎನ್ಮಗಂಟೆ ಸಾವಯನ ಅಂದು ಅಯ್ಯ ಉಲ್ಲಾಲ ಅರುಣ ಅದು ಬಾರಿ ಬಂಗ ಉಲ್ಲಾಲ್ದೆ ಅದು ಸಾವಯನ ಅನ್ನೆರೆ ಅಡ್ಡಬುರುಂದೆ ಮಾಲ್ ಹೆಚ್ಚಿನೇ ಮಾಲ್ ಪರ್ಪಿನಿ ಅಲ್ಲಿ ತೋಡು ನೀರಿಜ್ಜ ಕುಲ್ಲುಗನ ಪರಿಯಾರ ಈ ಸರ್ತಿ ಓಲ್ಲ ಜಾಗಿಜ್ಜಿ ನಿಕ್ಲೆ ಕುಲ್ಲಾರ ಆ ವನಿತನಿಲ್ಲ ಜಾಗಿಜ್ಜಿ ಓಲ್ಲ ಜಾಗಿಜ್ಜಿ ದೂರ ಪೋಲೆ ಮಾರೆ ಎನ್ಮ ಪಿ ಎಂ ಆವ ಬುಕಾಯ್ಗು ಬ್ರೇಕಪ್ ಆ ಒಂದಿಪ್ಪ ಅಂದು ವನಿತನ ಇಲ್ಲಗು ಪೋಪಿನ್ ಪೋಲೆ ಪೋಲೆ ಈ ಎನ್ಮ ಉಪ್ಪಗೆ ಬರೋಡು ನನ್ನ ಬರ್ಪೆ ಬಲೆ ನನ್ನ ವನಿತಾ ಇವೆ ಎಮ್ಮ ಬರುಚಿ ಮಾರೆ ನರಕ ಆ ಇವೆ ಎನ್ಮ ಪಿ ಎಂ ಬೊಡ್ಚಿ ಮಾರೆ ನರಕವಾಲ್ ಓ ವನಿತಾ ಎನ್ನ ಪರಬು ಉಂಡು ಇನ್ನ ಪರಬು ಓಡೆ పోతున్నాయి దాదా మారే గీతా గుడ్ నైట్ అక్క గుడ్ నైట్ గీతా స్వీట్ డ్రీమ్ థ్యాంక్ యూ బత్తిని కొంచెం లైక్ కొద్దు పోలే అంచెని సబ్బా ఇచ్చిన సబ్ మంత్ పోలేవే రోయల్ స్టగ్ బ్లెండెడ్ బుక్క రోడ్ రోలర్ రెడ్ బ్లూవా ఇంక రోడ్ రోలర్ రోడ్ రోలర్ ಎಲ್ಲ ಮೀಟ ಅವರುಂಡು ವೆಲೆಂಟೈನ್ಸ್ ಡೇ ಆತ ವಾ ಎಲ್ಲ ಆತ ಎಲ್ಲ ಎಂಕ್ ವೆಲೆಂಟೈನ್ಸ್ ಇಜ್ಜಿಯ ಎಲ್ಲ ಬ್ಲ್ಯಾಕ್ ಡೇ ಅರ್ಥಂಡ ಬ್ಲ್ಯಾಕ್ ಡೇ ಅವು ಬೇತೆಲ್ಲ ಇವುಡು ನೇಲೊಂದು ಇಪ್ಪು ಅಂದು ಓ ವನಿತಾ ಅನ್ನನ್ನ ಜೌತ್ರೆ ಮಲ್ಪೆರೆ ಪ್ರಕಾಶನ್ನೆ ಮಾಲ್ ಬರೋಡು ಪರ್ಲೆ ಮಾಡ್ಬೋದು ಅರ್ನ ಬ್ಲೆಂಡರಿಗೆ ನಿಕ್ಲೆ ಬಿಡ್ದು ಖಾರ ಕಡಿದಿರೊಂದಿಲ್ಲ ಶೋಭಕ್ಕ ಪದವಿಗೆ ಬಲೆ ಅಲ್ಲ ಬ್ಯಾಗು ಎನ್ನ ಬ್ಲೆಂಡರ್ ಬೇಕು ರಾಯಲ್ ಸ್ಟಗ್ ಜಾಸ್ತಿ ಕೊರತೆ ನನ್ನ ಪ್ರಕಾಶನ
ಓ ಹೊಚ್ಚವೆ ದಾದೆ ಅಯ್ಯ 90 ಬರೋದಿಲ್ಲ ಜಾಸ್ತಿ ಮಾತಾಡಲ್ಲ ಯಾರು 90 ಬರಂದ ಕೊಂಚ ಖಾರ ಕಡ್ಡಿದ್ದು ನೋಡೋದು ಖಾರ ಕಡ್ದು ಬಾಯಿ ಬರ್ ಚಪ್ಪೆ ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಸ್ವಾಡಿಜ್ಜಿ ಕೇಂದ್ರಜ್ಜಿ ಸ್ವಾಡಿ ಅಮ್ಮೇರ್ ಪೊಲೀಸಾ ಎನ್ನ ಅಮ್ಮೇರ್ ಪೊಲೀಸ್ ನಿನ್ನ ಅಮ್ಮ ಟೀಚರಾ 90ಗೆ ನೀರು ಮೈತಾರ ಅಣ್ಣ ಅಣ್ಣು ಅಣ್ಣ ಆ ಪೊಂಜು ತೂಲೆಗೆ ನಿಂಗುನು ಖಾರ ಕಡ್ಡಿಯೇ ನಿಕ್ಲೆ ಬೇಜಾರು ಬೊಚ್ಚಿಂದ ಅಲ್ಲ ಒಂದು ಜನ ಬಚಂಗಾಯಿ ಬತ್ತೇರು ಬಚಂಗಾಯ್ದಿಲ್ಲಿ ಸ್ವಲ್ಪ ಸ್ವಲ್ಪ ನೀರು ಉಂಡು ತೂಲೆ ತೋಡು ಉಂಡು ದೀಪು ಒರೀಲ ಇಜ್ಜರು ಮಾರ ಅಪ್ಪೆ ಟೀಚರ್ ಅತ್ತು ಎನ್ನ ಕ್ರಸ್ ಟೀಚರ್ ಅಲ್ಲ ರಡ್ಡು ಬಚ್ಚಂಕಾಯಿ ಉಂಡು ತಿಲ್ಲೆ ಆಯ್ ಶೋಭಕ್ಕ ಓ ಸಿಪ್ಪುದಾರೆ ಕೋಡೆ ಒರೀಲ ಟುಗೆದರ್ ಲೈವ್ ಆಯ್ ಬರ್ಪೆ ಬಂದು ನಾನು ಟುಗೆದರ್ ಮಂದಿನ ಮಾರ್ರೆ ಮಂಗೆ ಬೈದಿನ ಇಜ್ಜಿ ಅನ್ನನ್ನ ಹೋಲ್ಲರು ಒಂತೆ ಪರ್ಲೆ ಮಾರ್ರೆ ಪ್ರಕಾಶರೇ ಬೊಕ್ಕ ಸಮಾಚಾರ ಓ ಪ್ರಕಾಶನ ಓ ಪ್ರಕಾಶರ 50 ಇರ್ಗಲೆ ದೀಪಕನ್ನ ವಿರಿ ಲೈವ್ ಗೊಂಜಿ ಬೊಲ್ಪು ಇತ್ತಿಲೆಕ ಪೂರಲ್ಲಿ ಇತ್ತ ಪಾಡ್ವೆ ಟುಗೆದರ್ ಬರ್ಪೆ ಪಾಡಿ ಬರ್ಪೆ ಇತ್ತ ಪಾಡ್ರೆ ಆಪುಜ ಫಸ್ಟಿಗೆ ಪಾಡ್ದೋಡು ಮಾರಾಯ ಟುಗೆದರ್ ಇತ್ತೆಂಚ ಪಾಡ್ ನಾನು ಹೆಂಗೆ ಗೊತ್ತಿಜ್ಜಿತ್ತ ಟುಗೆದರ್ ಬರ್ಪೆ ಸ್ಟಾರ್ಟಿಂಗ್ ಆಡ ಮತ್ತೆ ಪೋದು ಬರೋಡ ಟುಗೆದರ್ ಬರೋಡ ಯಾನುಲ್ಲ ದೀಪ ಶೋಭಕ ಬತ್ತೇರು ಗಾಡಿ ಬಾಡ್ರೆ ಎಲ್ಲೋ ಆಯ್ ಪಂಜವೆ ಕಿಶೋರ್ ಬಲ ನಾ ಮಂಜಿ ಖಾರ ಕಡ್ಲಿದ್ದೀನಿ ಕಾ ಹೆಂಗೆ ಗೊತ್ತಿಜ್ಜಿ ಎಂಚಪ್ಪ ಅಂದು ಬಾರ್ದು ಎನ್ನ ಎಲ್ಲ ಟುಗೆದರ್ ಲೈವ್ ಉಂಡು ಐವ ಮೂರಿ ತಿದ್ಗಂಡ ಅವಪಿರ ತಿರ್ಗಲೆ ಬಡ್ಚಿ ಲೈವ್ದ ಜನಕ್ಕಲು పోవేరు ಟುಗೆದರ್ ಬರ್ಪುಂಡ ಲಿಂಕ್ ಪಾಡ್ವೆ ಅವ ಪಿನ್ ಎಂಚ ಪಿನ್ ಮನ್ಪೇರವೆ ನಾನು ಪಿನ್ ಮಂದೀಪ ಏರೆಗ್ಲ ಬತ್ತ ಪೋಲಿ ಲೈವ್ ಇದು ಎತ್ತಿನಕ್ಳು ಮಾತ್ರ ಯೂಟ್ಯೂಬ್ ಎತ್ತಿನಕ್ಳು ಮಾತ್ರ ಎಲ್ಲ ಮರ್ಪೆ ಆಫೀಸ್ ವನಿತಾ ఓ పంజవే ఓ వనిత ఏదైనా ఊర్దక్కులు మళ్ళా కంజూసి దాయిగ ఆన్ పేస్ మల్పుజ్జి లైవ్ ಹೊರತಜ್ಪಾವು ಕನಿ ಕಾಪಜವು ಯಾನ್ ಪಾಡುವೆ ಏರ್ ಬರ್ಪೇರು ತೂಕ ಫಸ್ಟ್ ದೀಪ ಬರ್ಪೇರ ಶೋಭಾ ಬರ್ಪಲ್ಲ ಅಂದ ಏರೆಗ್ಲ ಜಾಯಿನ್ ಅವಳಿ ಓಕೆ ವನಿತಕ್ಕನ ಉಳ್ದಕ್ಕಳಿಗೆ ಮುಲ್ಪ ಕಂಜೂಸು ಉಪ್ಪುನ ಕಂಜೂಸು ಯಾನೊಂಜಿ ಜನಟ ಸಬ್ಸ್ಕ್ರೈಬ್ ಲಿಸ್ಟ್ ಡೈಲಿ ತೂಪೆ ಡೈಲಿ 50 ಸಬ್ಸ್ಕ್ರೈಬರ್ ಆ ಒಂದುಂಡು ಒಂಜಿ ಜನಕ್ಕೆ ಏರಿಯಾ ಏರ್ ದೀಪವು ಮಾತ ಬಲೆಲ್ಲ ಇವಾಗ ಬಚಕಾಯಿ ಬರ್ತೀನಿ
ಇಂಚ ಪೋಂಡ ಕಮ್ಮಿದ ರಕ್ಷಿತ ಶೆಟ್ಟಿ ಅವರ ಈ ಭಾರತಕ್ಕ ದಾದಾ ಎಂಚ ಪಂಡ ಕಮ್ಮಿದ ರಕ್ಷಿತಾ ಶೆಟ್ಟಿ ಅವೇರು ಆವೇರು ಈ ಭಾರತಿ ಅಕ್ಕ ದಾಯಿಗೆ ದೀಪು ನೀ ಕಮ್ಮಿ ಬೇಲ ಲಿಸ್ಟ್ ಸೂಪನ ಹೆರಿಗೆ ಏನವು ರಿಗುಲು ಕಂಜುಸು ಎಂಕಾ ಒಂದು ಇಜ್ಜಿ ಯಾನ್ ಏರ್ಲ ಇಜ್ಜಿರು ಮೇನ ಬಚ್ಚಂಕಾಯನ ತಾರದ ಮರ ತಾರದವ್ರು ಕರ್ತ ಕೆರಡಿದ್ದೆ ಇರೇನ ಊರ್ದಕ್ಕುಲ್ ವನಿತಾ ಈರ್ ಕಂಜೂಸ್ ಭಾರತಿ ಅಕ್ಕಗ ಡೈಲಿ 50 ಸಬ್ಸ್ಕ್ರೈಬರ್ ಜಾಸ್ತಿ ಒಂದುಂಡು ಬೋಳಿ ಮಗನೇ ನೀನು ನಂದು ಸಬ್ಸ್ಕ್ರೈಬರ್ ಲೀಸ್ಟ್ ಅದು ನೋಡುದಾ ಹಾಂ ಯಾಕೆ ನೋಡುದಾ ನಾನು ಸ್ವಲ್ಪ ಸಸ್ಪೆನ್ಸಲ್ಲಿ ಇರಲಿ ಅಂತ ನಂದು ಸ್ವಲ್ಪ ಆಫ್ ಮೌಂಟೇನ್ಸ್ ನಾನು ಹತ್ರ ಬರ್ತಾ ಇದ್ದೇನೆ ಅಂದೆ ದಿನ ದಿನ ಅನ್ಭವ ಅಲ್ಲಿಗೆ ತಿರ್ಗುಂಡ್ಗೆ ಅವೆಂಚದು ಬಿನಿ ಅವೆ ಚೆನ್ನ ದೀಪು ತುಪ್ಪೆ ಅತ್ತ ದೀಪು ಅವೆಂಚದು ಪುನಿಯಾ ಓಕೆ ವನಿತ ಗುಡ್ ನೈಟ್ ಶೋಭಕ್ಕ ತುಲಿ ಈ ಭಾರತಕ್ಕ ಬೋಲಿ ಬಗಪ್ಪ ನೀರ್ನಿ ನೆರ್ರೆ ಆಪ್ ಜೈರೇಗ ಭಾರತಕ್ಕ ಆಲೆರೋಡ ತುಕ ಇಜ್ಜಿ ಮಾರ್ರೆ ಕಂಜುಸು ಎಂಕೆಲ್ಲ ಮಾತಾ ತೋಪುಜ್ಜಿ ಆ ಜನ ಪೊಂಜವೇ ಗುಡ್ ನೈಟ್ ದಾದಾ ತಿರ್ಗುನಿ ವನಿತ ಮಂಡ ತಿರ್ಗುಂಡಿಗೆ ಬೊಕ್ಕ ಹೆಂಚ ಮಾಡೋಡಿತ್ತು ಸೊ ಹೆಂಗೆ ತಿರ್ಗದು ಮನೆಗೆ ಮಂಡೆ ತಿರ್ಗುನು ಮಾರ್ರೆ ಅನ್ನುವನ ದೂರ ಬಲಿಪುನು ಅರೆಗ್ ಜೋರು ಅಲ್ಪ ಮೀರ್ ಅರ್ನ ಎಲ್ಲ ಅರೆಗು 14 ತಾರೀಕು ಅರೆಗು ಎಲ್ಲ ಗಿಫ್ಟ್ ತೆತ್ತಂಡು ರೆಂಡು ಒಂತಲೇ ಬಲೆ ಬ್ಲೆಂಡರ್ ಬೈಕ್ಡಾ ಅವ ಪೂರ ಆಪುಂಡು ಮುರನಿ ಮುಟ್ಟ ಮುನ್ನೂತ್ತ ಮುಸ್ಸರ ಆಜುನುತ್ತ 52 ಇತ್ತಡು ಇತ್ತೆ 80 ಸ್ವಲ್ಪ ಹೋದಿತಾ ದಿಕ್ಕು ಮಾರಲು ಬೇಗ ಬಾಲೆ ಬಕ ಒಂದು 4 ಬರ್ತಿ ಮನ್ಪುಲೆ ಎಂದು ಹೌದಾದು ಗೊತ್ತುಂಡ ಲೈವ್ ಕರೆಕ್ಟ್ ಇತ್ತು ದಿನಕ್ಕೆ ಲೈವ್ ಡೇ 10 ಇರೋ 3 ಇರೋ 2 ದಿನ 20 ಬತ್ತಿತ್ತೇರು ಬಕ್ಕ ಐನು ಎನ್ಮ 10 2 ಅಂಚೆತ್ತನು ಲವರ್ ಇತ್ತನತ ಗೆತ್ತನು ನಮ್ಮ ಲವ್ ಟು ಇಜ್ಜ ಓನ್ಲಿ ಪರ್ಪನೇಟ್ ಮಾತ್ರ ಲವ್ ಸಾಹಸ ಬಚ್ಚಿ ಇನ್ನ ಲವ್ ಮಂಪರ ಬಂತಿನ ಹತ್ತು ಇನ್ನ ಬೊಡೆದಿ ಕಡಪುರ್ಲೆ ಬನ್ನಿ ಗಿಫ್ಟ್ ಅಂಜವೇ ಒಂದು ಕಾರ ಕಂಡಿನತ ಬದುಕುದು ಮರ ಸಾವು ಎಲ್ಲ ಜೋರುಂಡಗೆ ಅನ್ನ ಅರೆ ದಾದಾತು ಜೋರು ಪೇರ ಅಂದೇ ಇರೇ ದಾದಾತು ನೀರೇ ಜೋರುಂಡಗೆ ಯಾಕೆ ಎನ್ನತ್ತು ವನಿತ ಜೋರುಂಡ ಅಂದು ದಾದ ಜೋರು ಆಳ್ಕೆ ಇನ್ನ ಅವತ್ತದಲ್ಲೇ ಎಲ್ಲ ಜೋರುಂಡ ಸಬಕ ಭಾರತಕ್ಕ ಆ್ಯಂಡ್ ವನಿತಕ್ಕಾಗ ಲವ್ ಇಜ್ಜೆಂಡ ಮದಿ ಮೇದ ದುಂಬು ಇಜ್ಜ ಅಂಡ ಇಜ್ಜು ಮಾರೆ ಲವ್ ಮಂಪ್ರ ಟೈಮ್ ಜುಕ್ಲಾಯ್ಬೇಕಾಗ್ತೀನಿ ನೆಂಗೆ ಲವ್ ಮಂಪ್ರ ಟೈಮ್ ಲವ್ ಮಂಪ್ರಿಂದ ಆ ಮದ್ಮೆ ಆಲಜಿ ಎಲ್ಲಿ ಬ್ರೈಡ್ ಮದ್ಮೆ ಅಂತ ಕಡಿಪುಡ್ದೇರು ಇತ್ತೆ ಮದುವೆ ಆಯ್ತು ನಂಗೆ ಗಿಫ್ಟ್ ಪೂರ ಬೈದು ಗಿಫ್ಟ್ ಕೊರ್ರಿಂಡ ಓ ಪೊಂಜವೇ ಇರಿದ ಜೋರುಂಡೆ ಎಲ್ಲ ಡೇ ಎಲ್ಲ ವ್ಯಾಲೆಂಟೈನ್ಸ್ ಡೇ ಮನ್ಪೆರ ಬಲ್ಲಿ ಎಲ್ಲ ಬ್ಲ್ಯಾಕ್ ಡೇ ಅರ್ಥಾಂಡೆ ಆನಿ ಒಲ್ಪ ಬಾಂಬು ಬಿಡ್ದು ಸೈನಿಕರು ಮತ್ತ ಸೈತೀನಿ
ಎಲ್ಲ ಬ್ಲ್ಯಾಕ್ ಡೇ ನಮಕ್ എനിക്ക് ദിനോല ജോറി പൊഞ്ചോനോ ജോറുപ്പ് എല്ലാം നീ ಎಲ್ಲ ಬ್ಲ್ಯಾಕ್ ಡೇ ಮಾರ್ರೆ ಎಂಕ್ ಫಸ್ಟ್ ಲವ್ ಉಂದುವೆ ಮದಿಮೆ ಆಯಿನ ಅಂಜುವೆ ಅಂದ ಅತ್ ಎಲ್ಲ ಬ್ಲ್ಯಾಕ್ ಡೇ ಆತ ಶೋಭಾ ಏರಿಯಾ ವ್ಯಾಲೆಂಟೈನ್ಸ್ ಡೇ ಮನ್ಪೇರು ಆತ ಜನ ಸೈನಿಕೇರು ಸೈದೇರು ಮಾರ ಅವೇನು ಬಿಡ್ದು ಮುಗ್ಲು ವ್ಯಾಲೆಂಟೈನ್ಸ್ ಡೇ ಮನ್ಪೇರು ದರ್ದರದ ಏರು ನಿಕ್ಲೆ ದರ್ಪೋಡ್ ಚಪಾತ ದಂಚಾಡ ಕೇನು ಒಂದೇ ಓ ಅಂಜವೆ ದೀಪು ಈ ಬನ್ನಿ ಎಲ್ಲ ಬ್ಲ್ಯಾಕ್ ಡೇ ಅಂದತ್ತ ಎಲ್ಲ 14 ದಾದಾತನ ಗಿಫ್ಟ್ ಕೊರೆಂಡ ಪ್ರಕಾಶನ್ ಮನಿದ್ರೆ ಓ ಅಣ್ಣಣ್ಣ ಇತ್ತೆಲ್ಲ ಮಲ್ಪೆರೆಗ್ ಆಸೆ ಆಪುಂಡುಗೆ ಪುಂಜೋಗಿ ಎಂಕ್ ಬೊಡ್ಚಿ ಮಾರ್ರೆ ಪುಂಜೋಗೇತ್ ಜನಕ್ ಜನ ಕ್ಯೂ ಉಂತುದೆರಾದಾನೆ ಉಂದಿನಾಕಲು ಬರಿಟ್ಟು ತೋಂದೇ ಪಡ್ಲ ನವೇ ಯಾನ್ ಬರ್ಪಿನ ಸತ್ತು ನಾನೊಂದು ಜನ್ಮಾಡು ತೂಕ ದಾದಾಪುಣೊಂದು ಅಗ್ರಿ ಇದು ಪಾಡು ಅರ್ಜಿ ಪಾಡು ನಮಕ್ ಬುರ್ಚಿ ಅವಲ ಅವಲ ಎಕ್ಕೆ ಎನ್ನ ಇಲ್ಲಡ ಪೊರ್ಲುದ ಸಂಸಾರನೇ ಸೋಕು ಎನ್ನಲಗು ಎಲ್ಲ ಎಲ್ಲವೂ 1,350 ಬಡ್ಡೆ ಸಾಂಡು ಎಲ್ಲಿಗೆ ಗಿಫ್ಟ್ ದಾಲ ಕೊರ್ರೆಜ್ಜಿ ಅವೆಂಚ ದಾಲ ಕೊರು ರಿಂಗ್ ಮಿನಿ ಎಂಗ್ಲೇ ಲವ್ ಇಜ್ಜಿ ಮಾರ್ರೆ ಓನ್ಲಿ ಆರ್ಮಿ ಸ್ಪಾಟ್ ದೀಪು ಓಡೆ ಪೋಯ್ನಿ ಉಲ್ಲೆ ಸಬಕ ಅಡಿಗೆ ಲವ್ ಇಜ್ಜಿ ಪಂಡ ಯಾನ ನಂಬುಜಿ ಡ್ರಾಮಾ ಅನ್ನ ತುಲೆ ಅನ್ನನ್ನ ಪೊಂಜೆಗ್ ಮೂಂಕುದ ಕುಡೀಟ ಆಸೆಂಡು ಕುಡುಂಜನ್ ಜನ್ಮಾಡು ನಾನೊಂದು ಜನ್ಮಾಡು ತೂಕ ಈ ಜನ್ಮಾಡಿಜ್ಜಿ ಕಾಸಿಜ್ಜಿ ಈತ ಮಾತ ಬೆಂದದ್ದು ಕಾಸಿಜ್ಜಿ ಬನ್ಪತಾಯಿ ಅಂದಿಯೇ ಪ್ರಕಾಶರೇ ಕಾಸಿಜ್ಜಿ ಎಂಗಿಜ್ಜಪ್ಪ ಅಂಚೆ ಆಸೆನಿಜ್ಜಿ ದೇವರೇ ಹೆಂಗೆ ಬರ್ಚಿ ದಾದ ಮಾರೆ ನೆರಕ್ಕೈ ವನಿತಾಕು ಎಂಗಳ ಡಿಸೆಂಬರ್ ಫಿಕ್ಸ್ ಮೇಡು ಮದುವೆ ಮೆಸೇಜ್ 29 ಮದುವೆ ಅತ್ತೆ ನೆಕ್ಸ್ಟ್ ಡೇ ಎಂಕನ ಹೊಸ ಇಲ್ಲದ ಓಕೆಲ್ಲ ಕೂ ವನಿತಾ ಎಲ್ಲ ಗಮ್ಮದ ದೀಪು ಗಿಫ್ಟ್ ರೆಡಿ ಮಲ್ಪಿ ಪೊನ್ನ ಕೊರ್ರೆ ಮಾಲುಂಡ ಇಜ್ಜಿ ಮಾರ್ರೆ ಪ್ರಕಾಶರ ಇರ್ದಾನಿ ತಪ್ಪ ಅವನು ಇರೆಗೆಲ್ಲ ಗಮ್ಮತ್ತ ಅಂಚಂಡ ಅಂದೆ ಓ ಪ್ರಕಾಶರ ಇರೆಗೆಲ್ಲ ಗಮ್ಮತ್ತ ಈ ಎಂಜಿ ಬಚ್ಚಂಕಾಯಿ ಅವರ ಮಾರ್ದು ಬಲೆ ಮಾರ ಏರಾಂಡಲ್ಲ ಪೋದಿ ಮೂಜಿ ಬಚ್ಚಂಕಾಯಿ ಪತ್ತೊಂದು ಒಂಜಿ ಟೊಮೆಟೊ ಪತ್ತೊಂದು ಬರೋದುಂಡ ಜನ ಏರೆಗ್ಲ ಬೋಡ ಬಚ್ಚಂಕಾಯಿ ಟೊಮೆಟ ಹೆಂಗೆ ಗಮ್ಮತ್ತೆ ಚಾಕ್ಲೇಟ್ ಕೊರೋಡು 100 ರೂಪಾಯಿದ ಯಾವ ಅವಲ ಗುಲಾಬಿಲ ಕೊರು ಚಾಕ್ಲೇಟ್ಲ ಕೊರು ಎಂಕ್ ಲವ್ ಪಂಡ ಗೊತ್ತಿಜ್ಜಿ ಮಾರ ಓ ದೇವರೇ ಪಾಪ ಇರೇಗ್ ನಿಜ ಲವ್ ಉಂಡ ಅಂದು ಏರೆಗ್ ದೀಪಗ ಎಲ್ಲ ಬೋಡವ್ ದೆತ್ತೊಲ್ನೆ ಏರೆಗ್ ಎಂಕ ಇರನ್ನ ಕಂಡನಿ ಲವ್ ಮಲ್ಪುಜೇರ ಅಂಚನ ಲವ್ಗು ಬೈಗೆ ಓದವರೆ ವನಿತಾ ಇನ್ನ ಮೊನೆಗ್ ಅಲ್ಪದ ಲವ್ ಸೆಟ್ ಅವರೆ ಅಲ್ಪದ ಲವ್ ಸೆಟ್ ಸೋಕೆತ್ತಿನ ಲವ್ ಸೆಟ್ ಆತು ಅಂದಿಯಾ ಇಜಿರಲ್ಲ
ಸೋಕು ಜೊತ ಇದಕ್ಕೆ ಭಾರಿ ಇದು ಸೋಕು ಮಾರ್ರೆ. ಎನ್ನ ಊರು ಕುಡ್ಲ. ಇನ್ನ ಒಂದೇ ಗೊತ್ತಾ ಒಂದಿಜ್ಜಿ ಮಾರೆ ಪುದರ್. ಎನ್ನ ಊರು ಕುಡ್ಲ. ಭಾರತಕ್ಕ ಅರೆ ಪೊರ್ಲತ ಶೋಕತ ದೀಪು ಲವ್ಗೂ ಬೈ ಬಾಡದು ಮಾಲುಂಡ ಏರ್ಲೆಜ್ಜೆರಿಗೆ ಮುಲ್ಪ ಮಾತ ಸೋಕುಲ್ಲೇರು ಊರುಡು ಗಮ್ಮತ್ತತ ವನಿತಕ್ಕ ಹೀರೋಯಿನ್ ಲವ್ ತಾತ್ ಸ್ಟವ್ ತ ಬೇರೆ ಅಂಡ ಲವ್ ತ ಬೇರೆ ಅತ್ತಿಗೆ ಸ್ಟವ್ ಅನ್ ಕರಿ ಅಂಡ ಬೋದೆಕ್ಕು ಲವ್ ಹೆಂಚಿನ ಹಬ್ಬತಾರ ಸ್ಟವ್ ತ ಬೇರೆ ಅಂಡ ಲವ್ ತ ಬೇರೆ ಅತ್ತ ಮಾರ್ಯಾರೆ. ಎಲ್ಲ ಏನು ದಿನ್ನಿ ಮನ್ಪುನು ಯಾನು ಮೀನ್ದು ಕಜ್ಜಿ ಪುಂಡತ ಯಾನು ಓಡೊಟ್ಟಿ ಮನ್ಪೆ ಕಪ್ಪ ರೊಟ್ಟಿ. ಓ ವನಿತಾ ಬೆಳ್ದರ್ ಬುಡ ವಿತ್ತೆದ ಕರ್ಮದ ಲವ್ ಐಕ್ ಅಂಡೆ ಕೊಂಡೆಜ್ಜಿ ಐವದ ಆನುಲೆಗ್ಲ ಲವ್ ಮಾಲ್ಪರ್ಕ ಬೊಚ್ಚಿ ಬಾರ್ರೆ ಬಚಂಕಾಯಿ ಪೊಡೆ ಓ ಆಂಜವೆ ಪ್ರಕಾಶರೇ ಬಚಂಕಾಯಿ ಪೊಡ ಬೇಗ ಪೋಲೆ ಮಾರೆ ಅಂದೆ ಬೇಗ ಅಲ್ತು ಲಕ್ಕಲೆ ಪಾಪ ಅಲ್ಲ ಕಣ್ಣಲ್ಲಿ ಬರ್ತದ ನೆರ್ರೆಗ ಭಾರತಕ್ಕ ಮಲಯಾಳಂ ತೂಪಿ ಬಂದು ಒಂಜಿ ಚಾನಲ್ ಉಂಡು ಅವತ್ತು ಉಂಡೈರೆಗ್ ಲೈವ್ಗೆ ಐಡಿಯಾ ತಿಕ್ಕುಡು ಆಯೆ ಒಂದೊಂದೇ ಒಂಜಿ ಉಂದು ಬರ್ಪುಂಡು ಇನಿ ಮಂತ್ರಾವಧಿ ಆಂಡ ಎಲ್ಲ ಡಾಕ್ಟರ್ ಅಂಚ ಎಡ್ಡೆ ಹಾಪುಂಡು ಇರ್ಲ ಮಲ್ಪುಲಿ ಯಾ ಎಂಕೋ ಚಾನಲ್ದ ಪುದರ್ದಾದ ಬನ್ನಿ ತೋಪಿಯಾ ಓ ದೀಪಕ್ ಇರನ ಮಂಡೆ ಬಡ ಆಪುಂಡು ಮಾರ್ರೆ ಒನಸು ಮಲ್ಪಿ ಬೋಲೆ ವಾ ಯತೀಶ್ ಗೌಡ ಹಾಯ್ ಇಮೇಲೆ ದಾದ ವೇಷದ ಬರ್ಪೇರ KFC ಶೇಖರ್ ಪೂಜಾರಿ ಹಾಯ್ ದೋಸೆ ಮಲ್ಪಲೆಲ್ಲ ಇಜ್ಜಿ ಎನ್ನು ಮಲ್ಪೆ ಓಡೊಟ್ಟಿ MZ ಟೋಪಿ ಯಾವುದಾದ ಲೈವ್ ಆರ್ನಾ ವನಿತಾ ದಾದೆ ಲವ್ ಗೊತ್ತಿಜ್ಜ ಕಾಲ್ ಬರೊಂದುಂಡು ಬೊಕ್ಕ ಬರ್ಪೆ ವಾ ಅಜ್ಜಿ ಮಾರ್ರೆ ಪುಂಡಿ ಮಲ್ಪಲೆ ಪುಂಡಿ ಬರ್ಚಿ ಎಂಕ್ ಯಾನು ಓಡ್ರೊಟ್ಟಿ ಮನ್ಪೆ ಅಕ್ಕ ದೇವದಲೆಗ ಉన్నారు ಓಕೆ ಥ್ಯಾಂಕ್ ಯು ದೀಪಕ್ ಅಣ್ಣಗ ಎಂಕಲ್ನ ಚಾನಲ್ ಬೊಕ್ಕ ಅರ್ನ ಚಾನಲ್ ಕಮೆಂಟ್ಸ್ ಪಾಡುಂಡ ತೂವರ ಟೈಮ್ ಇದು ಊರ್ದ ಮಾತ ಗೊತ್ತು ಮಾಪೆ ಅಂದು ಚಿಕ್ಕದಾನೆ ನಿಮ್ಮ ಮಗ ಬಂದಿದ್ದೇನೆ ಬನ್ನಿ ಬಾ ಮಣಿಪಾಲ್ಡ್ ತಿಗೋಂದು ಇತ್ತರಿಗೆ ಅಪ್ಪಗ ಕಾಲೇಜ್ ಪೋನಾಗ ಏರು ವನಿತಾನ ಚುಕ್ಕಿ ಪುಂಡಿ ಬರ್ಚಿ ಓಡೋಟೆ ಮನ್ಪೇನ್ ನಂಗದ ಕಜಿಪು ಈ ಪಂಡ ನಂಬರ್ ಎಂಕ್ ಪುಂಡಿ ಪಣ್ಣ ಇಷ್ಟ ತಾರೆ ಮತ್ತೆ ಪಾರ್ದ ಪುಂಡಿ ಮೆಂಪುಡು ಕಜಿಪು ಶೋಭಕ್ಕ ಹಾಯ್ ಪುಂಡಿಲ ಪಂಜಿಲ ಮಲ್ಪಿ ಈರು ಪಂಜಿ ಕನ್ಪರ ನಮ್ಮ ಮಲ್ಪುಜ ಮಾರ್ರೆ
ಅಂದೀವನಿತ ಕಾಲೇಜ್ ಪೋನಾಗ ಜೋರಿತ್ತು ನಿಗೆ. ಪುಂಡಿಲ ಕೋರಿಲಗೆ ದಾದೆ ಉಲೆಯಲ್ಲ ಪೆರುಂಡ ಅಲ್ಲ ಆಯ್ಗೆ ಬಚ್ಚಿ ನುಂತಲೇ ಬಂದು ಬರೋದಿಲ್ಲ. ಒಂಟೆದ ಮಾಸ ಬೋಡ ಪುಂಡಿಗೆ ಬೇ 5 kg ಯಾವ ಪಂಜಿ ದಾದೆ ಇರೆ ಊರಿಗಿಡಿ ಒರೆಸ್ಕೊರ್ರೆಂಡಲ್ಲ ಗಮ್ಮತ್ಗೆ ಮಂಡೆ ಇರ್ನ ಉಲೈಲೆಪ್ಪುಗ ಜೀವ ಉಪ್ಪುನಗನೆ ನಮ್ಮ ಉಲೈಲೆಪ್ಪೋಡ ಅದೇ ತಿನ್ನೆ ತಿಂದು ಬಕ್ಕ ಸೈಯೋಡು ಮಾರ್ರೆ ಪುಂಡಿ ಬರ ತಿಂದು ನೇಂಚಿ ಸೈತಿ ಬಕ್ಕ ಪುಂಡಿ ಬಲ್ಲ ಸುನ್ಗೆ. ಅರುಣ್ ಅರುಣ್ ಅರುಣ ಬಲ್ತಾ ಅರುಣ ಓಕೆ ಗುಡ್ ನೈಟ್ಗೆ ಪೋಪುನಾಯ ಮಾರಾಯಿ ದಾದ ಮಂಡೆ ಮಂಡೆ ಏಡ್ದ ಮಂಡೆ ಪೆಟ್ಟು ಪತ್ತಿನ ದಾದ ಕಾರ ಕಡ್ಡಿಯ ಗೀತಾ ಓ ಗೀತಾ ಗೀತಾಂಜಲಿ ಸೈತಿ ಬೊಕ್ಕ ಏನೇಗೆ ತಿನ್ಯಾರೆ ಅಂದಿ ಸೈತಿ ಬೊಕ್ಕ ಪುಂಡಿಗೆ ಕೋರಿಗೆ ಪರಿಯರೆಗೆ ಮೀನಿಗೆ ಸ್ವೀಟ್ಗೆ ಆಮೇಲೆ ಜೀವಪುನಾಗ ಬಲಸದಿ ಒಳಗೆ ತಿನ್ಪು ಜಾನ ಬಕ್ಕ ಸೈಯೋಡತೆ ನಾನು ಸಿಸ್ಟಮ್ ಮಂಚ ಮಾನ್ ಫಸ್ಟ್ ತಿನ್ನೋಡು ಬಕ್ಕ ಸೈಯೋಡು ಓ ನನ್ನ ಲೈಕ್ ಡನ್ ಬೆರಿ ಇತ್ತ ಪೂರ ಹಾಲಕ್ಕೇನು ಹಾ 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 ಮಂಜುನಾಥ ಇದೆಲ್ಲ ಯಾರಿಗೆ ನಿಮ್ಮ ಅಮ್ಮನಿಗ ತಂಗಿಗ ತೂಲ ಗೀತ ಬತ್ತಿನ ಗೀತೊಂಜಿ ಕಿಸ್ಕೊರಿಯೇ ಅಡಿ ಕಡೆ ಅರೆ ಗೀತು ಸಾಮಾನು ಬತ್ತನು ತುಲೆ ಏರ್ನ ಸಾಮಾನು ಬತ್ತೀನಿ ಗೀತ ಬನ್ನಗೆ ಪಲ್ಲ ಒರಿ ಬರ್ಪುಡು ಸೊ ಹಾಲು ಗೀತ ಧ್ವನಿತದ ಹಾಲಜಿ ಸಾಂಬಾರು ಬರ್ತನು ವನಿತಾ ಪುಣ್ಯ ಬಲ್ಪರೆಗ್ ಬರ್ಪುಂಡ ಸಾಮಾನುಂಡು ಹಾಲು ವನಿತಾ ಅಲ್ಲಿ ಬಂದಾಗನೇ ಸಾಂಬಾರು ಬತ್ತನು ಬರ್ಪುನು ಎಂಕೆಲ್ಲ ಪುಳಿಯೋಗರೆ ತೀನು ಕುಲ್ಲೊಂದು ಜಿನ್ನಾಯ ಪಾಡು ಎಂಕ ಬರ್ಚಿನ ಪುಳಿಯೋಗರೆ ಎಂಕ ತೂಂಡಾಪು ಜವೇನು ಸುಲಾಬಡಾಪುಣ ಅದ್ದ ಪುಳಿಯೋಗರೆ ಏರ್ ತಿನ್ಪೇರಿಯ ಶೋಭಾ ವನಿತಕ್ಕ ಅವ ತುಲ ಓ ಸಾಮಾನ್ ದಾದಂದು ಗೊತ್ತಿಜ್ಜಿ ಮಾರ್ರೆ ಈ ಸೋಮ ಮೋಲ್ ಗೀತ ಬರ್ರೆ ಪುಡ್ಸದಿಜ್ಜಿ ವನಿತನ ಸುರಾಪು ಸಾಮಾನು ಬತ್ತನು ಆಯ್ ಒರಿ ಬಚಕಾಯಿ ಮಾರೋದು ಬರೋದಿಲ್ಲ ನೆಟ್ಟು ಆಟಾಗ ಆಯ್ ಬರ್ಗಿರೆ ಪನ್ಪುರಿ ಅವೇ ಸಾಮಾನು ಏರ್ನೆ ಏನೇ ಗೊತ್ತು ಮನಿತನ ಕೇಳಿ ಗೊತ್ತುಂಡು ಅಂತ ಅವೇ ಸೋಬಡ ವನಿತಾ ಗೀತಾ ವನಿತನಿಗೇನು ಏರ್ನ ಸಾಮಾನು ಬರ್ಪೀರಿ ಇಂದು ಈ ಮೊಲ್ಲ ಸಾಮಾನು ಐಟಿ ಮಾಡಿದೆ ಅಮ್ಮ ದೇವ ಓ ದೇವ ನರಮಣಿ ತಿನ್ಪುನ ನಾಯಿದಾಯ ಪಾಡುನಿ ಎಂಕ ಮಲ್ಲಸ್ತಿ ಕೆಜ್ಜಿ ಓ ಓ ಉಲಾಪುಡು ಯಾರಾವ್ ತಿನ್ಪುಜ ಎಂಗಿಷ್ಟ ನೆಜ್ಜವು ಸೋಬಕ್ಕ ಉಂಡಾರಾ ಅನ್ನನ್ನ ಏರೇನ ಸಾಮಾನು ಏರೇ ಗೊತ್ತು ಮಾರೆ ದಾದೇ ಎಲ್ಲೆ ಮುಗಿಪೋಯಾಗ ಬಾರು ಅವರಿನ ಅಮ್ಮನ್ಲೆಪ್ಪು ಸಾಮಾನು ರೇಟ್ ಜಾಸ್ತಿ ಆತಂದು ರೇಟ್ ಜಾಸ್ತಿ ಆತಿಗೆ ಸಾಮಾನು ಬರಸಾಂಡು ಈ ಪೊಂಜು ಉಂತುನಲ್ಲಿ ಪೊಂತುಚಿ ಮಾರ್ರೆ ಅಂದು ನಿನ್ನ ಅಮ್ಮಡಕ್ಕೆ ಎಲ್ಲ ಅಲ್ಲಯ್ಯ ಗೀತಾ ನಿನ್ನ ರಿಕ್ಷಾಗನಪ್ಪನ ಅಲ್ಲ ಸತೀಶ್ ನಾಯರ್ ಪಿಕ್ಚರ್ ಪೋಯ ಯಾ ಓ ಪಿಕ್ಚರ್ಯೇ ನೀ ಇರು ಮೇರೆ ಪ್ರಕಾಶ್ ಬರ್ಪೇರಿ ಪಿಕ್ಚರ್ಲ ತಾಪರ ಪ್ರಕಾಶನ ದಾದ ಮಾರ್ರೆ ನಿನ್ನ ಅಮ್ಮಡಕ್ಕೆ ಎಲ್ಲ ದಾನೆ ಕೋಪನ ಶೋಭಾ ಕಾ
ಮಜ್ಜಿಗೆ ಸಾಂಬಾರಿಗೆ ಭಾರತ್ ಹರಿ ಅದೇ ಗೀತ ರಿಕ್ಷಾ ಕನ್ನಪ್ಪನ ಪಿಕ್ಚರ್ ಪೋಯಾ ಎರಡದಾಯ ಕೋಪ ಸಾಮಾನಿಗೆ ಕೈ ಪಾಡ್ರೆ ಆಪುಜಿ ರೇಟ್ ಅಂದಿಯೇ ಮಸ್ತ್ ರೇಟ್ ಮೊಲೆಗ್ದಾನೆ ವನಿತಾಗ ಸಾಮಾನು ಬರ್ತದೆ ಪನ್ಪಲ್ಲ ಏತ್ ರೇಟ್ ಉಂಡು ಗೊತ್ತುಂಡೆ ನೇ ಪ್ರಕಾಶರೇ ಈರ್ ಮೆರ್ನಟ್ಟುಗು ಸತೀಶ್ ನಾಯರ್ನೊಟ್ಟುಗು ಎಲ್ಲ ಪಿಕ್ಚರ್ ಪೋಪರಾ ಅಂದೆ ಅದ್ರ ಲೆತ പോലെ ನೇ ಓ ಸತೀಶ್ ನಾಯರ್ ಮುಳ್ಳು ಪ್ರಕಾಶ್ ಅವ್ರ ಬರ್ಪೇರು ಪೋಪರ ಅಲ್ಲ ಯಾರ್ಲ ಬರ್ಪೇರಿಗೆ ನವೀನ್ ಕುಮಾರ್ ಉಂಡತೆ ಪಿಕ್ಚರ್ ಬರ್ಪೇರು ಲೆತ പോലെ ಇರ್ನ ಲೆಕ್ಕಡು ಸರಿಯಾಂಡ ಮೊಬೈಲು ಸರಿಯಾಣ್ ಚಿದಂಬರ್ ಸಾಲಿಯಾನ್ ಹಾಯ್ ಎಂಚೋಲ್ಲರು ಯಾನ್ ಮಸ್ತ್ ಹುಷಾರುಲ್ಲ ಇದು ಎಂಚೋಲ್ಲರು ನಿಕುಲ್ಪುರ ಎಬೇ ಪಿಕ್ಚರ್ ಚೆಲುವಿನ ಶೋಭಾ ಮೂವಿ ಪೋಯಾ ನೇ ನವೀನ್ ಇರ್ಪೋಪರ ಚೆಲುವಿನ ಶೋಭಾಗೆ ಯಾರು ಶೋಭಾ ನಟ್ಟು ಬರ್ಚಿ ಇಂದೇ ಓ ಸತೀಶ್ ನಾಯರ್ ಮುಲ್ಪ ಪ್ರಕಾಶ್ ಬಕ ಅನ್ನು ಅಮೀನ್ ಬಕ ನವೀನ್ ಪುರ ಉಲ್ಲೆ ನಿಕುಲ್ ಬೋರ್ಡಿನ ದೀಪುಲ ಬರ್ಪೆ ಪಿಕ್ಚರ್ ಬರ್ಪೆ ಈರ್ಲೆ ತೋಪುರ್ನಾಂಡ ಅಕ್ಲೆಗ್ಲ ಕುಲ್ದು ಬೋರ್ ಆಪುಂಡತ ಪಾಪ ಡ್ರಾಮಾ ಮಾಡೋರಿಗೆ ಲೈವಲ್ಲಿ ನೋ ಎಂಟ್ರಿ ಎಂಕಲ್ನ ಇಲ್ಲದಿಲ್ಲ ಸಾಮಾನು ಕನಲೆ ನಾಯರ್ಡ ಪಲ್ಯಾರು ಸತೀಶ್ ನಾಯರ್ ಸಾಮಾನು ಮಾತ ಕನ್ಪೇದಾರ್ ಅದೇ ಅರೈಟ್ ಬಾಯ್ಸರ್ ಕನ್ಪುನೇಟು ಯಾನು ಬರ್ಪುಜಿ ಎಲ್ಲ ಅನ್ನ ಬೊಕ್ಕ ವನಿತಕ್ಕ ದಾರ ಪೋಪ ನೇ ಪಿಕ್ಚರ್ ಪೊಲೆ ಮಾರೆ ನಿನ್ನ ಅಮ್ಮನ್ಲೆ ತೊಂಪು ಪ್ಲ್ಯಾನ್ ಪ್ಲ್ಯಾನ್ ಸಕ್ಸಸ್ ಆಂಡ ದಾದಾಯ್ತ ಪ್ಲ್ಯಾನು ಯಾನ್ ಬರ್ಬಾರ ನವೀನೇರು ಬರ್ಪೇರಿಗೆ ಲೆತ ಬೋಲೆ ಮಾರೆ ಓ ಸೋಬಕ್ಕ ಬೊಕ್ಕ ವಿಶೇಷ ಇರ್ಲ ಬಲೆ ಒಟ್ಟಿಗೆ ಪೋಯ್ ಪ್ರಕಾಶ್ ನವೀನ್ ಅಕ್ಕ ದಾದ ಪ್ಲ್ಯಾನ್ ಕೇಳಿ ಅವೇ ಕೇಂಡೆ ದಾದ ಪ್ಲ್ಯಾನ್ ಅಂದು ನಮ್ಮ ಮಾತೆಲ್ಲ ಪೋಯ್ ಆಯನ ಪಿತ್ತ ಪೂರ ಚಪ್ಪಡಗ ಅಂದು ಮಾತ ಪೋಯ ಬರ್ಪಾರ ಪಿಕ್ಚರ್ ಪೋಯ್ ಬಲೆ ಆಯನ ಆರ್ನ ಲೆಕ್ಕಡು ಪೂರ ಆಯನ ತಿಂದ್ರೆ ಪೂರ ತಿಂದು ದಾಯ ಬಕ್ಕ ಆಯನ ನಿಲ್ತಂಬೋದು ಬರಿ ಇಟ್ಕೊಂತ ಮಾಡಿಗ ವನಿತಾ ದಾದ ಪ್ಲ್ಯಾನ್ ಕೇಂಡೆ ದಾದ ಪ್ಲ್ಯಾನ್ ಅಂದು ಆರ್ ವಿ ಅಬಿ ದಾದೆ ಪ್ಲ್ಯಾನ್ ಅಲ್ಲೇ ಪ್ರಕಾಶ್ ಐಲ ಬಿಗೆ ಎಂಬೆ ಆನ್ ಮರ್ಲಿ ಬಾಯ್ ಗುಡ್ ನೈಟ್ ನಿಕ್ಕಲೆಡ ಪಾತೆರಂಡ ಮರ್ಲು ಬತ್ತು ಐರ್ದು ಮುಪ್ಪು ಜೆಪ್ಪಲೆ ಬೇಗ ಮುಲ್ಪ ಡ್ರಾಮಾ ಮಲ್ಪೇರೆ ಎಲ್ಲ ಬರ್ಪೇರೆ ಬೊರ್ಚಿ ಎಂಕುಲು ನೆಮ್ಮದಿರುಲ್ಲ ಆಯನ ತೂಲಯ್ಯ ಪ್ರಕಾಶ್ ಐ ಲವ್ ಯುಗೆ ಅಲೇ ಪ್ರಕಾಶ್ ಯಾರು ಇರೇಗೆ ಪನ್ಪುನಿಯೇ ಇನಿ ಕಾಲೇಜ್ ಪ್ರಕಾಶ್ ಅನ್ನ ಮೂಲ್ ತೂಲೆ ಪ್ರಕಾಶ್ ಯಾರ ಇರೇ ಪಾತರ ಪುಜೆ ನಿಗಲೆಗ ಚೂರು ಇನಿ ಇಜ್ಜಿ ನನ್ನ ರಡ್ಡು ದಿನ ಇಜ್ಜಿ ಅಲ್ಲ ಇರೇಗ ಐ ಲವ್ ಯುಗೆ ಆಯ್ ಪಂಡಿನಿ ಆಯ್ನ ರಡ್ಡು ರೀಡ್ ಮಲ್ಪೊಡ್ಚಿ ಸೈಯಡೆ ಮನದಿಂದ ಬಾರ್ದು ಐಟ್ ಬತ್ತನ ಗೊತ್ತಾಪುಡತ್ತ ಐಟಿಂದ ಎಟ್ಟು ಬರ್ಪಿ ನೆಟ್ಟಣ್ಣ ಬತ್ತನ ಪಾತೆರ್ಗ ಪಡದು ಸಾವಾಯನ ಪ್ರಕಾಶ್ ನಾನು ಲವ್ ಮಲ್ಪಡ್ ಮಾರ್ರೆ ಅಂದ್ ಮಲ್ಲೆಜ್ಜಿ ರಗಲೆಜ್ಜಿ ಇಪ್ಪಡು ಆಯ್ ಸೈಯಡು ಆಯ್ ಮನ್ಪಡ್ ಮಾರ ದಾಲ ಆಪುಜಿ ಮನ್ಪ್ಲೇ ಪಾಪತೆ ಎಲ್ಲ ಗಿಫ್ಟ್ ಕೇಳ್ನೆ 14 ತಾರೀಕತ್ತಾ ಎಲ್ಲ ಒಂಜಿ ಮಲ್ಲ ರಿಕ್ಷೆ ಕೇಳ್ನೆ ಗಿಫ್ಟ್ ಬೂದಿ ಕಿಟ್ಟಿರಬೇಕು ಎಂಕಲ್ನ ಮಂತ್ನ ಪ್ಲ್ಯಾನ್ ಕ್ಲಿಯರ್ ಸಕ್ಸಸ್ ಆಂಡ್ ದಾದೆ ಪ್ಲ್ಯಾನ್ ಮಲ್ತಾರು ಎಂಕಲ್ನ ಮಂತುನ ಪ್ಲ್ಯಾನ್ ಕ್ಲಿಯರ್ ಸಕ್ಸಸ್ ಆಂಡ್ ದಾದೆ ಪ್ರಕಾಶ್ ಸಕ್ಸಸ್ ಆಂಡ್ ದಾದೆ ವಿಷಯ ದಾದೆ ಅವು ಮೆಸೇಜ್ ಬಿಡ್ಲೇಕ ಓಕೆ ಗೀತಾವು ತಾಂಟ್ರೆ ಬಾ ತಾಂಟ್ರು ದಾದ ಕಜಿ ಪ್ರಕಾಶನ್ನ ಅರೆಗೆ ಕೊಕ್ಕ ಎಂಕ್ ಸೆಕೆ ಒಂಚೂರು ಫ್ಯಾನ್ ಪಾಡೋಡ ಮಾರ ಚೂರು
ಅಂಡು ಬಿಚ್ಚ ಪುಣ್ಣಂಗಿದ್ರ ಈತ ನೆರ್ಪಲ್ಲ ಅಲ್ಲಿ ಗೋಕುರಪ್ಪೆ ಆರು ಉಂತಿನಾಲೆ ಉಂತು ಜೇರು ಉರುಡಿ ತಿರ್ಗುಡ ಬಡ್ಜು ಇಜಿನಾಲ ಊರುಡಿ ತಿರ್ಗೊಂದಿಲ್ಲ ಜಸ್ಟ್ ವೆಯ್ಟ್ ಚೂಡು ಚೂ ನೀರು ಬರ್ಪೆ ದೊಂಡದ ಪಸೆ ಆಜಿನಿ ನೆರ್ಪುನಾಗ್ಲೆ ನೇರ್ದು ಪುರ ಕಕ್ಕೆಲ ಹೊತ್ತಿಲ್ಲ ಕಾಪು ಮಾರ ಸಾವು ದಾನೆ ಹೌದಾದ ಓಟೆಡ್ ಹಾಂ ಎಮ್ಮ ಸೊ ದೇವರ ನನ್ನ ಪಾತ್ರೆಲೆ ಮಾತಾ ಬತ್ತೆ ಕುಂತಲೆ ಮಾರ ದಾದ ಕಜಿಪು ಅಂದ ವನಿತಾ ಇರೆಗೆ ದಾದ ಪಿಜಿನುಂಡ ಉಂತಿಲೆ ಅಲ್ಪ ಬೇರೆ ಗೀತಾ ತಾಂಟೋಗು ನಾನು ಬರಲ ನೇರಿಯಾ ಸಂತೋಷಿಗೆ ತಾಂಟಗಾಯ ಬರ್ಪೆಗೆ ದಾದ ಪ್ಲಾನ್ ಕೇಳನೆ ಇರೇಗೆ ಬಾಯ್ ಬರ್ಪುಜ ಹಲೋ ಶೋಭಾ ಯಾನ್ ಎಕರ್ದಿಂಚ ಆಯ್ಡ ಕೇನ್ ನವ್ವೇ ದಾದ ಪ್ಲಾನ್ ಒಂದು ಪನ್ನು ಪಂಡು ದಾಯ ಪನ್ ಪುನೆಜ್ಜಿ ಗೀತಾ ಒಲ್ಲಾರು ಒಲ್ತಾರು ವೇಣೂರ್ದ ದಿನೋಲ ಮೀನತೆ ನಿಗಲೆ ಅಂದ್ಯ ಕರೆಕ್ಟ್ ಕೇಳನೆ ಯಾನು ದುಬೈ ಅನ್ನ ದಾದ ಪ್ಲಾನ್ ಶೋಭಾ ಮಲ್ಪ ನಾಟಕ ಮಲ್ತದ ಬರ್ಪಿರಾಗ್ಲೇನು ಕುಟುಂಬದ ಕಲೈವತ್ತು ದಿನೋಲ ಇಜ್ಜಿ ದಿನೋಲ ವೆಜ್ ನೀ ನಾನ್ ವೆಜ್ ಎಂಕ್ ವೆಜ್ ಮಾರ ಅವಿ ನಿಕ್ಕುಲು ಯಕ್ಷಿತಿನ ನೆರ್ದು ದಕ್ಕುಡು ಬಂದು ಮಲ್ತಿನ ಪ್ಲ್ಯಾನ್ ಸಕ್ಸಸ್ ಆಂಡ್ ಎಂಕುಲು ಯಕ್ಷಿತಿನ ನೆರ್ದು ದಕ್ಕುಡು ಬಂದು ಪ್ಲ್ಯಾನ್ ಇರೆಗೆ ಏರ್ ಪಂತೀನ ಎಂಕುಲ ನೆರ್ದು ದಕ್ಕುಡು ಬಂದು ಪ್ಲ್ಯಾನ್ ಪಂತಿಜ ಈರೆಂಕ್ ಮಂತಿನ ಮೆಸೇಜ್ ಯಾನ ಆನ್ಸರ್ಲ ಜಾಸ್ತಿ ಕೊಡ್ತಿಜಿ ಈರೇ ಪಂಡಿನಿ ಎಂಕ ಅಂಚ ಪಂಡೆ ನಮ್ಮಗನೇರಿ ಎಂಕುಲು ಏರೆಲ್ಲ ಪ್ಲ್ಯಾನ್ ಮಂತದು ಎಂಕುಲು ದಕ್ಕುನೇಜ್ಜಿ ಎನ್ನ ಲೈವ್ ಕುಡಲ ಯಕ್ಷಿತ್ ಬತ್ತನಲ್ಲ ಯಾನ ಎಡ ಪಾತಿರ್ವೆ ಅಬಿ ಯಾನ್ ಪಾತಿರ್ವೆ ಎಡ ಆ ಎಡ್ಡೆಡೆ ಬತ್ತದಿತ್ತೆ ಅಕ್ಕ ಪಂಡಡ ಯಾನ ಆಯ್ನ ಒತ್ತುದು ಪಾತಿರ್ವೆ ಯಾನ್ ಲೈವ್ಡ್ ಬತ್ತಿನಕ್ಲಿನ ಏರ್ಲ ದಕ್ಕೋಡು ಪಾತೋಡು ಪಂಡದು ಯಾನ್ ಏಪಲ ಎನ್ನುದಿಜ್ಜಿ ಅರ್ಥಾಡೆ ಆ ಎಂಚಿನಲ್ಲ ಪನ್ನಡ ಎಂಚಿನಲ್ಲ ಮನ್ಪಾಡು ಆಯೆ ಆಂಟಿ ಬಂತೇನ ಸೂಂಟಿ ಬಂತೇನ ಅತ್ತು ಪೀಸ್ ಬಂತೇನ ಎನ್ನ ಕೆಬಿಟಿ ಯಾನ್ ಕೇಂದಿಜಿ ಎನ್ನ ಕನ್ನಡಿ ಅಂತೂತುಜಿ ಅರ್ಥಾಡೆ ಐಕೆ ಅಂಕುಲು ಯಾನ್ ಏರೆಲ್ಲ ದಕ್ಕದಿಜ್ಜಿ ಇಂದೆಟ್ಟು ಯಕ್ಷಿತ್ ಸರಿಯಾ ಈರ್ ಸರಿಯಾ ಪಂಡದ ಎಂಕ್ ಮುಲ್ಪ ಆರ್ಗ್ಯ ಮನ್ಪೇರೆ ಸಾಧ್ಯ ಅಜ್ಜಿ ಅರ್ಥಾಡೆ ಬರ್ಪುನಕುಲು ಬರ್ಪೇರು ಪೋಪಿನಕುಲು ಬರ್ಪೇರು ಏರೆಗೋಸ್ಕರ ಎಂಗುಲು ಡ್ರಾಮಲ ಮನ್ಪುಜ ಯಾನ್ ಬರ್ಪಿನಿ ಲೈವ್ಗು ಅನ್ನಡೆ ಯಾನ್ ನಿಕ್ಲೆಂತು ಏರ ಆಪುಜಿ ಅರ್ಥಾಡೆ ನಿಕ್ಲೆಗೆ ಏನಂತೂ ಏರ ಆಪುಂಡು ಅಂಚೆನೆ ನೆಟ್ಟು ಬತ್ತಿನಕುಲು ಪೂರ ಏರ್ನ ಎನ್ನ ಕುಟುಂಬದಕುಲು ಹತ್ತು ಗೊತ್ತಾಣತೆ ಏರೇನು ಯಾನ್ ಮಂತದು ಎಂಕುಲು ದಕ್ಕುನಕ್ಲೆನ್ ದಕ್ಕುವ ದೀಪಿನಕ್ಲೆನ್ ದೀಪ ಅಂಡ ಅಬಿ ಆರ್ವಿ ಆರ್ವಿಂಡತೆ ನೆಟ್ಲ ಎಂಕ್ ಮಸ್ತ್ ಗೇಮಿಂಗ್ ಅಂತೋಜೊಂದುಂಡು ಅದೇ ಎಂಕ್ ಡೌಟ್ ಆವೊಂದುಂಡು ದಾದ ಪಂಡದು ಇಜನೆ ಇರಿ ಸಡನ್ನೇ ಬರ್ತದು ನಾಟಕ ಆರೇನು ದಕ್ಕೊಡು ಪಂದ್ ದಾಯಿಗೆ ದಕ್ಕೊಡು ಒರಿಯನು ದಾಯಿಗೆ ದಕ್ಕೊಡು ಅಂಚಿನಕ್ಲೇನು ದಕ್ಕದು ದಕ್ಕೊಡು ಗೊತ್ತಿಜ್ಜಿ ಶೋಭ ನಮ್ಮ ಏರ್ನ ವಿಷಯ ಇಲ್ಲ ಪಾತ್ರ ಆಪುಜಿ ನೈಂಡ ಮೋಣೆವು ನೀ ಯಾರ್ಲ ಎಂಕಿದಿ ಫ್ರೈಡೇ ನೆಮ್ಮ ವೆಜತ್ತೆ ನಾಚಿಗೆ ನನ್ನ ಮರ್ಯಾದೆ ಇಜ್ಜಿಂದಿನ ಇವು ಮಂತ ಸೆಕೆಂಡ್ ಐಡಿ ಮಲ್ತದ್ದು ಒರಿಯೇ ಬರ್ಪಿನ ಓ ದೇವರೇ ಯಾವ ಹಾಂ ಯಾವ ಭಾಷಣ ಓ ಪುಂಜವೇ ಜಾಸ್ತಿ ಆಂಡು ಓ ದೇವ ಸುರು ಆಂಡು ಮೂರ್ತಿ ಕೃಷ್ಣ ಹಾಯಕ್ಕ ಓ ವನಿತಾ ದಾದಂಡು ಪುಂಜೋಗು ಉಂತು ನಕಲು ಉಂತುವೇರು ಪೋಪಿ ನಕಲು ಪೋಪೇರೆ ಸಾತೆ ಅಂಬಡೆ ಕಿಟ್ಟ ಯಾನೆ ಪೋಪ ಎಂಚಿನ ಪೆಟ್ಟು ಅಂಬಡೆ ಪೊಪ್ಪನ ಗ್ಯಾಸ್ ಯಾನ್ ಬತ್ತೀನಿ ಅಮ್ಮಡೆ ಬಿಡ್ಪುರ ಗ್ಯಾಪ್ ಬರ್ತೀನಿ ಕಲಟ ತೀಯಾರೆ ಅಂಬಡೆ ಕಿಟ್ಟ ದಾದಾನ ಮಾರ್ರೆ ಕಿಟ್ಟ ಕಿಟ್ಟ ಅಂಬಟ್ಟ ಬೆರಿ ಬೇರಿ ಬಲ ಪೊಡಿ ಮಲ್ಪೆರ ನಿನ್ನ ಬೇರಿ ಮೀಸರ್ತೆ ತಿಕ್ಕಿ ಇನ್ನ ಬೇರಿ ಪರಂಕ ಮುಲ್ಪ ಏರೆಗ್ಲ ಗೆನ್ಪೆರೆ ಜಂದ್ ಪೊಡಿ ಮಲ್ಪೆ ಮಲ್ಪು ಮೊಬೈಲ್ ಸರಿಯಾ ಅಂಡಿ
ಮೊಬೈಲ್ ಸರಿಯುಂಡು ಅಂಡ ಕ್ಯಾಮರಾ ಒಂಚೂರು ಬರ್ಲುಂಡು ಬ್ಲರ್ ಉಂಡು ಗಟ್ಟಿ ಉಂಡು ಬೇರಿ ಅಂದು ಮನೆತ ನೇರಾಲೆಗ್ ಬಾರಿ ಪಾತೆರ್ ಬಲಾಲ್ ಬತ್ತ ಬತ್ತ ಬಾರಿ ಜೋರತ್ತಲ್ಲ ಒಂಜಿ ದೀಲ ಗೆಬ್ಬು ಸರಿಟಿದಿ ಹೋಚೆ ತಿರ್ಗದಿಲ್ಲ ನಿಗುಲ ಅಂಬಡೆ ಒಯ್ಟ್ ಬುಡ್ಪುನಿ ನೀರುಡು ಎಂಕುಲು ನೀರುಡು ಬುಡ್ಪುನ ಅಂಬಡೆ ಅಂತೂ ಇಂತೂ ಗಾಯ್ ಸರಿಯಾಡು ಈರೆಂಗ್ ಪಂಡು ಕೊರ್ದು ಕೊರ್ದು ಆಂಡು ಆಯೆ ನಿನ್ನ ಬಗ್ಗೆ ದಾಲ ಪಂತುಜೆ ಯಾನ್ ಪಂಡಿನ ಅಗಸ್ತ್ಯ ಮೀಡಿಯಾ ಅವು ಚಾನಲ್ ಇಜ್ಜಿ ಈ ನಂಬ್ಯ ದಕ್ಯ ಒಂದುವೇ ಬೋಡಿತೀನಿ ನಾ ಎಂಕುಲು ದಕ್ಕ ತೂಲ ಎಂಕುಲು ದಕ್ಕದಿಜ್ಜ ಏನು ಗೊತ್ತಂಡ ಎಂಕ್ಲ ಏನು ಬ್ಲಾಕ್ಲ ಮಂದಿಜ್ಜಿ ಅರ್ಥಂಡ ಎಂಕ್ಲೆ ಗೊತ್ತುಂಡು ಎಂಚಾ ಪಂಡದು ಈ ದಕ್ಕೋಡು ಎಂಕುಲು ಏನು ಗಿಡ ಪೋಡು ದಕ್ಕೋಡು ಪಂದಿ ನಾಟಕ ಈ ಆನಿ ಒಂಜಿ ಪಾತೆರ ಪಂಡ ಓ ಅವು ಮಿಷ್ಟಿ ಕಾಂಡಕ್ಕ ಯಾನ್ ಅವು ಯಕ್ಷಿ ತಿಂದು ಪಾತೆರ್ದೀನಿ ಇಂದು ಎಂಕ್ಲೆ ಗೊತ್ತಿತ್ತಿಂದು ಮುಲ್ಪ ಪೂರ ದಾದಾತನಂದು ಆ ಯಾವೇನು ಮಾತ ಪಂಡ್ರ ಬರೋಡ್ಚಿ ಆಯನ್ ದಕ್ ಅತ ನಿಕ್ಕ ದಾದ ಮಂತ್ ನಿಕ್ಕ ಮಂತುಪ್ಪೆ ಎಂಕ್ಲೆ ದಾದ ಅನ್ಯ ಮಂತುಜೆ ಎಂಕಿದ್ದ ಮುಟ್ಟ ಬತ್ತ ಎಂಚಿನ ಪಾತೆರ್ದಿಜ್ಜೆ ಶೋಭಾ ಮೂಲ್ತುಲ ಮೂಲು ಮುಲ್ ಬೇತೇನೆ ಒಂದುಂಡು ಆಯನ್ ತೂಲ ಒರಿಯನ್ನ ದೆಪ್ಪರಿಗೋಸ್ಕರ ನೆಕ್ಸ್ಟ್ ಟಾರ್ಗೆಟ್ ಶೋಭಾ ನಿನ್ನ ಸಾವು ಶೋಭನ್ಲ ಎತ್ತಿನಕ್ಲೆ ನಾನ ನಿನ್ನ ಎಂಕಲ ಹಿಡ್ದು ದೂರ ಈ ಅತ್ತ ನಿನ್ನ ಅಮ್ಮೆ ಬತ್ತನಲ್ಲ ಒಂದು ಒಂದು ಮಾತ್ರ ನೆನಪುದಿಲ್ಲ ಈ ಆ ಬಾಲೆ ಗೀತಕ್ಕ ಹಾಯ್ ವನಸಾಂಡೆ ಏರೆ ಅರೆಗ್ ಮಲ್ಪೋಚಿ ಓಯ್ ಓಕೆ ಬಾಯ್ ಪುಂಜವೆ ಯಾನ ಪಾತೆ ರುಜಿ ಚೀ ಆಯ್ ಎನ್ನ ಯಾನತ್ ಕೆನ್ನಿ ಏನು ಅನಿಸ್ ಮಲ್ಪ ತೂಲ ಶೋಭಾ ಆಯನ್ ದಕ್ಕೋಡು ಪಂಡದು ಮೇ ನಾಟಕ ಮಂತೀನಿ ಕೆಂಚ ಅವು ಚಾನಲ್ ಇಜ್ಜಿ ಪಂಡದು ಎಂಗ್ ಮುರಣಿಯ ಬಂತ ಅಕ್ಕ ಅವು ಚಾನಲ್ ಇಜ್ಜವು ನಾಟಕ ಎಂಕುಲ್ಲ ಆಕ್ಲೆ ತಕ್ಕ ಎಂಕುಲ್ಲ ನಾಟಕ ಮಲ್ತ ಆತ ಶೋಭಾ ಗೊತ್ತಾಗ್ತದೆ ಯಾರು ನಿನ್ನ ಮುರಡಿ ಇಲ್ಲ ಎಲ್ಲ ಪಾತೆ ಬಂಡಿ ಜನ ಅಕ್ಕಲ ನಾಟಕಕ್ಕೆ ನಮ್ಮಲ ನಾಟಕ ಗೊಪ್ಪುಗ ಬಾಡು ಸಾವಾಗಲ್ಲ ಎಂಚಿನ ಬರ್ತಾನೆ ಸೈಯಾಡು ನೆಕ್ಸ್ಟ್ ಟಾರ್ಗೆಟ್ ಶೋಭೆಗೆ ಅಮ್ಮರ್ದ ಸಾಧ್ಯಜ್ಜಿ ಎಂಚಿನ ಸೀರಿಯಲ್ ಒಂದೊಂದು ಮೂಲು ಒಂದು ಓ ಗೀತಾ ಬಾಯ್ ಅಣ್ಣ ಎಂಕ್ ಮರಳು ಸುರು ಹಾಪುಂಡು ಮಾರ್ರೆ ಶೋಭಾ ಬಾಯ್ ಟೀಚರ್ ವನಸಾಂಡೆ ವನಸಾಂಡು ಅಂಬಡೆ ಜೋಕ್ಲೆನ ಪಡಿಕೇಡು ಬಿಡ್ಪುನಿ ಅಂಬಡೆ ಜೋಕುಲ್ಲ ಪಡಿಕೇಡು ಬಿಡ್ಬಿಡಿಗೆ ಅಡ್ಡಾಂಡವಾ ದೀಪಕ್ ಪ್ಲೋ ಕೆಲವು ಮನಸ್ತಿಕೆದ ಉಲ್ಲ ಗೀತಕ್ಕದಾದ ಗೀತಕ್ಕದಾಲೆಜ್ಜಿ ఇంకా యాని కిషోర్ పంత్ ఎందు రెడ్డు జనల దాదన ఐడియా ఉండక జాಸ್ತಿ ನಂಬರ್ ಪೋಡ್ಚಿಂದು ಎಂಕಲ್ನ ನಾಟಕ ನಿಕ್ಕು ಗೊತ್ತಿಜ್ಜಾವ ಓ ಅಭಿ ಎನ್ನಲ ಶೋಭನಲ ನಾಟಕ ನಿಕ್ಕು ಗೊತ್ತುಜ್ಜಿ ಈ ಒಲ್ಪಲ ನೋಡ್ದು ಬಲ ಅವ ಓ ಪೊಂಜವೆ ಪೂಕಿದಾರ ಒಲ್ಲೇರು ಪೂಕಿದಾರ ಪೋಯಿನ ಮಾರ್ರೆ ಗೀತಕ್ಕ ಪೊನ್ನು ದಕ್ಲೆ ಅಂಚಿನ ಪುರ ಅಂದಿಯ ದೀಪು ಮುರಣಿ ಬತ್ತದ ಯಕ್ಷಿತ್ ನೋರಿ ಪಂಡೆ ಆ ಯಕ್ಷಿ ಸರಿ ಜೇಂಬೆ ಎನ್ನ ಐಡಿ ಕೇಂಡೆ ಕೊರಿಯತ್ತ ಐಡಿ ಮೆಸೇಜ್ ಮಂತ ಆಯ್ನ ವಿಷಯ ಪನ್ಪುನ ಆಯ್ನೇ ಆಯ್ಕೆ ಮೆಸೇಜ್ ಮಂತದು ಎಂಕ ಇಂಚ ಪಂಡೆ ಇಂಚ ಯಾನ್ ಶೋಭಡ ಪಂಡೆ ಐಕೆ ಶೋಭ ಪಂಡಲು ಅಕ್ಕ ಈರ್ ಮನಿ ಪೋಚಿ ಈರ್ ಆಯಗಲ ಪಾತ್ರೆಲಿ ಈಮೆಕ್ ಪಾತ್ರೆ ನಮ್ಮ ಪ್ಲ್ಯಾನು ಏರೆಗ್ಲ ಗೊತ್ತಿಜ್ಜಿ ಅರ್ಥಾಂಡ ಮೊಕುಲೆನ್ನದೇರಿ ಆನೇ ಉಸಾರು ಪಂಡ ಐಕೆ ಎಂಕುಲು ಪಂಡ ಅಕ್ಲಿ ರಡ್ಡು ಜನ ದೆತ್ತಕ್ಕ ಎಂಚಿನಲ ಸೈಯಾಡು ಬೇರಿ ಸತೀಶ್ ನಾಯರ್ ಬತ್ತಂಡ ಪಿಕ್ಚರ್ ಪೋತ ಕೀಮೆ ಆಯ್ಗೆ ಮಾನ ಮರ್ಯಾದಿಜ್ಜ ಅಂದ್ಯ ಸತೀಶ್ ನಾಯರ್ ಬತ್ತ ಪಿಕ್ಚರ್ ಪೋಯ ಬಾರು ಪಿಕ್ಚರ್ ಪೋಯ ಶೋಭಾ ಕೇಮೆ ಯಕ್ಷಿತ್ ಏರು ಪಂದು ಗೊತ್ತಿಜ್ಜಿ ಎಂಕ್ ಎನನ್ನು ವರ ಈ ಚಾನಲ್ ಐಡ್ ಮಲ್ತಿತ್ತೆ ಐಕ್ ಈ ಪ್ಲ್ಯಾನ್ ಮಲ್ತೀನಿ ಈ ನಂಬಿಯ ನಿನ್ನ ಈ ಆ ಚಾನಲ್ ನನ್ನಲ ಯಾನ ಹೈಡ್ ಮಲ್ಪೆ ತೂಪನೈ
ದಿನೋಲ ದೂರ ಮಾರೆ ಈ ಶಿಪ್ಪು ದರ್ದಾನೆ ಕೋಪನ ಎಂಕ್ ನಿನ್ನಲ್ಲ ಆಗತ್ತೆ ಜಾವ ನಿನ್ನಲ್ಲ ಎಂಕ್ ಆಗತ್ತೆ ಅಜ್ಜಿ ನಿನ್ನ ಒರಿಯರ್ದಿ ಯಾನ್ ಮುಲ್ ಬೋಲ್ ಪುಡುಗುಲು ನತ್ ಅರ್ಥಾಂಡತ ಈ ಅಂಚ ಪನ್ಯಾರೆ ಓ ಶಿಪ್ಪುದಾರು ದಾನೆ ಕೋಪನ ಪಿಕ್ಚರ್ ಬಾಕ್ಯಾನ್ పోతలిగిత మాలుండా ఎంక మరలందు ప్రకాశన్న ఈ పెట్టు తూదు అక్క దాదా ప్లీజ్ దాలెజ్జి ಕೆಲವು ನಟ್ಟು ನೈಕುಲು ಮಾನ ಮರ್ಯಾದೆ ಇಜ್ಜಂದಿನ ಬತ್ತದ ಮೂಲು ಒರಿ ಒರಿ ಅಂತ ತಿಕ್ಕಪಾರ್ದು ಪತ್ತಾರ್ ಅಕ್ಕನ ಅಭ್ಯಾಸನೇ ಅವೇ ನಂದು ಇಲ್ಲಾಡ್ಲ ಅಂಚೆನೆ ನಂದು ಆ ನೆರೆಕರೆ ಪೋದು ಇತ್ತಿನಕ್ಲೆ ಪತ್ತಾ ಪಾಡ್ನ ಬುದ್ಧಿ ಅಂಚೆ ತಿನ್ನಕ್ಲು ಅಂಚೆನೆ ఆయన ఏర్ల హైడ్ మల్తిని అక్క డ్రామా ಗೊತ್ತುಂಡು ಶೋಭಾ ಐಕೆ ತಕ್ಕ ನಮ್ಮಲ ಗೊಬ್ಬುದತ್ತ ಮನಿಪೋಚಿ ನಾನು ಕ್ಯಾರ್ ಮನ್ಪೋಚಿ ಐ ಡೋಂಟ್ ಕೇರ್ ಅಂಚಿತ್ತಿನ ಇತ್ತನದಾನೆ ಇಜ್ಜಿನದಾನೆ ಇಂದೇರು ಯೋಗೀಶ್ ಹೈಡ್ ಮಲ್ಪುನ ಎಂಚ ಸೀದಾ ಅಕಲ ಅಭಿನ ಚಾನಲ್ ಪೋ ಒತ್ತು ಅಲ್ಪ ನಿಕ್ ಬರ್ಪುಡು ಐಡ್ ಮನ್ಪೆರ ಪುರ ದೆತ್ತ ದಕ್ ಓಕೆ ಓಕೆ ಶೋಭಕ್ಕ ಸ್ಟ್ರಾಂಗ್ ಗುರು ಓಕೆ ಓಕೆ ಬಾಯ್ ವನಿತಾ ಏರ್ಲ ಐದು ಮಲ್ಪುಜೇರಕ್ಕ ಡ್ರಾಮಾ ಗೊತ್ತು ನಿಂಗೆ ಕೊಂಜವೇ ಗುಡ್ ನೈಟ್ ಬಾಯ್ ನೋ ಟೆನ್ಷನ್ ಓಕೆ ಇವೇ ದಾಯಿಗೆ ಟೆನ್ಷನ್ ಸಾವಾಕಲ್ಲ ಪ್ರಕಾಶ್ ಮಾಲುಂಡ ಇರೆಗು ಊರ್ದ ಲೈವ್ ಮಾತಾ ಗೊತ್ತುಂಡು ಶಾರ್ಟ್ ಕಮೆಂಟ್ಸ್ ಮಲ್ತುಂಡ ತೂವರ ಟೈಮ್ ಇಜ್ಜಿ ಉಲ್ಲರ ನನ್ನ ಯೋಗಿ ಸೈಡ್ ಮಲ್ತೀನಿ ಅಂದು ಯೋಗೀಶನ ಐಡ್ ಮಲ್ತೀನಿ ಏರು ಲೆಂಡರ್ ಉಲ್ಲ ಶೋಭಾ ನೆಕ್ಸ್ಟ್ ಈಯೇ ಕಾತ್ತುಕುಲ್ಲು ಹಲೋ ಎಂಚ ಈ ಅವು ಎಂಚ ಮನ್ಪ ಚಾಲೆಂಜ್ ಎಂಕಲ ನಿಕ್ಕಲ ಚಾಲೆಂಜ್ ಓಕೆನಾ ಈ ತರತೀರ್ಥ ಕಾರ್ ಮಿತ್ತು ಮುತ್ತ ಲಾಗಿನಲ್ಲ ನಿನ್ನದಂತೂ ಸಾಧ್ಯ ಅಜ್ಜಿ ಈತನತ್ತ ಎಂಕಲೆ ಟಾರ್ಗೆಟ್ ಮನ್ಪರೈ ನಿನ್ನ ಅಮ್ಮಡಪ್ಪನ ಈ ಇದ್ಲೇನು ಗೊತ್ತು ನಾನ್ ಸೆನ್ಸ್ ಏರು ಪಂಡದ್ಲ ಎಂಕ್ಲೆ ಗೊತ್ತುಂಡು ಅವ ಈ ನಾಟಕ ಜಾಸ್ತಿ ಮಲ್ಪರ ಪೂರ್ಚಿ ಮೂಲು ಓ ಗುಡ್ ನೈಟ್ ಏನನ್ನು ಹೈಡ್ ಮಲ್ತಂದ ಬೇರಿ ರಗಾಲೆ ಜಿಂಚಿತ್ತಿನ ಬತ್ತಿನ ಪೂರ ದಕ್ಕೋಡು ಆ ಎಂಕಲಿಗೆ ಚಾಲೆಂಜ್ ಪಾಡುವೆ ಅಕ್ಕ ಮೀನ್ದ ರೇಟ್ ಏಪ ಕಮ್ಮಿ ಆಪುಂಡು ಇಡೆಗ್ ಇಡೆ ಐಡಿಯಾ ಉಂಡೆ ಮೀನು ತುಲೆ ಇನ್ನಿ ಒಂಜಿ ರೇಟ್ ಇತ್ತಂಡ ಎಲ್ಲ ಒಂಜಿ ರೇಟ್ ಪಂಡ ಗಲ್ಗೆ ರೇಟ್ ಚೇಂಜ್ ಆವಂದು ಉಪ್ಪುಂಡು ದಿನ ದಿನ ಸಿದ್ದು ಕೇಂದ್ರದು ಪನ್ಪ ಸಿದ್ದುಡಕೇಂದು ಸಿದ್ದಪ್ಪಡಕೇಂದು ಪನ್ಪಾಲಿಗೆ ಶೋಭಾ ಸಿದ್ದರಾಜು ಸಿದ್ದಪ್ಪ ಕೇಂದು ದಾದ ಗಲಾಟೆ ಜೋರುಂಡು ಪ್ರಕಾಶ ದಾಲ ಗಲಾಟೆ ಇಜ್ಜಿ ಕೆಲವರಿಗೆ ಮರ್ಲು ಅರ್ಥಂಡೆ ಲೈವ್ನ ಹಾಲ್ ಮನ್ಪರೆಗಿಂದೇ ತುಪ್ಪ ಐಕುಲು ಎಂಕುಲು ಅಕುಲು ಪನ್ಲಕ್ಕ ನಲಿಪ ಬಂಡ ದೈಕುಲು ಅರ್ಥಂಡೆ ಮಾಲ್ಬರಡು ಗಲಾಟೆ ಇಜ್ಜಿ ಕೆಲವು ಕಜಾವುಲು ಅಂದು ಕೆಲವು ಕಜಾವು ಓ ಪೊಂಜವೇ ಈರು ಏಪರ್ದು ಬೊಕ್ಕ ಮೀನು ಪತ್ತೆರೆಗೆ ಪೋಪಿನಿ ಯಾ ನನ್ನ ಕಡಲ್ದ ನಡುಟು ಉಂತೋಡಿ ಮೀನು ಪತ್ತಾರೆ ಇತ್ತೆ ಗೊತ್ತಾಂಡು ಎಂಚ ಪಂದು ಅರ್ಥ ಆಂಡತ ನಾನು ಅಂಚ ಪಂಡದ್ದು ಎತ್ತೆದಕ್ಕಾಯನ್ ಶೋಭಕ್ಕ ಟೈಮ್ ಕೊರುಡಾ ಇರೆಗು ಬಂತು ಕೊರುವೇಚರ ಟೈಮ್ ಟ್ಯೂಬ್ಲೈಟ್ ದೀಪು ಕೊರ್ಪರ ಟೈಮ್ ಔಟು ದೀಪು ಕೊರ್ಪನ ಟೈಮ್ ಔಟು
ತಾರಾಯಿ ಮರ ಇಜ್ಜಾಯಿನಿ ಇಂದೇ ಎಕರ್ದಿಂಚಿ ತಾರಾಯಿ ಬಚನ್ಕಾಯಿ ಪೂರ ಬರೋದುಂಡು ಎಕರ್ದಿಂಚಿ ಏರ್ಲ ತೂತು ಪಂಡೆ ಅಂದೆ ತೊನ್ನೆ ಪಂಡದು ಭಾರತಿ ಅಕ್ಕ ಏರೆಗ್ ಟೈಮ್ ಔಟ್ ಕೊರುಡ ಕೊರು ಕೊರು ಅನ್ನನ್ನ ಇಜ್ಜಿ ತಾರಾಯಿ ಖಾಲಿ ಈ ಲೈವ್ ಬತ್ತದು ಪೂರ ಕಳ್ತ ಮಾರಯ ഞാൻ ಎರಡ ಪಂತಿನಿ ಎಂಚ ಅಂದ್ಯ ಶೋಭಾ ಅಲ್ಲ ನಾನು ಇನ್ನೂ ಜಾಗ್ರತೆ ತೂಲ ಜಾಗ್ರತೆ ಮನ್ಪೋ ಏಂಡಲ ಬತ್ತದು ಪನ್ವೆ ದಾದಾಂಡ ಪನ್ವೆ ಒಂಚಿರವೇನು ಏರ್ಲ ಏರ್ಲ ಅವಡು ಏರ್ಲ ಬಗ್ಗೆ ಎಲ್ಲ ಪಂಡುಂಡ ನಮಗೆ ಎನ್ಪುನ ಬರ್ಚಿ ನಿಗುಲು ಕುಲ್ಲೆ ಪೋಲೆ ಮಾರ್ರೆ ಕೋಡೆ ಕಟೀಲ್ ಪೊಲ್ಲಲಿ ಪೋದು ಬರ್ತೀನಿ ಬ್ಲೆಸ್ ಎಸ್ ಮಾಲುಂಡ ನೀರುಂಡು ತೂಲೆ ಅಲ್ಪ ನೀರುಂಡು ತೂಲೆ ಅಲ್ಪ ಅನಿತಾ ಬಲೆ ఆయన ఒరిజినల్ ఐడి బతిండల దక్కదు దెత్తు దక్కలి సరి అంಚೆನೆ ತಾರಾಯಿ ಕಲಿ ತಾರಾಯಿ ಕಾಲಿಗೆ ಗಣೇಶ್ ನೀರುಂಡು ಗುವೆಲ್ದ ಕಟ್ಟೆಡು ಕುಲ್ದ ಮೆಲ್ಲ ಮಾರ ಆಮೆಕ್ ತಾಳ್ದು ಬೂರ ಯಾರು ನಿಕಲು ಬತ್ತೆ ಪೋಲೆ ಮಾನ ಮರ್ಯಾದೆ ಜಂದಿನ ಐಡಿ ಪತ್ತೊಂದು ಬರ್ಪುನಿ ಐಕ್ ನಾಚಿಗೆಜ್ಜಿ ಮಾಲು ಬಾರುಡುಂಡು ಅಕಲೆಗೆ ಇಲ್ಲಡೆ ಉಂಡಿ ಇತ್ತೆ ಕನ್ಪುನತೆ ಪರ್ಪುನತೆ ಅಕಲು ಮಾಲ್ಡು ಪರದಿಲ್ಲೆ ಜೋಯ್ಡಾಪರ ಕೆಲವು ಲೂದೆಪ್ಲೆ ನೋನ್ ಸೆಲ್ ಅನ್ನ ಬಾಲ್ಡ್ ರೆಸ್ಟರ್ ಬೋರ್ಡ್ಗೆ ಮಾಯಾಬಾರ್ಡ್ ಒಂಜಿ ಪರ್ರೆ ಒಂಜಿ ಗ್ಲಾಸ್ಡು ಸ್ಯಾಲರಿ 30,000 ಒಬ್ಬ ವನಿತಕ್ಕಾಗ ಬ್ಲೆಂಡರ್ ಅವ ಸ್ಟ್ರಾಂಗ್ ಅವ ಅಲೆಗೆ ಜುಪಿಟರ್ ಅವು ಎಂಕ್ ಸ್ಕೂಟರ್ ಅವು ಸೋಬಾಗ ಬೈಕ್ ಅವು ಪಿರ ತೂಲೆ ಮಾರ್ರೆ ಶೋಭಾ ದಾದ ಮಗ ಬೆಚ್ಚಡುಲ್ಲ ಬೆಚ್ಚಡು ಓರಿ ಬತ್ತೆ ನಟ್ಟು ನಾಯಿ ಅಂಚ ದೀಪಕಣ್ಣ ಇದು ಒಂಜಿ ಕಮ್ಮಿ ಇತ್ತಾರೆ ಮಾಲ್ ಪರಿಯಾರ ಗಣೇಶ್ ದೀಪಕಣ್ಣ ಓಲಾವ್ ಶೋಭಕ ಬೆಚ್ಚಾಯರು ಬೊಕ ಎಂಚಿನ ಶೋಭಾಗ ಬೋಡ ಶೋಭ ಬೋಡ ಅರಿಕ್ ದೇವರ ಪ್ರಕಾಶರೆ ಬೋಡೆ ಶೋಭ ಬೋಡೆ ಇರುವಾಗ ಬೇರೇನು ಬೇಕಿಲ್ಲ ಶಾರ್ಟ್ ಕಮೆಂಟ್ಸ್ ಪಾಡ್ನಾಗ ರೀಪ್ಲೇ ಕೊಡ್ಜಿನ ಅನ್ಸಬ್ ಮಾಡ್ತದೆ ಬಿಡ್ಪೆ ಕೊಂಜೋಗು ಫುಲ್ ಕೊರ್ಕ ರೋಸ್ ಸಡ್ಡದ ಆನಿ ಬತ್ತೇರು ನನ್ನ ಎಂಕ್ ನೆರ್ಪೇರು ಯಾಂಪೋಪೆ ಈ ಉಂತಲೇ ಈ ಉಂತಿಯ ಮಾಲಿಜ್ ತೋಡು ನೀರುಂಡಾವ ಶೋಭಕ್ಕಾಗ ಒಂಜಿ ಫುಲ್ ಬಾಟ್ಲಿ ಕೊರ್ಲೆ ಮಾಲು ಪೂರ ಕೊರ್ತು ಪೂರ ಬರ ಜಪಡಾಲೆಂದ ನಮ್ಮ ಗೀತಾ ಮೇಡಮ್ ಬರ್ತೀನಿ ಆತ ಜಾರೊಂದು ಇಡೇಟೆ 101 ಸುದ್ದಿ ಹೆಚ್ಚಿ ಮಾರಲ್ಲ ಶೋಭಾ ಬನ್ನಿತ ದಾದಾಗೆ
ಓಲುಂಡು ಅಗ್ಗ್ಯಾರ ಅಗ್ಗಿ ಕಾಯ್ತ ಬಿರರೆ ಅಗ್ಗಿಲೆ ಪಾಪ ಯೋಗೀಶರ ಇಜ್ಜೆ ಯೋಗೀಶಂದೆದ್ದ ಅಕ್ಕಿರಂಚಿ ಅನ್ನು ಅನ್ನಾಗ ಅಂತ ಕೊರ್ಲೆ ಯೋಗಿಸಿ ಮತ್ತೆ ಕೈಮಿಗೆ ಮತ್ತೆ ಅಂದೆದ್ದು ಹಾಕ್ದಾಂಡು ಚಕ್ಕುಲಿ ವನಿತಾ ದೀಪಕ್ ಬ್ರೋ ಎಂಗ್ಯಾ ಒಂದು 30,000 1 ಮಂತ್ದ ಒನ್ನಸುಗಾವ್ ಒಂದು ತೂಲೆ ಅಲ್ಪ ಮಾಲ್ಪರಡು ನಲಿಪೊಡು ಮಾಲ್ಪರಡು ನಲಿಪೊಡು ನಲಿಪುಲೆ ಪಾಪ ಸತೀಶ್ ನಾಯರ್ಲ ಆಯ್ಜೆ ಆಯ ಪಿಕ್ಚರ್ಲೆ ತಂದಿತ್ತೆ ಮಾತೇನೆಲ್ಲ ಬಾರುನು ಶೋಭನ್ ವನಿತನ್ ಬಕ್ಕ ಗೀತನ್ ಪ್ರಕಾಶನ್ ಮಾತ ಅಂಚ ಪ್ರಕಾಶನ್ ನಡೆ ಬಂಡೆ ಪೋಲೆ ಬಂದ ಆರು ಪೋಪುಜಿ ಬಂಡೆ ಪುರ್ಸೊತ್ತಿಜ್ಜಿಗೆ ಬಕ್ಕ ನವೀನೇರು ಪೋಯಿ ಬಂದಿತ್ತಿರು ಒಟ್ಟಿಗೆ ಪೋಯಿರ ಅಂದ್ರೆ 2 ಜನಲ ನಲಿಪುಲೆ ಏರ್ಲೆಜ್ಜೇರು ಈತ ಮಾತ ಜನ ಒಪ್ಪುನಾಗ ಮೊಗಲಿಗೆ ಏರ್ಲೆಜ್ಜೆ ನನ್ನ ಏರ್ಬೋರ್ಡ್ ಮಾರ ನಿಕ್ಲೆಗ್ ದೇವರೇ ದೇವರೇ ಯಮ್ಮ ಪರಕ್ಕೆ ಶೆರೆ ಅಜ್ಜಿ ಎಂಚ ಸತೀಶ್ ನಾಯರ್ ಗುರ್ತ ಅಜ್ಜಿ ಉಪ್ಪುನಾಗ ಸತೀಶ್ ನಾಯರ್ ಬತ್ತಿಜತ ಗುರ್ತೊಂಡಿಗೆತ ಮನೆ ಕೋಡನ ಬತ್ತಿತ್ತೆ ಚಕ್ಕುಲಿ ನಾಯಕ್ ಆತನು ವನಿತ ನೈಂಕ ಆತನಿಗೆ ಒರಿ ಇಲ್ಲ ತೋಜಿಸೇರು ಸರಿ ತೂಲೆ ಮಾರ್ರೆ ಔಟ್ ಐಟ್ ಆದ ಅಂಚನೆ ನಂದು ಅಪ್ಪಡುಂಡ ವನಿತ ದಾದ ಉಂಡು ಬಲೆ ಉಪ್ಪಡು ಬಕ್ಕ ಮಿಕ್ಸರ್ ಉಂಡಾವೆ ಇಂಡೆ ಮೂಲು ಖಾರ ಕಡ್ಡಿತ್ತೀನಿ ನಾನು ತಿಂದು ಖಾಲಿ ಇರೇ ಕೊರ್ತವೆ ಬಾರ ಶಾ ಇಂಚಾರ ಬಲಿತರು ಅಬ್ಬಾ ದೇವರೇ ಒಂದು ಬಲೆ ಮುಡಿ ಕುಕ್ಕುದ ಉಪ್ಪಡುಂಡ ಮಸ್ತ್ ಉಂಡು ಗೋಡೆ ಅನ್ನು ಅನ್ನ ಚಕ್ಕುಲಿ ನೈಂಕಾತಡು ವನಿತಕ್ಕ ಯಾನು ಬಂಗಾರು ಸಾಲಿಯಾನಿಗೂ ಬಂಗಾರ ಆಪುಂಡ ಬಾರಿ ಮ್ಯಾಚ್ ಆಪುಂಡ ನಿನ್ನ ಬಾರಿ ಮ್ಯಾಚ್ ಆಪುಂಡ ಪ್ರಕಾಶ್ ಅನ್ನ ಕೂಲಿ ಸಾರಿ ಇಜ್ಜಿ ಮಾರ ಕೂಗೆ ಎನ್ನ ಬ್ಲೂಗೆ ಪ್ರೇ ಆಪುಜ ಪೂಜಾರಿ ಅರವಾಂಜಿ ವಾ ನಮ್ಮಂದೆ ಆಜೋ ಮಾರ ಬ್ಲೂ ದೆಪ್ಪು ಪಾಪ ರಂಜುಲ ಇಜ್ಜಿ ಆಯ್ಲ ರಂಜು ಪಾಡು ಯಕ್ಷಿತ್ ಪಾಡು ಅಭಿಯಾರ್ ವಿಲ ಪಾಡು ಅಕುಲು ಪೂರ ನಾಟಕದ ಅಕುಲು ಬಂದು ಎಂಗ್ಲಿಗೆ ಗೊತ್ತುಂಡಜ್ಜಿ ಪ್ರತಿ ಒಂಜಿ ಜನ ಬತ್ತಿನ ಅಕುಲು ಟೈನ್ ಜಲಲ್ಲೇರು ಪುರಾ ನಾಟಕದ ಅಕುಲು ಗೊಬ್ಬೆರು ಮಲ್ಲೆಜ್ಜಿ ಗೊತ್ತುಂಡು ಆಂಡಲ ಮನಿ ಪೂಜ ಎಂಕುಲು ಸೈಯಡಂಚಿ ಉಪ್ಪಡ ಎಂಕಲೊಟ್ಟು ಒಂಜಿ ಬರಿಟ್ಟು ನೆಗರೊಂದು ಬಂಡದು ಈ ಜನದಾದ ಬೋಡು ಪಾತೆರುನ ದೀಪಕ್ ಬ್ರೋ ಕೂಲಿ ಸರಿ ಉಂಡು ಇರೇನ ಚಕ್ಕುಲಿ ನ್ಯಾಂಕ್ ಅಂಬಡೆ ಗಿಟ್ಟ ಕೊಂಬಡೆ ಗಿಟ್ಟ ನಿನ್ನ ಬಕೊಂಜಿ ಮಾತಾ ಉಂಡು ಎನ್ನ ಬ್ಲೂಗೆ ಪ್ಲೇ ಸರಿ ತೂಲೆ ಮಾರ್ರೆ ಯಾನ್ ಐಕೆ ಕೆಲ್ಸದ ನಾನ್ ಸೆನ್ಸ್ ರಿಪ್ಲೇ ಕೊರ್ಪುಜಕ ಪಾಪ ಯಕ್ಷಿತರ ಹೆಚ್ಚಿ ಆಯ್ಲಾ ಪೋಯ್ ಪಾಡಂಚಿ ಏನಿಜ್ಜಿನ ದಾನೆ ನಮಕ್ ಎಂಗೆ ಬತ್ತಿನ ಕುಲಿಯಾವು ಅಕಲೇರ್ದು ದಿನ ಪೊಪ್ಪುನ ಅತ್ತೆ ಅನ್ನ ಟ್ರೌಸರ್ದ ಅಜ್ಜಿ ಅನ್ನೊನ್ನ ಸೆಟ್ ಆಪುಂಡ ಆವಾಡು ದಾದ ಸರಿ ತೂಪುನಿ ಇರೇದಾನೆ ಮಂಡೆ ಬೆಚ್ಚ ಅಜ್ಜಿ ಅಕುಲಿಜ್ಜೇರು ಮೊಗುಲಿಜ್ಜೇರು ಅಂದು ದಾಲ ಪ್ರಾಬ್ಲಮ್ ಉಂಡ ಇರೇಗ ಇಜ್ಜತೆ ದಾದ ಮಾರ ಇರ್ನ ಅವಸ್ಥೆ ಅಕುಲು ಪೂರ ಮದಿಮೆ ಆತಲಿಯೇ ಓಡೆ ಸೆಟ್ ಆಪಿನ್ ದೀಪಕ್ ಬ್ರೋ ಬಾಯ್ದ ಉಲ ಮಿಲ್ಪು ಜಾಸ್ತಿ ಓಪನ್ ಮಲ್ಪಡೆ ಇಜ್ಜಿ ಪಾಪ ಯಕ್ಷಿತಲ ಇಜ್ಜಿ
ಎಂಕಲ್ನ ಪೆಟ್ಟಿಗೆ ಬತ್ತಂಡ ಯಕ್ಷಿತ್ತತ್ತು ఆయన ಮಿತ್ತು ದಕ್ಕುಲ್ಲ ಇಪ್ಪುಜೇರು ಯೋಗಿಶಾಯ ದುಂಬೆ ಪೋತೆ ఆయన ಯಾಪನ ಐದು ಮಂದಿ ಇಂಕುಲು ನನ್ನಂಚತ್ತು ಕಮೆಂಟ್ ದಾಲ ಪಾಡ್ಡ ಅಕ್ಲಿಂದ ದಾದ ಮನ್ಪುನು ಗೊತ್ತನ ರಿಪೋರ್ಟ್ ಕೊಡು ದಕ್ಕು ನಂಚಿ ಕೆಲ ಬ್ಲೂ ದೆಪ್ಪಿ ಟ್ರೋಲ್ ಸಡ್ಡಲ ಆರ್ವಿನ ಅಕೌಂಟು ಟ್ರೋಲ್ ಸಡ್ಡ ಆರ್ವಿನ ಅಕೌಂಟಾ ಓ ಪೊಂಜವೇ ಇರೇನ ಇಷ್ಟು ಏನುಂಡ ಓ ಎಂಕ್ ಮೇಡಮ್ ಮದಿಮೆ ಆತಂಡು ದೀಪು ಸುರು ಎನ್ನ ಬ್ಲೂ ದೆಪ್ಪುಲೆ ಈ ಜನ ದಾದ ಮಾರ್ರೆ ವ್ಯಾಪಾರಂಜಿ ಗ್ಲೂ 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 ದೆತ್ತಕ್ಕೇರಿಯೇ ದೀಪು ನಿಕ್ಕೆಂಚ ಗೊತ್ತಾಯಿ ನಾವು ಆ ಟ್ರೋಲ್ಸರ್ದ ಅರವಿನ ಅಕೌಂಟು ಅಂದು ಸೇಮ್ ಅಲ್ಲ ಲೂಸ್ ಅಂದು ಎಂಕ್ ಆವು ವನಿತಕ್ಕ ಒಕ್ಕಯಾಲ್ನ ಪೂರ ಐಡ್ ಮಲ್ತಂದು ಬರ್ವಿ ಅಂದು ದಾದೇರಿನ ದೀಪಕ್ ಯಾನ್ ಕೇಳಿನಿ ಗೊತ್ತಾಯಿನಿ ಅತ್ತು ಬೊಕ್ಕದಾದ ಈ ಜನ ಪೂರೇರ್ನ ಕೇಂದುಂಡು ಅವು ಗೊತ್ತುಂಡು ನಮಕ್ ಗೀತಗಂಡ್ ಹಾಯ್ ಯಾನ್ ಅತ್ತು ಮಗ ಎಂಡೆ ಒಂಜೆ ಆರಡ ಒಂಜೆ ಐಡಿಗೆ ಪ್ರಕಾಶ್ ಬಾಯಿ ಅಲ್ಲನೆ ಸೊಬಕ್ಕ ಬಾಯಿ ಬೀ ದಾದೆ ಬಾಯಿ ಪೋಪ್ನಿಯಾ ಪೋಪನಾಯ್ರು ಪಾಪ ತಾರೈಲ ಇಜ್ಜಿ ತಾರೈ ಬರ್ವಿ ಪೋಪಿನಿ ಮಾಲಲು ಪೋಪುನಿ ಮಾಲು ಇಜ್ಜಿಗೆ ಆಯ ഒരു ಬತ್ತದು ಎಂಕೆ ಚಾಲೆಂಜ್ ಪಾರ್ದು ಪೋಪಿ ಅನ್ನ ಬಾಯ್ ಮಾಲ್ಕ ಆಲಿ ಕಿಶೋರು ಗೊತ್ತುನತ ಕಿಶೋರು ಅವು ಐಡಿ ಉಂಡತ ನಮ್ಮ ಅಭಿ ಆರ್ವಿ ಅವು ಆರ್ವಿ ನಿಕ್ ಗೊತ್ತುಂಡ ಓ ಒಂದೊಂದು ಆಕಲ ಬತ್ತದ ಮೂಲ ಬೇತೆ ನಾಟಕ ವನಿತಾ ಬಾಯ್ ಪ್ರಕಾಶನ್ನ ಈರು ಭೂತ ಕಟ್ಟುನ ದಾಯಿಗು ಮಾರ್ರೆ ಪಾಪ ದೀಪು ಅಂಚದಾದ ಪನ್ಪುನಿ ದಾಯಿಗೆ ಅಂಚಕ್ಕೆ ಇನ್ನಿ ಆರು ಅದು ಕೋಲ ಪೋಪೆ ಕೋಲಪ್ಪನ ಐಕ ಅಂದು ಮಾಲು ಬುರ್ದು ಬೇತೆ ಪೋಪು ಜಯಾನ್ ಪ್ರಕಾಶರೆ ஐக்கு கேணி இரு ಗೊತ್ತಿಜ್ಜ ಏರಿಂದು ತಾರೈ ಮರ ಪೂರ ಗಾಲಿಗೆ ಬೂರ್ದು ಪೋಂಡುಗೆ ತಾರೈ ಮರ ಇಜ್ಜಿನ ಅಲ್ಪ ಗಾಲಿ ಬರೋದಿತ್ತನತೆ ಓಲ್ಲ ಗಾಲಿಗೆ ಬೂರ್ದು ಪೂರ ಅಟದು ನೀರು ಪೂರ ಬರೋದಿತ್ತು ಮಾರೆ ಅಂಚ ಪಂಡ ಯಾನ್ ನನ್ನ ಬರ್ಪುಜಿ ಲೈವ್ ಎಂಚ ಬಂಡಯ್ಯ ಏರಿ ಪ್ರಕಾಶರ ಹನಿ ಹಾಯ್ ಯಾನ್ ಎಂದಿನಿ ಭೂತ ಕಟ್ಟುನ ಬಂದು ಯಾನ್ ಸೆಟ್ಟಿ ಮಾರ್ರೆ ದೀಪು ದಾದ ಅಂಚ ಪನ್ಪುನಿ ಯಾನ್ ಇರಿಡ ಮುರಾನಿಯೇ ಪಂತೆ ರಡ್ಡು ಫೇಕ್ ಐಡಿ
ಗೊಬ್ಬೇರು ಪಂದ್ ಐಕ್ ಈರು ಪಂಡರು ಎಜ್ಜಿ ಕಿಶೋರವು ನಮ್ಮ ಲೈವ್ ಇತ್ತಿನಕ್ಲೆ ಪಂಡಾರು ಈರು ಯಾನ್ ಪನ್ನಗ ಕೇಂಜಾರ್ ಅಂದ್ಯ ಕಿಶೋರ್ ದಾದ ಗೊತ್ತುಂಡ ಅಬಿಯಾರು ಇವತ್ತು ಪನ್ಪಿನಿ ಎಂಕ್ ಆಯಗೊಂಜಿ ಎಂದಿತ್ತಿನ್ಗೆ ಏರಿ ಅಕ್ಷಿತಿನ ದಕ್ಕೋಡು ದೆತ್ತು ನೆರ್ದು ಬಂದು ಆಯನ ಟಾರ್ಗೆಟ್ ಇತ್ತಿನ್ಗೆ ಅಂಚ ಎಂಕಲ್ಡ ಅಗಸ್ತ್ಯ ಚಾನೆಲ್ ಉಂಡು ಪಂಡದ ಪಕ್ಕಡೆ ಬನ್ನಿಗೆ ಇಜ್ಜಿ ಪಂಡದ ಮೆಸೇಜ್ ಮನ್ಪುನಿಯಾ ಎಂಗ್ಳು ಮನೆ ಐತಿ ಯಾನ್ ಸೋಬಡ ಬಂಡ ಇಂಚೆ ವಿಷಯ ಪಂಡ ಅಲ್ಲಿ ಪೂರಾ ಸೆಂಡ್ ಮಂತ ಯಾನ್ ಮಂತ ಆಯ್ಬಕ್ ಅಕುಲು ಪಾತೆರ್ದು ಅವೇ ಐಡಿ ಬತ್ತದ ನಾಟಕ ಮಂತದ್ದು ಎಂಡ ಬತ್ ಪನ್ಪುನಿ ಎಂಕ್ಲಿನ ಆಂಟಿ ಪಂತೆ ಶೋಭನ ಪೀಸ್ ಪಂತೆ ಬಕ್ಕ ಅಂಚ ಪನ್ಪೆ ಇಂಚ ಅಕುಲೆಕುಲೆ ಪನೊಂದಿನಿ ಇತ್ತೆ ಪನ್ಪೆ ಅಂಚಿನ ಅಗಸ್ತ್ಯ ಎತ್ತಿನ ಇಜ್ಜಿ ಇಂದು ನೆಟ್ ಅಕುಲು ಮೆಸೇಜ್ ಮಂದಿನ ರೀತಿ ಇರುಂಡತ ಅಗಸ್ತ್ಯ ಇಜ್ಜಿ ಯಕ್ಷಿತ್ ಬಕ್ಕ ಆರ್ವಿ ಉಂಡತ ಅಕುಲು ಪೂರ ಒಂಜೆ ಟೀಮ್ ಅಕಲ ಒರಿಯ ಪನ್ನೊಂದು ಬರ್ಪುನು ಗೊತ್ತಾ ಅಕಲು ಒಂಜಿ ಲೈವ್ನ ಹಾಳು ಮನ್ಪರೆ ತೂಪುನು ಎಡ್ಡೆ ಗತ್ತ ಐಕಲು ಬರ್ಪುನು ಇತ್ತೆ ಪನ್ಪಿನಿ ಇತ್ತೆ ಯಾನ್ ಯಕ್ಷಿತ್ತಿನ ದಕ್ಕಯ ನೆಕ್ಸ್ಟ್ ಯಾನ್ ಶೋಭಾ ಎಂಕ್ ಟಾರ್ಗೆಟ್ ಶೋಭಾನ್ ದಕ್ಕವೆ ಅಂತ ಮನ್ಪುನೆ ಐಕ ನಿನ್ನ ಈ ಅಮ್ಮೆರಿಗೆ ಬಿಡು ಚಾಲೆಂಜ್ ಮಾಡ್ದೆ ಮನ್ಪುಂದು ರಕಶರೆ ಇದು ಕೋಲ ಪೋಪುನ ಪೂರ ಪನ್ನೊಂದು ಇತ್ತೇರತ ಸೊ ಐಕೇನಿ ಓಕೆ ಒನ್ನಿತ ರೆಡ್ ಗ್ಲಾಸ್ ಕನಲೆ ಕೊಂಜವೇ ಇತ್ತೆ ಯಾನ್ ಬ್ಲೂ ಗೆಪ್ಪರ ಆಪುಜ ಇಜ್ಜಿ ಗುಡ್ಡರ್ ಮಾರ್ರೆ ಗುತ್ತುದಾರ್ ಮಾರ್ರೆ ಪ್ರಕಾಶ್ ಶೆಟ್ಟಿ ಸಾರಿ ಡ್ರಾಮಾ ಮುರನಿಯ ಇರಡು ದಾದ ಪಂಡೆ ಅಂದ್ಯ ಪಣ್ಣ ಕರೆಕ್ಟಿ ಹನಿ ಸೋಬಕ್ಕ ಹಾಯ್ ಪೆಣ್ಣೆ ಹನಿ ಹಾಯ್ ಬೀಚ ಹನಿ ಬೀಚ ನೇಚೂರು ಬೇನ ಸೋಬಸಿಸ್ ಬೇನು ಪ್ರಕಸರೆ ನಮ್ಮ ಯಾಪ ಕುಲ್ಲುಲೆ ನಿಂಜನ್ ಓ ನಾಷ್ಟ ಹಾಕಿಯಲ್ಲೇ ನೇಚೂರು ಸೋಬಕ್ಕಕ್ಕೆ ಮಾತ್ರಮ್ಮ ನಕ್ಕಿಲ್ಲಿ ನಿಕ್ಕೆಂದಿ ಪೋಯಿಟ ಅವಡೆ ಉನ್ನೂಲ ನೀ ಎಂದಿ ತಿನ್ನೋಡು ಬಿರಿಯಾನಿ ಉಂಡಗೆ ಅಕಲ್ನ ವಿಷಯ ದಾದ ಗೊತ್ತುಂಡೆ ಅಕಲ್ 4 ಜನತ ಗ್ರೂಪ್ ಉಂಡು ಯಾನ್ ಮುರಣಿಯೇ ಇರಡ ಪಂತೆ ಕೇಳ್ನೆಗೆ ಸೋಬಕ್ಕಡ ಅಂದ್ಯಾ ಸರಿ 4 ಜನತ ಗ್ರೂಪ್ ಉಂಡಕಲ್ಲ ಸೋಬಕ್ಕ ಡೈಲಿ ಕೇನ್ವೆ ನೇಚೂರು ಸಿಪ್ಪುದಾರೆ ಯಾನ್ ಗುತ್ತುದ ಇಲ್ಲದಾರಿಯೇ ಮಾರ್ರೆ ಎಡ್ಡೆ ಪಾತೆರ್ಲೆ ದೀಪು ಬಿರಿಯಾನಿ ಇಲ್ಲ ಏನಿಂಗಾಕ ಬಿರಿಯಾನಿ ಇಲ್ಲ ಬೋಡನ್ನು ಮಂತು ಕೊಪ್ಪಲ್ಗೆ ಅಕ್ಕಲು ಒರಿಯನೂರಿನ ಗುಟ್ಟು ಪತ್ತುನಿ ಕರೆಕ್ಟ್ ಈ ಬಣ್ಣ ಎಂಚ ತೂಕ ಮಕ್ಕಳು ದಾದ ಮನ್ಪೇರು ಕೇನ್ವೇರ ಪನ್ಪಿನ ನಾಟಕ ಮಂತ ಬತ್ತೀನಿ ನೆರ್ದುಂಬು ಅಭಿ ಬಂಪಿನ ಓದ್ತೀನಿ ಅಂಕುಲ್ದೆ ದಕ್ಯ ಹೈಡ್ ಮಂತ ಅಲ್ತವಕ್ಕ ಅಭಿ ಬಂಪಿನ ಎಲ್ಲ ಕಂಡನಿ ಬತ್ತೀನಿಗೆ ದೇವರ ಏತು ಕಂಡನಿ ಉಂಡು ಹಾಕ್ಲಿಗೆ ಅವು ಪ್ರಕಾಶನ್ನ ಇಪ್ಪಂದು ತಪ್ಪಂಡು ತಾಯ ಒಂಜಿ ಪಂಡ ವಿಷಯಕ್ಕೆ ಎನ್ನಿ ಪಂಡ ಯಾಪತ್ತುಂಡಲ್ಲ ಕೋಲ ನೇಮ ಪನ್ಪರತ್ತ ಐಕೊಂಜಿ ವಿಷಯ ಒಂಜಿ ಕನ್ಫರ್ಮ್ ಅಂತೀನಿ ಆತೆ ಅವೇ ಪ್ರಕಾಶರ ಇಲ್ಲಿ ಬೇಜಾರು ಮನ್ಪೊಡ್ಚಿ ಪ್ರಕಾಶರೇ ಎಲ್ಲಂಜಿ ದಿಕ್ಕಲಿ ಎಂಕ್ ಬೇತದಾಲ ಪಂಡೇರು ಬಲ್ಲಿ ಒಳ್ಳೆ ಹನಿ ನಂಗೆ ಬಿರಿಯಾನಿ ಬೇಡ ವೈಟ್ 88 kg ಇಂಕ್ ದಾಲ ಗೊತ್ತಿಜ್ಜಿ ಎಂಕ್ ಆಯನ ರೆಸ್ಪೆಕ್ಟ್ ಬರ್ತಿರ್ತದೆ ಐಕಿಯಾನ ನೇರ್ತೆ ಅವು ಬುಡ್ದು ಎಂಕ್ ದಾಲ ಗೊತ್ತಿಜ್ಜಿ ಏನನ್ನು ಧರ್ಮ ಗೊಯ್ಪುಚಿ ನಿನ್ನ ಧರ್ಮ ಗೊಯ್ಪುನ ಅತ್ಯಾಕ್ಷಿತ್ ಈ ಅಬಿಯಾರ್ವಿ ನಿಕುಲ್ ಮಾತ ಒಂಜೆ ಟೀಮ್ ಗೊತ್ತಾಂಡ ಎಂಕ್ ಮುರಾಣಿಗೂ ಇತ್ತ ಬಾತದ ಪನ್ಪೇ ಯಕ್ಷಿತನ ತಕ್ಕೊಡು ಬಂಡದು ಇತ್ತದು ದಕ್ಕ್ಯಾರು ನನ್ನ ಶೋಭಾ ಟಾರ್ಗೆಟ್ ಬಂಡದು ನಿಖಿಲ ಅವೇ ಎತ್ತಿನತ ಎಂಗ್ಲೆ ಪೂರ ಗೊತ್ತು ನಾಟಕ ಪೂರ ಉಂಡತ ನಮ್ಮಡ ಬಲ್ಲಿ ಯಕ್ಷಿತ್ ಎಂಕ್ ಸತ್ಯ
ಯಾನ್ ಒರಿಯನ್ ನಮ್ಮನ್ ಜಾಸ್ತಿ ಈ ಅಕ್ಕ ಅಕ್ಕ ಬಂಡದು ಒಂಜಿ ಏನ ಮಸ್ತ್ ಎಂಕಿ ಏರ್ಲ ಅಂಚೆನೆ ಆಯಕ್ಸಿತ್ ಅಕ್ಕ ಅಕ್ಕ ಪನ್ಪೇರು ಬೊಕ್ಕ ಅಕ್ಕುಲು ಎಂಕಲ ತಿಗೆ ಬೆರಿಕೆ ಬಿಸತಿ ಪಾಡ್ಬೇರು ಗೊತ್ತನ ಯಾನ್ ಈ ಅಕ್ಕ ಪಂಡಿ ಬೆಟ್ಟಿಗೆ ಯಾನ್ ಕರಗ ಪಂಡ ಇಂಕ ಆತು ಒಂಜಿ ಅಕ್ಕ ಪಂಡಾಗ ಎಂಕ್ಲೆಗ್ ಒಂಜಿ ಮನಸ್ದ ಭಾವನೆನೇ ಚೇಂಜ್ ಆಪುಂಡು ಗೊತ್ತುಂಡ ಓ ಇನ್ನ ಅಕ್ಕಲು ಎಪ್ಪೆರತ್ತ ಅಕ್ಲೆಗ್ ಒಂಜಿ ಯಾನ್ ಒಂಜಿ ಮೆಗ್ಗೆಲಕನೆ ಟ್ರೀಟ್ ಮನ್ಪುನು ಗೊತ್ತುಂಡ ನಿಕಲೇನು ಬೇತದ ಆಲತ್ತ ಆಡ ನಿಕುಲು ಎಂಕ್ಲೆ ಟಾರ್ಗೆಟ್ ದೀಪಾರತ ಅವು ಎಡ್ಡೆನ ಪನಿಗೆ ನಿಕ್ಲಿಗೆ ಒಂಜಿ ಎಡ್ಡೆ ಜೋಜುನ ಮಾರೆ ಒಂಜಿ ಲೈವ್ ಬತ್ತದು ಒರಿಯೇನು ಹಾಳು ಮನ್ಪೆರ ತೂಪುನತ್ಯ ಐಕಲೇನು ಒಂಚೂರು ದೆಪ್ಪೆರ ತೂವೋಡು ಒಂಜಿ ಎಡ್ಡೆ ಪೆಡ್ಡ ಆವಡ್ ಪಂಡ ನಿಕಲ ಕೈಟ್ ಕಾಸು ಕೊರ್ದು ಎಡ್ಡೆ ಮನ್ಪುಲೆಂದು ಪನ್ಪುನತ್ಯ ಆಪುನ ಸಪೋರ್ಟ್ ಮನ್ಪುಲೆ ನಿಕುಲು ಆತೆ ಬೇಕಾಯಂತ ಆಲಕ್ಕೇನುಜಿ ಗೊತ್ತುಂಡ ತಂದುರಿಜ್ಜಿ ಸಿಕ್ಕುದಾರೆ ಓ ಅಕ್ಕ ಬೊಕ್ಕ ಏರೆಗ್ಲ ಪಾಪ ಪುಣ್ಯ ಜಾಸ್ತಿ ಆತೆ ಬೊಕ್ಕ ಕೆಲವೇರು ಕಣ್ಣನ್ ಅಂದಿಯಾ ಅದು ಮೆಸೇಜ್ ಪಾಡುವೆರು ಅವಲ ಏರು ಗೌಡೇರತ ಊರ್ದ ಗೌಡೇರು ಅಕ್ಕಲು ಕುರ್ಲದಕ್ಲೆ ಅಂದ್ಯಾ ಎಂಕ್ ಅಂಚೆನೆ ಎಂಕ್ ದಾದ ಗೊತ್ತು ಈ ಅಕ್ಕ ಬಂಡದ ಲೆಪ್ಪಿರತ ಎಂಕ್ ಬೊಕ್ಕ ಎಂಕ್ ಅಕ್ಕಲು ಮಸ್ತ್ ಎಂಕ್ ಇಷ್ಟ ಆಪಿನಿ ಬಟ್ ಅಕ್ಕ ಲೆಪ್ಪಿರತ ಎಂಕ ಒಂಜಿ ದಾದನ ಒಂಜಿ ಫೀಲಿಂಗ್ ಜಾಸ್ತಿ ಆಪ ಅಕ್ಲೇನು ಜಾಸ್ತಿ ಅನ್ ಮೆಗ್ಗೆನ ಯಾನೊಂಜಿ ಅಕ್ಲೇನು ಎಂಗ್ನ ಸ್ವಂತ ಮೆಗ್ಗೆನ ಎಂಕ್ ಮೆಗ್ಗೆ ಇಜ್ಜೇರು ದೊಡ್ಡ ಮನ ಜೋಕುಲು ಚಿಕ್ಕ ಮನ ಜೋಕುಲು ಇಪ್ಪುನು ಆಂಡಲ ಎಂಕ್ ಮೆಗ್ಗೆನಕ್ಲು ಪಂಡ ಬಾಷ್ಟ ಮಾರೆ ಬೊಕುಲು ಇಂಚ ಮಂತದ ಸ್ವಂತ ಅಕ್ಕನ ಬೇರಿಕ್ ಬಿಸತಿ ಪಾಡ್ಲಕ್ಕ ಪಾಡುವೆರು ಮನಸಾಂಡಲ ಎಂಚ ಬರ್ಪುಂಡು ಅಕ್ಲೆಗ್ ನಮ್ಮ ಮುರಣ್ಯತ್ ನೇರ್ನೆತ್ ಅವು ಗೌಡೆರಿಗೆ ಅತ್ತು ಊರ್ದಕ್ಲೆಗ್ ನಮ್ಮ ನೇರ್ನಿ ಗೌಡೆರ್ಲ ಉಲ್ಲೇರಿಯ ಸಂತೆ ಐಕ್ಲೆಲ್ ನಂಬರ್ ಆಪುಜಿ ಒಂಜಿ ಕುಡ್ಲದ ಉಲ್ಲ ಆಕ್ಲಂಜಿ ಅಂಡ ಒರಿ ಮಾತ್ರ ಕುಡ್ಲದ ದುಮ್ನನ್ನಿರ್ತಿ ಭರತ್ ಕುಮಾರ್ ಪಂಡದು ಪಾಪ ಮನ್ನ ನೆಂಡ ಸಾರಿ ಕೇಂಡಿ ತಪ್ಪಾಂಡಕ್ಕ ಪಂಡ ಅಕ್ಲೆ ಗೊತ್ತುಂಡು ಕುಡ್ಲದಕ್ಲೆಗೆ ಎಂಚ ಮರೀದು ಕೊಡು ಕುಡ್ಲದಕ್ಲೆ ನಮ್ಮ ಎಂಚ ಬೆಲೆ ಪೌಡು ಪಂಡದ ಅಕ್ಲೆ ಗೊತ್ತಿತ್ತು ನೆಟ್ ಅಕ್ಲು ಮನದನಿ ಸಾರಿ ಯಾರು ದಾದನ ಪಂಡದ ಪಂಡೇರು ಮನದನಿ ಪಂಡೇರು ಸಾರಿ ಅಕ್ಕ ತಪ್ಪಾಂಡು ದಾದನ ಒಂಜಿ ಮಿಸ್ಟೇಕ್ ಆಂಡ್ ಅಲ್ತರ ಬಕ್ಕ ಎನ್ನ ಲೈವ್ಗಾರು ತೋಜಿದ್ದು ಜೇರು ಗೊತ್ತುಂಡ ಪಂಡ ಅಕ್ಲಿಗೆ ಆತು ಒಂಜಿ ಮನಸ್ಸು ಎನ್ನದು ಇಂಚಿನ ಅಕ್ಲೆ ಮೋಸ ಮನ್ಪೆರ ಬಲ್ಲಿ ಪಂಡದು ಬೇಜರಿಜ್ಜಿ ಮಾರೆ ಆರು ಕೇನ್ನ ಸರಿ ಚೋರು ಬೇನಾ ಪ್ರಕಾಶರೇ ಚೋರು ಬೇಂಡ ಸೋಬಕ್ಕ ದ್ವಾರಡು ಬಾರುಂಡೆ ದಕ್ಕ ಬೇಂಡ ದಾದಾ ಅನ್ನು ಅನ್ನ ಸೋಬಕ್ಕ ನೇಚೂರವ ದ್ವಾರಡು ಬಾರುಂಡು ಯಾನ್ ಜಪ್ಪೆ ಗುಡ್ ನೈಟ್ ಎಲ್ಲ ತಿಕ್ಕಗ ಎಲ್ಲ ಟುಗೆದರ್ ಮನ್ಪೆ ಬರ್ಪಾರದ ದುಂಬು ವೆಜ್ ಆತೀನಿ ಓಯ್ ದೀಪಕ್ ಗುಡ್ ನೈಟ್ ನಾನು ಪೋಂಡೆ ಬಾಯ್ ಆಲ್ ಪೋಂಡು ಇನ್ನು ವರಂಗ್ರಮ್ಮ ಚೋರು ನಾಷ್ಟ ಆಯ್ತಲ್ಲಿ ಇನ್ನು ಚಂದ ವರಂಗ್ ನಮ್ಮ ಸುರತ್ಕಲ್ಡು ಕುಲ್ಲುಗ ಪ್ರಕಾಶರೇ ಆಜು ವರ್ಷ ಅಂಡು ಓಪನ್ ಆದು ಐದು ಕೆಬಿ ಕೊರ್ರೆ ಕೆಲ ಉಲ್ಲಕ್ಕ ಅಂದು ಸೋಬಕ ಹಾಯ್ ಪ್ರಾಮಿಸ್ ಇಂಕ್ ದಾಲ ಗೊತ್ತಿಜ್ಜಿ ಅವು ಚಾನಲ್ ಏರ್ನ ಪಂದಲ ಗೊತ್ತಿಜ್ಜಿ ಆಯನೆ ಬತ್ತೆ ಎನ್ನ ಬಗ್ಗೆ ಪಾತೇರಿ ಆರು ಇರು ನಂಬ್ಯಾರು ಯಾನು ದಾದ ಮಂತೆ ಆಂಡ ಇನ್ನ ಮೆಸೇಜ್ ಇದು ಅಂತ ರೆಡ್ ಜಂತಲ ಮೆಸೇಜ್ ಸೇಮ್ ಯಾನ್ ಸ್ಕ್ರೀನ್ ಶಾಟ್ ದೆತ್ತೀತೆ ಓದುನಾಗ ಐಟು ನೆಟ್ ದಾಲ ಫರಕಿಜ್ಜಿ ಈ ಆತ ಪಕ್ಕಲ ಆಯ್ನ ಐಡಿಯಾ ಎಂಚನ ಆಡಿಯಾ ಒರೇ ಐಡಿನ ಆಡರೆಗ್ ನಿಕ್ ಪರಿಚಯ ಇತ್ತನ ಮಾತ್ರ ಆತ ಆಂಡ ನಿನ್ನ ಫಾಲೋವರ್ಸ್ ಆಯ್ನ ಐಡಿ ಉಂಡಾತ ನಿಕಲ ಅಭಿ ಅರ್ವಿ ಆ ಪೂರ ಉಳ್ಳೇರು ನಿನ್ನೆಟ್ ಅవి ಎಂಚ ಬತ್ತೀನಿ ಅವ ಗೊತ್ತಿತ್ತಿನ ಹಾಕುಲೆ ನಿಕುಲ ಅಂಚನತ ದಾದಾನು ವನಿತಾ ದಾದ ಬಂಡೇರೇರು ವನಿತಾ ನಿಕ್ ದಾದ ಬಂಡೆ ವನಿತಾ ಎನ್ನ ಸುದ್ದಿ ಏರ್ಲ ಬರ್ರ ಬಲ್ಲಿ ಅಕ್ಕ ಏರ್ ಬತ್ತೇರು ಪನ್ ದಾದಾಂಡು ಹಾಯ್ ಎನ್ನ ನಿದ್ರೆ ಬರ್ಬಿಟ್ಟು ಏರೆಗ್ ಇರೆಗ ನಮ್ಮ ಊರ್ದಕ್ಕೆ ಗೌಡೇರು ಕಡೆ ಅಂದು ನಿಜ ಗುಡ್ ನೈಟ್ ಪ್ರಕಾಶರೇ ವನಿತಾ ಭಾರತಿ ಅಕ್ಕ ಎನ್ನ ಸುದ್ದಿ ಬರ್ರ ಬಲ್ಲಿ ದಾದ ಬಂತಿ ಕೊಂಜವೇ ಯಾನ್ ಬ್ಲೂಗೆ ಪ್ಲ್ಯಾಪ್ ಜಾಪ್ಜಿ ಗುಡ್ ನೈಟ್ ಬೋಡ್ಜವೇ ಗುಡ್ ನೈಟ್ ಪ್ರಕಾಶಣ್ಣ ಬಿರಿಯಾನಿ ಎಲ್ಲ
ಯಾರಬ್ಬೆ ಬಿರಿಯಾನಿ ಎಲ್ಲ ಯಾರಬ್ಬೆ ಅವು ಹಿಂದಿಡಿ ಉಪ್ಪುನಿ ಏರು ತುಳು ಅಬ್ಸರ್ ಮಲ್ಪುನಿಗೆ ಅವು ಹೈಡಿಡು ಉಪ್ಪುನಿ ಏರು ತುಲೆ ಅಬ್ಸರ್ ಮಲ್ಪಲೆಗೆ ಅಂದು ಎಂಕುಲು ಅಭಿನ ದಕ್ಕ ದಾಂಡೆ ಕಡೆ ಗುಡ್ ನೈಟ್ ಪುಂಜವೆ ಗುಡ್ ನೈಟ್ ಚೇತನ್ ಕುಮಾರ್ ಎಂಕ್ ರಿಕ್ವೆಸ್ಟ್ ಬರ್ತಿತ್ತು ವನಿತಕ್ಕ ಜಪ್ಪೋರ ಜಪ್ಪುಲೆ ಜೀವನ್ ಹಲೋ ಅಕ್ಕ ಓ ಅಕ್ಕ ಬಲ್ನೆ ಅರೆಗ್ ನಿದ್ರೆ ಬಂದಾಗ ಕೋಪ ಬರ್ಪಿರಿ ಜಾಸ್ತಿ ಏನಿಗೆ ಬರ್ರೆ ವನಿತಕ್ಕ ಜೆತ್ತಾರ ಏರ್ಲ ಹೆಜ್ಜೇರು ಎಂಕ್ ಬೇಜಾರಾಪುಂಡು ದಾದ ವಿಷಯ ದಾಯಿಗೆ ಬೇಜಾರು ಮಲ್ಪೊಡ್ಚಿ ದಾದಾಂಡು ದೀಪು ದಾದ ಅಂಚ ಪನ್ಪುನಿ ದಾದ ಪಂಡೆ ದೀಪು ದಾದ ಕಜಿಪು ದಾದ ಕಜಿಪು ಇಂಕ್ ಒಂದು ಇಂಚಿನ ಮಾರ್ರೆ ನಂಗ್ ಪಜ್ಜಿ ನಂಗ್ ಓ ಸಾರು ವನಿತಕ್ಕಾಗ ಕೋಪ ಜಾಸ್ತಿ ಇರ್ನ ತೆಲಿಕೆ ಪೊರ್ಲಿಯೇ ಅಂದ ತೆಲಿಪುಲೆ ಪ್ಲೀಸ್ ಈ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ನಮ್ಮುಜಿನ ಬುಡ್ಲೆ ಎಂಕ್ ದಾಲ ಮಲ್ಪರ ಆಪುಜಿ ಗುಡ್ ನೈಟ್ ಅಕ್ಕ ಸ್ವೀಟ್ ಡ್ರೀಮ್ಸ್ ಥ್ಯಾಂಕ್ ಯು ಪಂಡ ದಾದೆ ಏನೇ ಸೋಬ ದಾದ ಬಣ್ಯಾಯೇ ಯಾವ ಅವು ದಾದ ಬನ್ನಿಯ ಆಯೇ ಅವು ದಾದ ಮೆಸೇಜ್ ಮಾಡ್ತೀನಿ ಸೋಬಕ್ಕ ಈ ಕ್ಯೂಟ್ಗೆ ಆತೇನಾ ಸಯಡೆ ಸೋಬಕ್ಕ ಗುಡ್ ನೈಟ್ ಅನ್ನ ಈ ಸೋಬ ಉಂಡತ್ತ ಯಕ್ಷಿತಿಗೆ ದಾಲ ಪಂಡ್ರೆ ಬಿಡೊಂದು ಇತ್ತು ಜಲಿ ಇಲ್ಲ ಏರ್ ದಾಲ ಪಂಡಲ್ಲ ಯಕ್ಷಿತ್ ದಾಲ ಪಂಡ್ರೆ ಬೆಲ್ಲಿ ಎಂಕಲ ಕಾಲ್ ಮಾಡ್ತದೆ ಯಕ್ಷಿತ್ ಪಾಪಕ್ಕ ಆಯ್ ಎಡ್ಡೆ ಜನಕ್ಕ ಆಯ್ ಅಂಚಕ್ಕ ಇಂಚಕ್ಕ ಅಂಚ ಮೋಸ ಮನ್ಪುನ ಎತ್ತಕ್ಕ ಬಂದು ಏತು ಪಂಡೆ ಮಾರ್ರೆ ಯಾನ್ ನಂಚೇನೆ ಪಂಡೆ ಅಂದ್ಯ ಯಕ್ಷಿತೋಜಿ ನಮ್ಮ ಲೈವ್ ಬರ್ತದ ದಾಲ ಪನ್ಪುಜೆ ಕೋಪ ಜಾಸ್ತಿ ದಾದ ಮನ್ಪುನು ಹೊರ ಇಂಚ ಪಂಡ ಪೊಪ್ಪ ತಿರ್ಪೋತೀರ ಅಪ್ಪಾಗ ಎಂಕ್ಲಿಗೆ ಮಸ್ತ್ ಬೇಜಾರಾದ ಛೆ ಆಲ ಪಂಡಲ್ ಅಕ್ಕಾಯ ಅಂಚ ಮನ್ಪುನ ಆನತ್ತು ಒಲ ಅಮ್ಮೆ ಸೈತಿ ಬಕ್ಕ ಒಂಚೂರು ಬೇಜಾರುಳ್ಳೆ ಆತೆ ಪನ್ಪಿನ ಅತ್ತಂದ ಯಕ್ಷಿತ್ ನಿನ್ನೊಂಜಿ ನೆರ್ತಿನ ದಿನ ಹೆಜ್ಜಿ ಅಂಡ ಒರಿ ಬರ್ತದ ಈ ಎಂಕ್ ಸತ್ಯ ಪನ್ಪೆ ಆ ನಿತ್ತೆಲ್ಲ ನಂಬುಜಿ ಯಕ್ಷಿನಿ ನಾನು ದಾಯ್ ಪಂಡ ಈ ಲಡ್ಡು ನಾಲೆಲ ಕಪಾತೆರದುಲ್ಲ ಗುಡ್ ನೈಟ್ ಅನ್ನ ಬಾಕಿ ದಕ್ಕಲ್ಲ ಕೇಳ್ನೆ ಬಾಕಿ ದಾಖಲನೆ ಕೇಳಿ ಅವು ದಾದ ಪಾಡಿನ ಗೊತ್ತಿಜ್ಜಿ ಅಂಚ ಹತ್ತ ಐನ್ ಕರೆಕ್ಟ್ ರೀಡ್ ಏನ್ ಮಲ್ತೆ ಸೋಬಕ್ಕ ಹೊರ ಪಾತೆರ್ಲಿ ಯಾನ್ ದಾಲ ಮಂತಿಜ್ಜಿ ಇಂಕ್ ದಾಲ ಗೊತ್ತಿಜ್ಜಿ ಮನಸ್ಸು ಬೇಜಾರ ಅಂಡ ಹೊರ ಉಂಡತ್ತ ಎಂಕ್ಲೆ ಬೇಜಾರಾಗುದಿಲ್ಲ ಯಾಕಡೆ ಆಯ್ ಬತ್ತೆ ಯಕ್ಷಿತನ ದಕ್ಕೆರೆ ಪಂಡಿ ಬಕ್ಕ ಈ ಬತ್ತತಲ ಯಕ್ಷಿತ್ ಆಯ್ ಬಂಡೆ ಯಕ್ಷಿತ್ ಆಯ್ನ ಬ್ಲಾಕ್ ಮಂತ ಅಬಿಲ್ನ ಬ್ಲಾಕ್ ಮಂತ ಆರ್ವಿ ಅಬಿನ ದಕ್ಕೆ ಎಂಕ್ಲೆ ಅಗತ್ಯನೇ ಇಜ್ಜಿ ನಾನು ಆಕ್ಲೆ ರಿಪೋರ್ಟೇ ಮನ್ಪುನಿ ಯಾನ್ ನನರಿ ಬಾರಿ ರಾವೊಂದುಲ್ಲೆ ಮೂಜಿ ಕಾಸ್ತಾಯಿ ತಡ್ಡು ಜನ ದಕ್ಕೆ ಎಂಕ್ಲು ಐಡಿ ಮಂತದ್ದು ನಿನ್ನನ್ನು ಐಡ್ ಮಂತೀನಿ ಎಂಕುಲತ್ತ ಅವು ಗೊತ್ತುನತ್ತ ನೀಕೆ ಏರಿರ್ದು ಅಪಗಲ ಎಂಕುಲು ಬೇಜಾರು ಮಂತ ಆಕ್ಸಿತ್ ನಂಜಿ ಐಡ್ ಮಂತಿನ ಮಾರೆ ಸರಿ ಮನ್ಪರೆ ಏತೋ ಲೈವ್ ಉಡ್ಪೋದಿ ಅನ್ಕೇಂಡೆ ಎಂಚ ಐಡ್ ದೆಪ್ಪುನು ನಾನು ಎಂಕ್ಲಾ ಗೊತ್ತಾಯ್ತು ಆಕ್ಸಿತ್ ದೆಪ್ಪರ ಅಡಿಗೆ ಪುಡಿ ನಂಜಿ ಐಡ್ ಬಲ ಪಂಡದು ಆಂಡಲ್ಲ ಬತ್ತದು ಒಂಜಿ ವಿಶ್ವಾಸಡು ಉಪ್ಪುನಾಗ ಅವು ಎಂಚ ನಿಕ್ಲೆಗ್ ದ್ರೋಹ ಮನ್ಪರ ಮನಸ್ಸು ಬರ್ಪುನಿ ಆಯ್ ಬತ್ತು ಪೋಯ್ಬೇಕು ಈ ಬರ್ಪಿನಿಗೆ ಈ ಬರ್ಪಿ ತುಂಬ ಅಜ್ಜಿ ನಾಲೈನ್ ಮೆಸೇಜ್ ಪಾಡ್ದಪ್ಪನಿಗೆ ಆ ಹೆಜ್ಜೆ ಎಂಬೆ ಹೆಜ್ಜೆ ಪೂರಾ ಪೋಯಿರು ಬಂಡದು ದಾದ ಪಾತೆರುನ್ಯ
ದಾದ ಪಾತೇರುಣ್ಯ ತೂಲ ದಾದ ಹೊರ ಮನಸ್ಸಿಗೆ ಬೇನೆ ಆಯ್ಬೇಕ ಅವೇನು ಸರಿ ಮನ್ಪೇರ ಆಪು ಜೇಕ್ಷಿತವು ಸತ್ಯಲ ಎಂಕ್ಲ ಬೊಡಿ ಪೋತುದು ಎಂಕ್ಲ ಸತ್ಯ ದಾಲ ಬೊಡ್ಚಿ ಏರಿಯಲ್ನ ಜಾಸ್ತಿ ತುಮ್ಮೊಂಡ್ರೆ ಬಲ್ಲಿ ಬಂಡದು ಯಾಲ್ನ ಎನ್ನದೆ ಯಾಲ್ನ ಸೋಬಡ ಬಂತೆ ಜಾಸ್ತಿ ಏರಿಯಲ್ ನಂಬರ ಪೋಡ್ಚಿ ನಮ್ಮ ಲೈವ್ ಬರ್ಪಿನಿ ಪಾತೇರ್ನು ಲೈವ್ ಮುಗಿಪುನು ಪೋಪಿನಿ ಎಂಕ್ ಮುಲ್ಪ ಎರಡಲ ಕೋಪ ಇಜ್ಜಿ ಯಾರು ಐಕ್ಯತ ಯಾನು ವಾ ಮೆಸೇಜ್ ಐಕಲ ಆನ್ಸರ್ ಜಾಸ್ತಿ ಕೊರ್ಪುನೆ ಜಾನ್ ಸೋಬಡ ಫಸ್ಟೇ ಬಂತೆ ಏರ್ ಬತ್ತೇರ ಪಾತೇರ್ಗ ಬತ್ತಿ ಜಡ ಬುಡ್ಕ ಐಟ್ ಪೆದಂ ಪಾತೇಡ ತೆತ್ತಕ್ಕಗ ಆತೆ ಈರು ಎಕ್ಸ್ಪ್ಲೈನ್ ಮಲ್ಪೋರ್ಚಿ ಕಮೆಂಟ್ಸ್ ರೀಡ್ ಮಲ್ತದು ಬುಡ್ಲೆ ಆತೆ ಯಾನ್ ದಾದ ಮಲ್ತೆ ಪಲ್ಲೆ ಇಂಕ ಹೊರ ಪೊನ್ನು ನೆರೊಂದು ಇತ್ತಲತ ಐ ಒಕ್ಕ ಆಯ್ ಬತ್ತಿನಿ ಅತ ಅವು ಏರು ಸೊಬಕ್ಕ ಎನ್ನಡಲ ಕೋಪ ಇಜ್ಜೆ ನಮ್ಮ ಎಡ್ಡೆ ಅಕ್ಕ ಪಂಡದು ಪಾತಿರ್ವತ್ತ ಕಿಶೋರು ಎಂಕ್ಲೆಗ್ ಒಂಜಿ ರೆಸ್ಪೆಕ್ಟ್ ಕೊಡ್ಪೇರತ್ತ ಅಕ್ಕ ಪಂಡದು ಎಂಕುಲ್ ಆಗ್ಲಿನ ಮೆಗ್ಗೆ ಪಂಡದೇ ಎಂಕುಲ್ ಪಾತೇರು ನೀ ಅರ್ಥಾಂಡ ಅವು ದಾದಾಪುನು ಗೊತ್ತರ ಕೆಲವೇರಿಗೆ ಮುಕ್ಕುಲು ಎಂಕ್ಲೇನು ದಾಳ ಮನ್ಪೇರ ಮುಕ್ಕುಲು ಅಂಚ ಮನ್ಪೇರು ಇಂಚ ಮನ್ಪೇರು ಆಯ ಹೊರ ಯಕ್ಷಿತ್ ఆయన ಅರ್ವಿನ್ ಇಂದು ಚಾನೆಲ್ ಐಡು ಮಂದಿಗೆ ಐಕ್ ಪಗೆಕ್ ಬಾತದು ಯಕ್ಷಿತ್ ಮಿತ್ತದು ಆಯ ದೂರ ಪಣ್ಣಿಗೆ ಅಂಚದೆತ್ತು ದಕ್ಕರೆ ಕಾರಣಗೆ ನನ್ನ ಟಾರ್ಗೆಟ್ಗೆ ಬರಡ ಟಾರ್ಗೆಟ್ ಮನ್ಪುನೆ ಸ್ವಲ್ಪ ನೆಂಚ ಪಂದು ಇರೇಗು ಗೊತ್ತುಲ್ಲದೆ ಇಲ್ಲ ನಮ್ಮುಜರ ನಾನು ಅಂದಿಯ ಆ ಬಲ್ಪು ನೆಕ್ಸ್ಟ್ ಸೋಬನ್ ಟಾರ್ಗೆಟ್ ಸೋಬಲ್ನ ನಿನ್ನ ಕೈಟ್ ದಕ್ಕವೆ ಅಂತ ಪಂತೆ ಚಾಲೆಂಜ್ ಮಾಡ್ಬೋತೆ ಆ ಪಂತೆ ಈ ನಿಜವಾದ್ಲ ಅಮ್ಮಿಗೆ ಒಂಜಮ್ಮ ಪುಟದ ನಂಡಲ ತುಲೈತೆ ಎಂಕ್ಲ ಟಾರ್ಗೆಟ್ ಮನ್ಪಂತೆ ತುಕ ಆಪಣ ಈ ಇತ್ತಡತ ಟಾರ್ಗೆಟ್ ಮನ್ಪಂಡಿನಿ ಅಲ್ಪ ದೀಪದ ಎತ್ತು ದಕ್ಕಿನಿ ಆಯ್ನು ದಕ್ಕಿನಿ ನಾನೊಂದು ಜಾಯ್ ಬೇತೆ ಐಡಿ ಕ್ರಿಯೇಟ್ ಮಂತ್ ಬತ್ತು ದಾದ ಅಂಡ್ರೆ ಯಾನ್ ಪಂತೆ ಶೋಬಡ ಏರು ದಾದಲ ಬತ್ತದು ನಮ್ಮ ಬಗ್ಗೆ ಪಂಡಲ ಶೋಭ ಅವೆನ್ ನಂಬರ ಪೋಡ್ಚಿ ಏರ್ಲ ಅವಡಿ ಏರ್ನ ಬಗ್ಗೆಲ್ಲ ಏರೇರ್ನ ಪುದರ್ ಪಾಡಂತ ಬರ್ಪೇರು ಆಲ ಸೋಬ ಬೋದು ಅವ್ಲು ಬಂತಲ್ ಮೂಲ್ ಬಂತಲ್ ಪಂಡ ಏರ್ಲ ನಂಬರ ಪೋಡ್ಚಿ ದಯಪಂಡ ನಮಕ್ ಏರು ಎಂಚ ಪಂಡ ನಮಕ್ ಗೊತ್ತುಂಡು ಯಾನು ಮಾತೇರ್ನಲ್ಲ ನಂಬುವೆ ಎಂಕ್ ಆಯನ ರಿಕ್ವೆಸ್ಟ್ ದುಂಬೆ ಬತ್ತಿ ಇತ್ತುಂಡು ಐಕ್ ಎಕ್ಸ್ಪೆಕ್ಟ್ ಮಲ್ತು ನೆಡ್ತಿನತೆ ಆಣ ನಿನ್ನಡ ದುಂಬೆ ಇತ್ತುಂಡತ ಆಯನ ಐ ಡಿ ಪೂರ ನಿಂದ ಐ ಡಿ ಪೂರ ದುಂಬೆ ಇತ್ತನೆ ಯಾನ್ ತೂತೆ ನಾವು ಐಟ್ ಯಾನು ನೆಟ್ಟು ತೂತೆ ನಿನ್ನ ಅಭಿನ ನೆಟ್ಟು ತೂಯೆ ಐಟ್ ಈ ಇಲ್ಲ ಎಂಕ್ ಈ ಲೈವ್ ಮಿಕ್ಸ್ ಆ ಒಂದುಂಡ ತೋಜುಲು ವನಿತ ಪೋಯಲು ಜೆತ್ತಲ ಅಂದಾಡು ಮನಸ್ಸು ಮಾತೆಲ್ಲ ಆರದಕ ಬಲ್ಪೆ ಆರ್ಗ್ಯುಮೆಂಟ್ಸ್ ಬುಡ್ಚಿನಾನ ಅಂಚಿನ ಐಡು ಬತ್ತಂಡ ಜಾಗ್ರತೆ ಮಲ್ಪೇಕ ಯಾನ್ ಜಾಗ್ರತೆ ಮನ್ಪೆ ಎಂಕ್ ಗೊತ್ತುಂಡು ನನಗೆ ಗೊತ್ತಾತುಂಡು ಅಬಿ ಆರ್ವಿನ್
ಅಭಿ ಅರ್ವಿನ್ ಯಾನ್ ಫಾಲೋ ಮಲ್ದಿಜಿ ಆಯನೆ ರಿಕ್ವೆಸ್ಟ್ ಕೊರ್ನಿ ಹೌದಾದಯ್ಯ ಟಿಕ್ಕ ಅಂದ್ ಬರೀನತ ಟಿಕ್ಕ ಬಂತು ಇಲ್ಲ ಕಾಂಡಿಯ ಸೋಪ ಎಂಕವಿನ ಹಾಂ ಐ ಡಿ ಉಡುಪಿದ ಪಂದು ತೋಜ ಉಂಡು ಎಂಕ್ ಏರಿಂದೆ ಗೊತ್ತಿಜ್ಜಿ ಆಯ ಪನ್ಪೆ ಎನ್ನ ಬೊಡಿದಿಂದ ಐಡು ಮಂದಿನಿ ಯಾನ ಆಯನ ಬೊಡಿದಿನಿ ಯಾರ ಗೌತಿನ ಗೌತಮಿ ಯಾನೇ ಐಡು ಮಂದಿನಿ ಅಲ್ತು ಬೊಕ್ಕ ನೆಕ್ಸ್ಟ್ದಲ್ಲ ಐಡು ಮಂದಿ ಯಾನೆ ನೆಕ್ಸ್ಟ್ದ ದೀಪಗೌಡ ಅವ ಮಂದಿನಿ ತೋಜುಡಿ ಎನ್ನ ದೆಪ್ಪರೆ ಆಪುಜ ಬ್ಲೂ ಪುಂಜವೆ ದಾಯಿಗಿ ಗಡಿಗಿಡವೇನೆ ಪನ್ಪು ನೀರು ಆಪುಜಿಗೆ ಇರು ದಾಯಿಗೆ ದೆಪ್ಪುರುವ ವಾಡ್ಜವೆ ಬೊಕ ದಾದ ಮಾರ್ರೆ ಬಂಡ ಗುಡ್ ನೈಟ್ ಆವಾಡ್ಜವೆ ಗುಡ್ ನೈಟ್ ಯಾನು ಇರೇನು ಬೇರೆ ಬತ್ತಿನತ್ತು ಎನ್ನ ಮಿತ್ತು ಡೌಟ್ ಬತ್ತದು ಪಾತೆರು ಒಂದು ಇತ್ತಾರೆ ಐಕ್ ಪಾತೆರ್ರೆ ಬತ್ತಿನದು ಏರೇನು ನಂಬೋಡು ಏರೇನು ತಂಬರ ಬಲ್ಲಿ ಪಂಡದೆ ಗೊತ್ತಾಪುಜಿ ಯಾನ ಆಯ್ಡಲ್ಲ ಪಂಡ ಯಕ್ಷಿತಿಂದಲ್ಲ ಐಡು ಮಂದಿಜ್ಜಿ ಮನ್ಪುಲ್ನ ಇಜ್ಜಿ ಎಂಗ್ಲೇ ಗೊತ್ತು ನಾ ತೂಕ ಏತ ಐಡಿನ ಮಾತ ಬರ್ಬೇರಾಕು ತೂಪ ಅನ್ನ ಡೌಟ್ ಬತ್ತು ದಾದಾನ ಏರ್ನ ಬಗ್ಗೆ ತಪ್ಪು ಪಾತೇನ ದೆತ್ತು ಡಿರಿಟಿ ದಕ್ಕುನೆ ಹಾಕ್ಲಿ ನಾ ಸೋಬಡ ಬಂತೆ ನಾನು ತೀಂಡ ಬಂದು ಮತ್ತೆ ಹೆಂಗೆ ಏದು ಹೆಂಗೆ 2 ಜನ ಬರ್ಪೇರ 3 ಜನ ಬರ್ಪೇ ಓಕೆ ಮಲ್ಲೇಜಿ ಹೆಂಗೆ ಮಾಂಟೇಜ್ ಲೇಟ್ ಆಂಡಲ್ಲ ಬೇಜಾರಿಜ್ಜಿ ಹೆಂಗೆ ಯಕ್ಷಿತ್ತು ಹೆಂಗೆ ಬೇಜಾರಿಜ್ಜಿ ಎನ್ನಕಲು ಪಂಡದು ಬರ್ಪೇರತ್ತ ಲೈವ್ಡು ಏನ್ ಅಕ್ಕಲ್ಲ ಪಾತಿರ್ವೇನು ಎನ್ನ ಮಿತ್ತು ಮೋಕೆದು ದಿನೋಲ ಬರ್ಪೇರತ್ತ ಅಕ್ಕ ಪಂಡದು ಖಂಡಿತ ಎನ್ನಕಲ್ಲ ಪಾತಿರ್ವೇನು ಬಕ್ಕೊಂಜೇಟ್ ಆಯ ಅಂಚ ಬಂಡದೆ ದಕ್ಕ ಲೆಕ್ಕ ಅಂದ್ ಪನೊಂದಿತ್ತೆ ಅದಕ್ಕ ಈರ್ದಾಲ ಮನಿ ಪೊಚ್ಚಿ ಯಾನಾಯನ ಪೂರ ಮಂತ್ ಬುಡ್ಪೆ ಬಂದ ಆಯ ಅವೆಲ್ಲ ನಿಂಡ ಬಂತೆ ಈ ಅವೇನು ಬಂಡ ಆಯ ನಿಂಡ ಎಂಚ ಬಂಡೀನಿ ಅವೆಂಚ ನಿಕ್ಕೆ ಗೊತ್ತಾತೀನಿ ಆಯಗೆ ಮಂತಿನ ಮೆಸೇಜ್ ನಿಕ್ಕೆ ಎಂಚ ಗೊತ್ತಾತೀನಿ ಹಾಂ ಆಯಗೆ ಮಂತಿನ ಮೆಸೇಜ್ ನಿಕ್ಕೆ ಎಂಚ ಗೊತ್ತಾತೀನಿ ಆನಾಯನ ಅನ್ಫಾಲೋ ಮಂತ್ ತಕ್ಕೊಯ್ತೇನೆ శోభ చెత్తనా కిషోర్లో చెత్తినా ఇంకా ఏ స్క్రీన్ షాట్ కడపడుంది ఇత్తే ఏం చెప్పి స్క్రీన్ షాట్ కడపడుంది యాన్ నుంచి పని పెతులే భారతెక్క ఈ లైవ్డు ఇరుడ క్లోజ్ ఎత్తినక్లే ಗೊಬ್ಬೊಂದುಲ್ಲೇರು ಆಂಡ ಅಗ್ಲ ಪರ್ಸ್ನಲ್ ಅದು ದಾದನ ಗೊಬ್ಬೊಂದುಲ್ಲೇರು ಇರೆಗ್ಲ ಚೂರು ಡೌಟು ಇತ್ತಿಲೆಕ ಉಂಡತೆ ಉಂಡು ಓಕೆ ಮಲ್ಲೇಜಿ ಎಂಕ್ ದಾಲ ಬೇಜಾರಿಜ್ಜಿ ಕಿಶೋರು ಎಂಚ ಗೊಬ್ಬೆಡಲ ಗೊಬ್ಬಾಡು ಅಂಡ ತೂಕ ದಾದ ಗೇಮ್ ಮುಂದೆ ಯಾನ ತೂಪೆ ಬೊಕ್ಕ ಓಕೆ ಎಂಚ ಗೊಬ್ಬುಂಡಲ್ಲ ಯಾನ್ ತೂಪೆ ಯಾನ್ ಒಟ್ರಾಸಿ ಒಮ್ಮೆ ಜಾಸ್ತಿ ತಾರೀಕು ದೇತನು ನೆಜ್ಜಿತ್ತೆ ಅಸ್ನಾಲ್ ಗೊಬ್ಬಡು ಯಾನ ವೆನ್ನೆ ತೂಪುನತ ಇದು ಪುದರ್ ಪಲ್ನೆ ಕಿಶೋರನ್ನ
ಯಾನ್ ಲೈವ್ಡ್ ಪನ್ಪುಲೆಕ್ಕ ಇಜ್ಜಿ ಏರ್ಪಂದ್ ಕರೆಕ್ಟ್ ಸೋಬಕ್ಕ ಭಾರತಕ್ಕ ಕಿಶೋರು ಆದಿಪು ಅಂಚನೆ ಭಾರತಕ್ಕ ಕಿಶೋರ್ ಆದಿಪ್ಪು ಅಂಜಾನೆಗೆ ದಾದ ಆದಿಪ್ಪು ಪೊಯ್ಸರ್ ಬುಕ ದಾದ ಈ ಚನ್ನತ್ತ ಪೊಯ್ಜಾರ ಇದು ಆಲಚ್ಚಿರಿ ಪುದರ್ ಬಂಡಿ ಜಾತ ಈಗ ಪೊಯ್ಜಾರ ಇದು ಸೊಬಕ ಪಾತೆರ್ಲಿಗೆ ಇದು 8 ಜನ ಇಡುಲ್ಲೇರಾ ದೇವರೇ 8 ಜನ ಇಡುಲ್ಲೇರು ಮುಲ್ಪ 4 ಐಡಿ ಒಯ್ಯೇ ಇಪ್ಪುನಿ ಅವು ಎರೆಗ್ಲಾ ಗೊತ್ತಾತ ಅಕ್ಕ ಬುಕ್ಕ ದಾಯೆ ಆರ್ಗ್ಯುಮೆಂಟ್ ಪುದರ್ ಲೈವ್ಡು ಅವರೊಂದುಂಡು ಗೆಸ್ ಮಲ್ಪಲೆ ಪತ್ತು ಜನ ಇಡುಲ್ಲೇರು ಎಂಕ್ ಮುರಾನಿ ಒಂಜಿ 2 ವಾರದಿಂಚಿ ಮಾರೆ ಎನ್ನ ಲೈವ್ ಉಂಡಾತ ಏತು ಶೋಕುಡು ಪೋಂದಿತ್ತು ಜನಲ ಅಂಚೆ ನಿತ್ತೇರು ಯಪ್ಪ ಎನ್ನ ಮಿತ್ ಟಾರ್ಗೆಟ್ ದೀತಿರ್ತಲ್ಲ ನೀರು ದಿಂಚಿ ಸ್ಟಾರ್ಟ್ ಆತು ಎನ್ನ ಲೈವ್ ಗಲಾಟೆ ಚೊರೆ ಕಟ್ಟುನು ಆಯವರಿ ಬರ್ಪಿನಿ ದಾದನಾ ಪನ್ಪಿನಿ ಎಂಕುಲು ಕುಸಲ್ ಪಾತಿರ್ ತೆಲಿ ತಂದುಪ್ಪನಾಗ ನಡುಡೋರಿ ಬತ್ತೆ ಆಯ ಅಂಚ ಪಂಟೆ ಇಂಚ ಪನ್ಪಿ ಒಂಜಿ ನೆರ್ಪುಲಕ ಒಂಜಿ ಪನ್ಪವನ್ ಮಾರ ಬೊಕ ಎಂಕು ಅಕಲ್ ಟಾರ್ಗೆಟ್ ನೆರ್ಪದ ಈ ಕಾಮಿಡಿ ಪಾತ್ರ ಜನಕ್ಕಳು ಪೋಪೇರು ಆಯೆ ಏರಿಗ್ ಪನ್ನೊಂದು ಲೆಕ್ಕ ಬಾಯಿ ಬುರ್ದು ಪನ್ನಿ ಇಂಕ್ ಅಂಚಿನ ಬುದ್ಧಿ ಇಜ್ಜಿ ನೋ ಸೂಪರ್ ಶೋ ನೋ ಸ್ಪಿನ್ ಕಾಣ್ತದ ಸೂಪರ್ ಅಲ್ಲ ಅಂಚ ನಮಕ್ ಒಂಜಿ ಲೈವ್ ಒಂಜಿ ಶೋ ಕೂಡ ಬೋಂದಿತ್ತು ಮಾರೆ ನಮ್ಮ ಕಿಶೋರ್ ನಿಕ್ಕಾಪುಂಡ ಬಲ ಮುಲ್ಪ ನೆಮ್ಮದಿರು ಬತ್ತದು ಅರೆಗ್ ಸಪೋರ್ಟ್ ಮಲ್ಪುನು ನಿಕ್ಕು ತೂವರೆ ಐಜಿಂಡ ಬೇತೆ ಲೈವ್ ಪೋದು ನೇಲು ಓಕೆ ಆಯ್ ಆದಿಪ್ಪು ಲೈವ್ಗು ಜನ ಬರ್ರೆ ಬಲ್ಲಿಂದು ನಿನ್ನ ಅಮ್ಮಂದು ನೋಡುವಾಗ ಬ್ಯಾವರ್ಸಿ ನಿನ್ನ ಅಮ್ಮಂದು ನೋಡು ನಿನ್ನ ಅಮ್ಮ ಇದ್ದಾರಲ್ಲ ಅಮ್ಮಂದು ನೋಡು ನಿಮ್ಮ ಅಮ್ಮಂದು ಓಪನ್ ಮಾಡು ನಿನ್ನ ಅಮ್ಮಂದು ಓಪನ್ ಮಾಡಿ ಕೇಳು ಅವು ಭಾರತೀಯಕ್ಕಗೂ ಗೊತ್ತುಂಡು ಆ ಏರಿಯ ಸೊಬ ಸಾವು ನರಕ ನಿನ್ನ ದಾದ ಹಾಗೆ ಸಯ್ಯಡ್ ಕಿಶೋರ್ ಬುಡು ನಮಕ್ ದಾದೆಕ್ ಏರಿ ಎಂಚಲ ಬತ್ತನಲ್ಲ ಯಾನವೇನು ಗೆನ್ಪುಲ್ನ ಇಜ್ಜಾವ ಯಾನ್ ನಿಖಿಲ್ ಪಾಡ್ನ ಮೆಸೇಜ್ ರೀಡ್ ಮಲ್ಪುನಿ ಇಷ್ಟ ಅಂಡ್ ಅವೇನು ಓದುನಿ ಕಾಮಿಡಿ ಅದು ಕಾಮಿಡಿ ದೆತನ್ವೆ ಸೀರಿಯಸ್ ಅದು ಸೀರಿಯಸ್ ದೆತನ್ವೆ ಅಂಚ ಎನ್ನ ಸುದ್ದಿ ಬತ್ತಂಡ ಜಾಗ್ರತೆ ಕಿಶೋರು ಈ ಏರಿಗೂ ಬಂದದ್ದು ಗೊತ್ತು ನಿನ್ನ ನಿಕ್ ಬನ್ನೆ ಹತ್ತು ಶೋಭಾಯೇ
ಆಯ್ ಬಂದ್ಪುನ ಅಕ್ಷಿತ್ಗೆ ಬಂದ್ಪುನು ಶೋಭಕ್ಕ ಎಂಕೀಡ ಚೂರು ಪಾತ್ರೆ ಎತ್ತರು ಅನಿಂಡ ಅಕ್ಷಿತ್ಗೆ ಪಾತ್ರೆ ಉಂಡಿಗೆ ಅವು ಕರೆಕ್ಟ್ ಪಂಡರಕ್ಕ ಇದು ಎಕ್ಸೆತ್ ಅಪ್ಪುಂಡ ಲೈವ್ಗೆ ಬರಲಿ ಇಜ್ಜಿನ ಪೋಲಿ ಮುಲ್ಪ ಎತ್ತಿನಕ್ಲೇನು ಇಪ್ಪರೆ ಬಿಡ್ಲೆ ಶೋಭಕ್ಕ ಈರೇ ತುಲೆ ಇತ್ತ ದಾಯೆ ಏನನ್ನು ಧರ್ಮ ಗೊಯ್ಪುನಿ ಹಾಯ್ ಯಾನ ನಿನ್ನ ಸುದ್ದಿದೇ ಇಜ್ಜಿ ಯಾನ ಕಿಶೋರು ಪನ್ಯೋಕೆ ಶೋಭಕ್ಕ ಯಾಂದಾದ ಬಂಡೆನಾ ಆ್ಯಡ್ ಯುವರ್ ಡಿನ್ನರ್ ಎಸ್ ಲೈವ್ಡ್ ಪುದರ್ ಬರ್ಪುಂಡು ಏರಿಗ್ ಬನ್ನಿ ಕಿಶೋರು ಲೈವ್ಡ್ ಪುದರ್ ಬರ್ಪಿರಿ ಕಿಶೋರು ಬನ್ನಿನಿ ಯಕ್ಷಿತ್ ಅಂದು ಬನ್ನಿನಿ ಆಯ ಮಣಿಪುರ ಅಂಚ ಪಾತೆರ್ದ ಐಕ ಆವಿನ ವಿಷಯ ಪಾತೇರ್ನಿ ಆಯ ಕಿಶೋರ್ ತೂಲೆ ಧರ್ಮಗೆ ನನ್ನ ಒಯ್ತದ್ದು ಪಾಡ್ನಿ ಅವೇನೇ ಅಲ್ಲ ಬನ್ನಿ ಕಿಶೋರ್ ಬನ್ನಿನಿ ಯಕ್ಷಿತ್ಗೆ ಒಂದು ಲೈವ್ಡ್ ಬರೋದುಂಡದ ಅವೇಕು ಬರ್ಪನಿ ಇಂಕ್ ಮುಲ್ಪ ಇಂಬೇರ್ನ ಲೈವ್ಗೆ ಬತ್ತಂಡ ಸಪೋರ್ಟ್ ಮಲ್ಪುನಿ ಅತೆ ಆತೆ ಬೇಲೆ ಅಂದು ಅದು ಮೂಲ ಬತ್ತಿನಕುಲು ಅವೇನೇ ಮನ್ಪುನತ ಮಾತೆಲ್ಲ ಈತು ಜನ ಬತ್ತಿರುತ್ತೆ ಅನ್ನೊನ್ನೆ ಅವಾರ್ಡು ಪ್ರಕಾಶರ ಅವಾರ್ಡು ಅನ್ನತ ದೀಪುಲ ತುಲು ಆಯ್ನ ಆತಿಗೆ ಬತ್ತೆ ನಾಲ್ಕು ಪಾತೇರಿ ಕಾಮಿಡಿ ಪಾತೇರಿ ಆಯ್ನ ಆತಿಗೆ ಪೋಯಿ ಅವು ಬುರ್ದು ಬೆತ್ತ ಬೆತ್ತಕಲ ವಿಷಯ ಆಯ್ ಪಾತೇರ್ಜಿ ಆಯ್ ಸರಿ ಜಿಂಬೇಜಿ ಪಾತೇರ್ಜಿ ಆಯ್ ಏರ್ ಪಾತೇಡ ಪೂರೆಡ ಪಾತೇರಿ ಮಾರ ಗೊತ್ತದು ಸಪೋರ್ಟ್ ಮಾಡ್ತೀನಿ ಬಾಕಿದ್ದಕ್ಕೆಲ್ಲ ತೀಜ್ ಬತ್ತಿನಕುಲು ಏಜ್ ಎಡ್ಡೆ ಪಾತೇರಿ ಗೊತ್ತುಂಡ ಮಾರ ಕೂಸಿಗೆ ಲೈವ್ ಉಪ್ಪು ನಾನು ಎಂಕಲ್ಲ ಲೈವ್ ಲಕ ಬೇತ ಲೈವ್ ಇಜ್ಜಿ ಗೊತ್ತನ ಎಂಚ ಎತ್ತಿನ ಲೈವ್ ಕೆಲವರು ಬತ್ತು ಪನ್ಪೇರು ದುಂಬುನಿಕಲ್ಲ ಲೈವ್ ಏತು ಶೋಕುಡು ಪೋಂದಿತ್ತನು ಮುಜೇ ಜನಪ್ಪನಾಗ ಭಾರಿ ಶೋಕುಡು ಪೋಂದಿತ್ತುಂಡು ಇತ್ತೆನಿಕ ಲೈವ್ಗೆ ದಾದಾತು ಜನಕ್ಕರು ಅಲ್ಪ ಲೈವ್ ಬತ್ತು ತೂದು ಪೋಪಿನೆ ಬರ್ಪುಜೇರು ದುಂಬು ಕಾಮಿಡಿ ತೆಲಿಕೆ ಪದ್ಯ ಪಂಡ ಅಂಚಪುರ ಇತ್ತುಂಡು ಶೋಭಕ್ಕ ಈರ್ಲ ನಂಬುಜರ ನಾನು ಅಕ್ಕ ನನ್ನ ಚೂರು ಜಾಗ್ರತೆ ಆವುಡಿ ಎಂಪುಲು ಮುರಳಿ ಬಕ್ಕ ಫುಲ್ ಅಲರ್ಟ್ ಆದಿಲ್ಲ ಯಾನ ಮಸ್ತ್ ಎಕಡ್ಲ ಪಂಡಿ ಬುಕ್ಕಲ ಏನು ಅಲರ್ಟ್ ಆದಿಲ್ಲ ಎಂಕೇರಿನ ನಂಬುದು ದಾಲ ಅವರ ಇಜ್ಜಿ ಆಪುಂಡ ಬತ್ತದು ಎಡ್ಡೆ ಪಾತೆರ್ದು ಪೋಲೆ ಏರ್ಲ ಅವಡು ಎಕ್ಸಿಮ್ ತಾಣ ನಂಬೊಲಿ ಭಾರತಕ್ಕೆ
ಎಂಗ್ಲಿಗಿತ್ತೆ ಮೂಲೊಂದು ಚರ್ಚ್ ಮಂತರುಂಡ ನಮ್ಮೈತೆ ನಾಲೇ ಜನ ಉಲ್ಲ ಲೈವ್ಡು ಇಂಚ ಚರ್ಚೆಗೆ ಏರ್ಲ ಬರ್ಪುಜೇರಿಯ ಲೈವ್ಗೂ ತರೇನೇ ಆಲಾಂಡ್ ಅಂದು ಆಯೆ ಏರಿದು ಪನ್ಪುನಿ ಬರದಕ್ಕ ಎಂಕ್ ಮಸ್ತ್ ಬೇಜಾರಾಪುಂಡು ಯಾನ್ ಏರಿ ಏರಿಗೂ ಇತ್ತು ಸಪೋರ್ಟ್ ಮಲ್ತಿನೇಕ್ ಎಂಕ್ ಇಷ್ಟನೇ ಬೇಲೆ ಮಸ್ತ್ ಹಠ ಅಂಡಪ್ಪ ಮಲ್ಲಿಜ್ಜಿ ಏರಿ ಪನ್ನಿನ್ಯಾ ನಿಕ್ಕ ಅತ್ತು ಶೋಭ ಪನ್ಪುನ್ಯ ಅಕ್ಷಿತುಂದೆ ಪುದರ್ ಪನ್ಪುನ್ಯ ನಿನ್ನ ವಿಷಯ ಬರ್ಪುನ ಅತ್ತಾಯೆ ಎಕರ್ದಿಂಚಿ ಪನ್ಪಿನವಿ ಕಿಶೋರ್ ಅಂಚ ಮಂತೆತ್ತ ಆಯ್ಕೆ ಕಿಶೋರ್ನ ವಿಷಯ ಪಾತಿರ್ನಾಯೆ ಶೋಭನ ವಿಷಯ ಪಾತೆರ್ರೆ ಯಾನ್ ಬಿಡು ಪೂಜದ ಸೋಕ ಯಾನ್ ಇರಡ ಪಾತೆರ್ರೆ ಬತ್ತೀನಿ ಇತ್ತೆ ಇರೀಗ ಗೊತ್ತುಂಡತ ಯಾನ್ ಎಂಚ ಅಂದು ಬೈದಕಲ್ ಪಾತೆರಂದು ಇಪ್ಪಡು ತೆಕ್ಕಾದರೆ ಹೊರ ಇಷ್ಟದು ಕಮ್ಮಗ ಯಾನು ಮುಲ್ಪ ಏರೇರ್ನ ಪಾತ್ರ ಯಾನ್ಕೇನು ಜತ ಶೋಭಾ ಹೆಂಗ ಗೊತ್ತುಂಡತ ನಿಕ್ ಗೊತ್ತುಂಡತ ಯಾನ್ ದಾಲ ಪಂಡಲ ನಿಂಡ ಯಾನ್ಕೇನು ಇಂಚ ಇಂಚ ವಿಷಯ ಅಂದ ಅತ್ತ ಅಂದ್ರೆ ನಿಂಡಕೇನು ಆಯ್ತು ಗೊತ್ತುಂಡತ ಬಕ್ಕ ನಿಕ್ಲಿಗೆ ಹೆಂಕ ಅವಡು ಏರೆಗ ಅವಡು ಪಂಡ ಹೆಂಕು ಬಿಪ್ಪನ ಯಾನ್ ನೀತು ಈತು ಕರೆಕ್ಷನ್ ಇತ್ತುಂಡಲ ಸ್ಕೂಲ್ಡು ಮಲ್ತದು ಇರಿನ ಲೈವ್ಗೆ ಬರ್ಪುನಿ ಮಲ್ಲೇಜಿ ಎಂಕನ ನೀರು ಬರ್ತುಂಡು ಆಯೆ ಎಂಕ್ ದಾದನೋ ಪಂಡೆ ಕಿಶೋರು ಈರು ಆಯ್ನ ಹೈಡ್ ಮಲ್ಪಿ ಇಜಿನ ಯಾನ್ ಬರ್ಪುಜಿ ದಾದ ಪಂಡೆ ಶೋಭಾ ನೆಟ್ಟು ದಾದ ಬರತೆ ಕಿಶೋರಿ ಶೋಭನ ಬಗ್ಗೆ ದಾದ ಪಂಡ ಎಂಕ್ ಮುಲ್ಪ ಇಂಬೇರಿನ ಲೈವ್ಗೆ ಬತ್ತದು ಸಪೋರ್ಟ್ ಮಲ್ಪುನ ಆತೆ ಬೇಲೆ ಬೆದ್ದದು ಬಂಡ ಇವ್ರು ಪುದರ್ ಬರ್ಪುಂಡು ಇರೀಗ ಪನ್ನಿ ಕಿಶೋರ್ ಸೋಬಕ್ಕಗ್ ಎಂದಾಲ ಪಾತೆರೇನಾ ಸೋಬಕ್ಕ ಈ ಎಕ್ಕರ್ದು ಬುಕ್ಕ ಎಂಕೆ ಪನ್ಪುನಿ ಯಾನ್ ಕೆಪ್ಪಿ ಅತ್ತು ಅತ್ತ ನಿನ್ನ ಬಗ್ಗೆ ಆ ಪಂಡ ಕೇನು ನೆಜ್ಜಿ ನಿನ್ನ ಬಗ್ಗೆ ಪಂಡ ಯಾಂಕೇನು ನೆಜ್ಜಿ ಅವು ಈ ಟೆನ್ಷನ್ ಮನ್ಪೊಡ್ಚಿ ಅದು ಎಂಕ್ ಗೊತ್ತುಂಡು ಏರಿ ಎಂಚ ಉಳ್ಳೇರು ಬಂಡದು ಎಕ್ಕದು ಬುಕ್ ಅಂಚನೆ ಪಾತ್ರ ಶೋಭಕಗೆ ಅನ್ನು ಪುದರ್ ಬಂದು ಪಂಡೆನ ಇಜ್ಜತೆ ಸೋಬಕ್ಕ ಮುರನಿರ್ದು ಬೊಕ್ಕ ಇಂಕ್ ದಾದ ಮಾತ ಪಂಡರು ತೂತರತ ಶೋಭ ಯಾವ ಅಂದ್ಯ ನೈವ್ ಹೆಣ್ಣು ಮನ್ಬೇಕ అంటే ಪತ್ತೊಂಜಿ ಕರಿಂಡಿಯ ಏರ್ಲೇಚಿರ್ ನಮಾನೆ ಒಟ್ರಸಿ ಪಾತಿರಂದುಲ್ಲ ಸರಿ ಶೋಭಾ ಗುಡ್ ನೈಟ್ ಬಾಯ್ ಎಷ್ಟಿದ್ದೀನಿ 2 ಮಂದಿನ ಓಕೆ ಶೋಭಾ ಬಾಯ್
ಗುಡ್ ನೈಟ್ ಎಲ್ಲ ಬರ್ಕಾವ ಅವಾಗ ಕತೆಗೆಂದು ಪೂರಾ ಮೂಡ ಹಾಲಾಂಡು ಅಕ್ಕಳು ಪೂರ ಬೇಗ ಬೇಗ ಬರ್ತೀರು ಮಾತೆಲ್ಲ ನಮ್ಮ ಕೂತೊಂದು ದಾದ ಹೆಂಚಿನ ಕತೆ ಬರ್ತೀರಿನಾ ಓಕೆ ಬಾಯ್ ಸುಬ ತೂಕ ದಾದ ಆಪುಂಡು ಬಂದವ